ನಮಸ್ಕಾರ. ನಮಸ್ಕಾರ. ಕಲ್ಲು ತೂಯಿನಲ್ಪ ಪೂಪಾಡುಡು, ಸಾನ ತೂಯಿನಲ್ಪ ಸುತ್ತು ಬರುಡು, ಹಿರಿಯಾಕುಲು ತೂಯಿನಲ್ಪ ನೀಟಪ್ಪ ಅಡ್ಡಬೂರುಡು, ಒಂದು ನಮ್ಮ ಹಿರಿಯ ಪೆರಿಯಾಕುಲು ನಮ್ಮಕ್ಲೆ ಕಲ್ಪ ಒಂದು ಕೊರದು ಬತ್ತನಂಚಿತ್ತಿನ ಪಾಠ. ತುಳುವ ನೆಲತ ಸಂಪುಲ್ಲ ಜಾಗೆದ ಒಯ್ಪುಲ್ಲ ಸೀಮೆದ ನೀರುಗಲ ನಿರಲುಗಲ ಇನೈತಿನಂಚಿತ್ತನ ಈ ನೆಲಟ್ಟು ಬದುಕೊಂದಿಪ್ಪುನಂಚಿತ್ತಿನ ಆ ಮೆತ್ತೆನದ ಮನಸ್ಸದ ತುಳುವೆರು ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣಡು ನಮನ ಒವಾ ಒಂಜಿ ಶಕ್ತಿ ಕಾಪುದೀದು ಕಾತೊಂದುಂಡು. ಐಕ್ ಬರಿ ವಿಶೇಷವಾದ ಸಂಧಿಗಾಪುನಂಚಿತ್ತಿನ ಸೇವೆಲನ ಸಂದೈತ ಮಲ್ತಂದಂಡ ಆ ಸತ್ತುಳು ನಮನ ತಾಂಕಂಡ ತಮ್ಮಲೆ ಅದು ಪೆದ್ದುಂಡ ಅಪ್ಪೆ ಅದು ಕಾಪುದೀದು ಕಾತೊಂದು ಬರಪೇರು ಪಣಪುನಂಚಿತ್ತಿನ ನಂಬೊಳಿಗೆಗೆ ದೈವಾರಾಧನೆದ ಸ್ವರೂಪ ಕಟ್ಟುದು ಇನಿತ ದಿನ ಜಗತ್ತೇ ನಮ್ಮ ತುಳುವ ನೆಲ ತಂಚಿ ಕಣ್ಣರಲ್ತದ ತೋಪು ನಲ್ಕ ಮಲ್ತಂಡೆ ಸತ್ಯ ಅವು ನೆಗತ್ತು ಬತ್ತಂಡು. ಈ ನೆಲಟ್ಟು ಬರಿ ವಿಶೇಷವಾದ ನಮ್ಮೊಂದು ಬತ್ತಿರಂಚಿತ್ತನ ಜನಮಂದೆಗೆ ಈ ಮಾಯಲು ಮಾಣಿಕ್ಯದ ಪರಳಾದ ಕಾಪುದೀದು ಅಕ್ಕಲಿನ ನಡಪ ಒಂದು ಬತ್ತಂಡು ಅಂಚಿತ್ತಿನ ಪತ್ತಪ್ಪೆ ಬಾಲೆಲು ಒಟ್ಟಾದ ಆರಾಧನೆ ಮಲ್ಪುನಂಚಿತ್ತನ ಸತ್ಯ ಚಿತ್ತದ ಕಲೆನೆ ಅವು ದೈವದ ಕಲ. ಅಂಚಿತ್ತಿನ ದೈವದ ಕಲಟಿತ್ತಿನಂಚಿತ್ತಿನ ಗಣ್ಯಮಾನ್ಯರಿನ ಪುರ ಕನತದೆ. ಈ ಒಂಜಿ ಕೊರೋನಾ ಸಂಕಷ್ಟದ ಸಂದರ್ಭಡು ಖಾಲಿ ನಮ್ಮ ಮನಿಪಂದೆ ಕುಲ್ಲುನತ್ತು ಎಡೆಡ್ಡೆ ವಿಚಾರದ ಬಗ್ಗೆ ಚಿಂತನೆ ಮಲ್ಪುಗ ನಮ್ಮ ಗೇನದ ಬಡವರ ಪಗ ಪಣಪನ ನಿಲೆಟ್ಟು ನಮ್ಮ ಟಿವಿ ಕಠಿಣಂಚಿತ್ತನ ಪೊರ್ಲಕಂಠದ ಕಾರ್ಯಕ್ರಮ ದೈವದ ಕಲಾ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂಧುಳೆ, ನಮ್ಮ ಮಾತಿರ್ನ ಒಂಜಿ ಆರಾಧನೆದ ಮೂಲೊಡುಕು ಪೊಂದಂಡ ಸೂತ್ರಗೊಂಜಿ ಗುಳಿಗೆ ಪಣದುಂಡು. ಗುಳಿಗೆ ಬಂಡ ದಾದಪ್ಪ ಈ ಗುಳಿಗನ ಬಗ್ಗೆ ಬೇತೆ ಬೇತೆ ರೀತಿಯ ಆರಾಧನೆ ಪ್ರಕ್ರಿಯೆ ಉಂಡು. ಗುಳಿಗನ ಕೋಲತೂನಗ ಒಂಜಾತ ಭಯಭಕ್ತಿ ಬರ್ಪುಂಡು. ಅತ್ತುಂಡ ಭಯಭಕ್ತಿರ್ದುಲ ಅತಿ ಹೆಚ್ಚಿಗೆ ಆ ಒಂಜಿ ಪೋಡಿಗೆಡೆ ಅಡೆ ಪೊಪ್ಪುನ ಬೊಡ್ಚಿ ಪಣ್ಪುನಂಚಿತ್ತಿನ ಉರುಟುಲ ಉಂತುನ ಕೆಲವು ಕ್ರಮಕುಲುಲ್ಲ. ಇಂಚಿತ್ತಿನಡಟು ಇಂಚಿತ್ತಿನಗಲು ಪೋಯರೆ ಬಲ್ಲಿ, ಈ ಮಧ್ಯಾಹ್ನದೊಂಬುಗು ವಿದೈ ಪೋಯರೆ ಬಲ್ಲಿ, ಇಂಚಿತ್ತಿನ ಮಸ್ತ್ ಕಟ್ಟುಪಾಡಲುಲ್ಲ. ಅಪಗ ಒಂಜಾತ ಹೊಸ ಪೀಳಿಗೆಗೆ ಗುಳಿಗೆ ಬಂಡ ದೈವದಾದ ಅವು ಸರ್ಪರೂಪದ ದೈವನ, ಅತ್ತುಂಡ ಗಾಳಿ ರೂಪದ ದೈವನ, ಅತ್ತುಂಡ ನೀರಿಡುಪ್ಪುನಂಚಿತ್ತಿನ ಆ ನೆಗರು ರೂಪದ ದೈವನ ಒಂದು ಎಂಚಿನ ಅಂದು ಗೊತ್ತುಜ್ಜಿ ನೆತ್ತ ಬಗೆಟ್ಟು ಆರಾಧನೆ ಕಲಿಟ್ಟು ನೇಮ ಕೋಲ ಕಟ್ಟುನಂಚಿತ್ತಿನ ಒಂಜಿ ಪುಣ್ಯಾತ್ಮೀರ ಬತ್ತಿರನಂಡ ಅಕಲ್ನ ಅನುಭವದ ಬುತ್ತಿರ್ದು ಆ ಗೇನದ ಬಡವನು ಆ ನಮ್ಮ ಅರೆಪೈರ ಬೋಡಾದು ಆ ಗೇನದ ತೆನಸನ್ನು ಪಟ್ಟುನಂಚುತ್ತನ ಕೆಲಸ ಮಲ್ಪೆರೆ ಬೋಡಾದು ಬರಿ ವಿಶೇಷವಾದ ದೈವದ ಕಲಿಟ್ಟು ಮೂಲೊಡು ಗುಳಿಗ ಕೋಲ ಕಟ್ಟೊಂದು ಐದು ಒಕ್ಕ ಕೋರ್ದಬ್ಬು ದೈವದ ಚಾಕಿರಿಡು ಭಾರಿ ಪುಗರ್ತೆ ಪಡೆದು ಇನಿ ಸಂಧಿ ಪಾರ್ದನದ ಒಂಜಿ ಅದ್ಭುತ ಕಂಠ ಸಿರಿತ್ತಂದಂಡ ಅವು ಎಂಕಲ್ನ ಸಂಜೀವಣ್ಣನ ಪಣಪನಂಚಿತ್ತಿನ ಪಾತೆರಗತೆಗೆ ಭಾಜನರಾಯನಂಚಿತ್ತಿನ ಗೌರವಾನ್ವಿತ ಬೈಲು ಸಂಜೀವನಲಿಕೆ ನಮ್ಮೊಟ್ಟಿಗೆ ವಾಲಗಾತಿರ ಅರಿಣಿ ಲೇಸಿಗೆ ಮೋಕಿಡಿ ಎತ್ತೋದಿಲ್ಲ. ಸಂಜೀವಣ್ಣ ಇರಣ ಮೋಕಿಡಿ ಎತ್ತೋದಿಲ್ಲ. ಅಂಚನೆ ಮೂರನೇ ದಿನ ಕೊರಗತನಿಯ ದೈವದ ಬಗೆಟ್ಟು ನಮ್ಮ ಬಾರಿ ವಿಶೇಷವಾದ ಕಾರ್ಯಕ್ರಮ ಅಲ್ತ ಮಾತೆರ್ಲ ನ ಭೂತೋ ನ ಭವಿಷ್ಯತಿ ಅದ್ಭುತ ಕಾರ್ಯಕ್ರಮ ಅಂದು ಮಸ್ತ್ ಜನ ಪಂಡು ಕೊಂಡಾಡಿದರು. ಅವಲ ಮಾಯಿಲನ್ನನ್ನು ತೂದು ಸಾಕ್ಷಾತ್ ಕೊರಗತನಿ ಪಂಡುಪನಂಚಿತ್ತಿನ ಒರಟು ಮಾತಿರ್ಲ ಭಯಭಕ್ತಿಡು ತೂಪುನಂಚಿತ್ತನ ದೇಕಿತ್ತಂಡ ಅಂಚಿತ್ತಿನ ಮಾಯಿಲನ್ನನ ಅರುವತ್ತೆ ಇನಿ ಕೊರಗತನಿಯ ದೈವದ ಚಾಕಿರಿ ಮಲ್ಪನಾರ ಐತೊಟ್ಟಿಗೆ ಕೊರಗಜ್ಜನೊಟ್ಟಿಗೆ ಗುಳಿಗಜ್ಜನಲ ಒಂಜಿ ನೇಮಕೋಲ ಕಟ್ಟುನಂಚಿತ್ತನ ಗೌರವಾನ್ವಿತ ರಾಮನಲಿಕೆ ನಮ್ಮೊಟ್ಟಿಗುಳ್ಳರು ಜಕ್ಕರು ಜವನೆ ವಿದ್ಯಾವಂತೆ ಆತ ಮಾತ್ರ ತಂದೆ ಬಾರಿ ವಿಶೇಷವಾದ ದೈವದ ಕಲಟ್ಟು ಭಾರಿ ನಿಯಮ ನಿಷ್ಠೆಡು ಕೆಲಸ ಮಲ್ಪನಾರೆ ರಾಮಣ್ಣನ್ನು ಈ ಲೇಸಿಗೆ ಮೊಕ್ಕಿಡಿ ಎತ್ಕೊಳೋದಿಲ್ಲ. ವೀಕ್ಷಕ ಬಂಧುಳೆ ನಿಖಲ್ ಪೂರ ಲೆಪ್ಪು ಕೊರಡು ಗುಳಿಗ ದೈವದ ಆರಾಧನೆದ ಬಗೆಟು ನಿಖಲ್ನ ಪೂರ ವಾ ಸಂಶಯವುಳ್ಳ ಐಕ್ ಸರಿಯಾದ ಎತ್ತು ಸಾಧ್ಯತೆ ಉಂಡ ಉತ್ತರ ಕೊರ್ರೆ ತಾಕತ್ತು ದಕ್ಕಲಿ ನಮಗೆ ಕೊಲ್ಲಾದ. ಇನಿ ನಮ್ಮ ತೆನ್ಕಾಯಿ ಮರ್ಗಿಲ್ದ ಗುಳಿಗನ ಬಗೆಟ್ಟು ಕೋಡದ ದಿನ ನಮ್ಮ ತೆರಿಯುಂಡ ಏತು ಸಾಧ್ಯತೆ ಉಂಡ ಆತ ತೆರಿಯುಂಡ. ನಮಕ್ ಮೂಡಾಯಿ ಪಡ್ಡಾಯಿ ಅಜ್ಜನ ಬಡಕಾಯ್ದ ಮರ್ಗಿಲ್ಡು ಗುಳಿಗ ಕೋಲದ ಕ್ರಮಕುಲೆಂಚ ಆ ಬಗೆಟ್ಟು ತೆರಿಯೋನ್ಗ ಲೆಪ್ಪು ಕೊರ್ಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4 0 1 0 ಟೀವುದ ಎದುರುದ ಸೊಡ್ಡುಡು ಭಾರಿ ಪೊರುಡು ಬರೆದುಂಡು ಸಂಖ್ಯೆ ನಿಗುಲು ಅವಿನ ಓದುಡು ಲೆಪ್ಪು ಕೊರುಡು ಸಂಜೀವನ್ನಡ ರಾಮನ್ನಡ ಪಾತೆರಗತೆ ಮಲ್ಕೊಡು. ಸಂಜೀವಣ್ಣ ಸುರೂಕೆ ಅನ್ನಿಡ ವಿನಂತಿ ಮಲ್ಪುನು ದಾದಕೇಂಡ ಇರ್ನ ಪರಿಚಯ ಮಾತೆರೆಗ್ಲ ನಮ್ಮ ಟಿವಿದ ಮುಖೇನ ಸಾಧಾರಣ ಒಂಜಿ 55,000 ಜನ ತೂತೇರು ಮನ್ನಂದಿನ. ಸುರೂಕು ನಮಕ್ ಒಂತೆ ಸಂಧಿದೊಟ್ಟಿಗೆ ಗುಳಿಗನ ಸಂಧಿದೊಟ್ಟಿಗೆ ಇರ್ನಂಜಿ ಸುರು ಮಲ್ಪೊಡು. ಗುಳಿಗನ ಸಂಧಿದ ಸುರುತೊಂಜಿ 4 ಸೊಲ್ಲು ಇರು ಪನೊಡಿತ್ತು. ಗುಳಿಗನ ಸಂಧಿ ಎಂಚ ಸಂಧಿ ಪಣ್ಪನೆ ಪಾರ್ದನ ಪಣ್ಪನೆ ಅಂತ. ಸಂಧಿ ಪನ್ಪುನ ಸಂಧಿ ಪನ್ಪುನ ಎಂಕುಲು ಪನ್ಪನೆ ಇಂಚ ರಾಗುಳಿಗನ ಸಂಧಿ ಪಂಡ ಐಟೆ ಬೊಕ್ಕ ಈ ನಮ್ಮನ ಇಲ್ಲು ಬತ್ತನೆ ಅಮ್ಮ ಪುರ ಆಪುಂಡು ಗುಳಿಗ ಐಕ್ ಪೂರ ಸಂಧಿದಲ ಪನ್ಪುಜಿದಲ್ಲ ಏನು ಪಂಡಂಜಿ ರಾಗುಳಿಗನ ರಾಹುಗಳಿಗನ ಸಂಧಿ ಸಂಕೊಳಿಗದೇನ ಕತ್ತಲಂದ ಗುಳಿಗನ ನೆತ್ತ ಮಾತ್ರ ಸಂಧಿ ಪನ್ಪುನಂಜಿ ಅಂದ್ ಪುನಃ ಸಂಧಿದ ಮೂಲ ಕಡೆ ಪನ್ಪುನ ಕಥೆನ ಪಂಡಲಂಜನೆ ಸಂಧಿ ಪಂಡಲಂಜನೆ ಪಂಡ ಸಂಧಿ ಅಪಗಂಡ ಯಾನ ಈರು ರಾಹುಗುಳಿಗೆ ಅತ್ತಂಡ ಗುಳಿಗನ ಆ ಸಂಧಿದ ಕಥೆ ಎಂಚಿನ ಹುಟ್ಟು ಪಡವುದಾದ ಸಂಧಿ ಗುಳಿಗನ ಕತೆ ಗುಳಿಗನ ಕತೆ ಬಲ್ಲ ಸಂಧಿ ಬನ್ನು ಚಿರೆಗೊಂಚೂರು ಮುಜುಗರ ಆಪುಂಡು ಸಂಧಿ ಬಂದ್ರೆ ಗುಳಿಗನ ಕತೆ ಬಲ್ಲ ಕತೆ ಬಲ್ಲ ಗುಳಿಗೆ ಬಂದ ಪ್ರಥಮ ಪಂಡ್ರೆ ಐಕ್ ಬೊಕ್ಕ ಪುದರ್ ಬೊಕ್ಕ ಲಾಸ್ಟಿಗೆ ಬರ್ಪಣೆ ಆಗಿ ಮಾತ್ರ ರಾವುಂದು ಪನ್ಪಣೆ ಗುಳಿಗನ ಸಂಧಿ ಪನ್ಪಣೆ ಆ ಸುರು ಬಂದ ಗುಳಿಗನ ಅಪ್ಪೆ ನೆಲವುಳ್ಳ ಸಂಖ್ಯೆ ಪಣ್ಣದರು ಅಮ್ಮೆ ಗಂಗೆಡಿ ಗಾಳಿಭದ್ರ ಕುಮಾರಿ ಅಂಚ ಒಂಜಲ್ಲೆ ಪದರಾಡು ಒಂಜಲ್ಲೆ ಪದರಾಡು ಒಲಿಯಮ್ಮನ ಸಾಪೋಡು ಒಂಚಪ್ಪನ ಕಿಲಾರೋಡು ಪದರಾಡು ಪದರಾಡು 24 ಜಾ ಜೋಕುಲೆನಾಳು ಪೆದ್ದನು. ಆ 24 ಜೋಕುಲೆನಾಳು ಪೆದ್ದರಿಂದ ಒಂಜಿನ ಬಾಲೆನ ಪತ್ತಲು ಅಪ್ಪಗನೆ ಬೆಚ್ಚ ಬೆಂದರು ಪಣ್ಣದು ಆವರ ಬೊಪ್ಪಾಲು. ಮಕ್ತೊಂಜಿ ಬಾಲೆನ ಪತ್ತಲು ಬೇನೆಗೆ ತಾತಾಯಿ ಪಣ್ಣದು ಆವರ ಬೊಪ್ಪಾಲು. ಮಕ್ತೊಂಜಿ ಬಾಲೆ ಪತ್ತಲು ಖಾರ ಜೀ ಎಡ್ಡೆ ಮುಂಚಿ ಪನ್ಪಿನ ಆವರ ಬೊಪ್ಪಾಲು. ಮಕ್ತೊಂಜಿ ಬಾಲೆನ ಕೈಪೆ ಕಾಲ ಜೀರಿಗೆ ಪಣ್ಣದು ಆವರ ಬೊಪ್ಪಾಲು. ಅಂಚ 4 ಜೋಕುಲೆನ ಆವರ ಪೋದನಗ ಬಾಕಿದ ಜೋಕುಲು ಅವ ಚಂದಕ್ಕೆ ಪೋಪೆರು. ನೀರಿಡು ನಗರು ಭೂಮಿಡು ಪುಂಚ ಬಾನುಡು ತ್ರೀಡಿಲು ಅವ ಜಾಗ ಉಂಟು ಅವ ಪುದಾರನು ಆ ಗುಳಿಗಾರನ ಪನ್ಪೇರು. ಅದು ಕಡೆ ಬಳ್ಕದ ಒಂಜಿ ಮಗಿ ಬಂಜಿಡಿ 7 ತಿಂಗಳು ಆದಿಪುನಾಗ ಅಲೆಗೆ 24 ಕರೆದು 25ನೇ ಐದನೇ ಮಗಿ ಕಡೆತ್ತ ವೆಲಿ I ಬಂಜಿಡಿ ಬಲವಾಸ ಪನ್ಪೆ 7 ತಿಂಗಳ ಬಾಲೆನೆ ಅಪ್ಪರೆ ಆನು ಒಯ್ಟೆ ಬರೋಡು ಉಂದು ಜನನಾಡು ಭೂಮಿಗೆ ಎಂದು ಅದ ಪನ್ಪಲಾಲು ದೇವರಿ ಕೊತ್ತನೆ ಒಂಜಿ ಕಿಲಾರ ಉಂಡತ್ತ ಮಗ ಆ ಸಾಧಿನ ಬಲ ಅಂದು ಆ ಸಾಧ್ಯ ಬತ್ತೆ ನಾನು ಮಾನುಗ ವೀಣಾಪ ಅಂದು ಅಪ್ಪನ ಬಂಜಿ ಬಿಡಿದ ಬತ್ತನ ಅಪ್ಪೆನಿ ಕೇರಿನ ಕೆಂಗುಡಿ ಎಂದು ಪನ್ಪೇರು. ಬೆರಿಟಿ ಬತ್ತನ ಬೆರಿಟಿ ಬತ್ತನ ಮೆಗ್ಗಿ ಎಂದು ಪನ್ಪೇರು. ಅಂದಲ್ಲ ಅಪ್ಪಗ ಆ ಪೂರ್ತು ಪನ್ಪೆ ಅಪ್ಪರೆ ಭಯ ಮಲ್ಪತ್ತಿ ಬಂಗಾರದ ಅರಿವನ ಪತ್ತಲೆ ಈರಿನ ಬಲತ್ತ ಸಿರಿಮಿರಿಟ್ಟು ದಾಸ್ಯಮಿಂದ ಪರೆಯಲಾದ ಯಾನು ಜನನ ಬರ್ಪ ಎಂದು ಅಂತಿನ ಬಂಗಾರದ ಅರಿವನ ಪತ್ತಲು ಬಲತ್ತ ಸಿರಿಮಿರಿ ಹೊಡೆದು ಭೂಮಿಗೆ ಜನನ ಬರ್ಪೆ. ಭೂಮಿಗೆ ಜನನ ಬತ್ತನ ಆಕರ್ಷಕರು ಭೂಮಿಯೆಲ್ಲ ಎರಗುದು ಪಂಡ ಮ್ಯಾಗ ಈ ಬಡವು ಬಾಜೆಡು ದಾರ ತಡೆಯುಜಿ ತೀರುಜಿ ಅಪ್ಪಗ ಅಪ್ಪನ ತುಪ್ಪೆ ಅಪ್ಪನ ಪತ್ತೆ ಅಪ್ಪನ ಕಿರ್ಪೆ ಅಪ್ಪನ ನೆತ್ತಿರುವಿಪೆ ಕರ್ರ ನೆತ್ತು ಜನರ ಬಾಡುವೆ. ಅಮ್ಮನ ತುಪ್ಪೆ ಅಮ್ಮನ ಪತ್ತೆ ಎಲುಮುಗು ಪಡಿಪೆ ಕೋಲಾಟ ಗುಬ್ಬು ಕೋಲಾಟ ಅತ್ತೋತನೆ ಮೆತ್ತು ನಾರಾಯಣ ದೇವರು ತೂಪೇರು ತಿತ್ತು ಭೂಮಂಡಲವು ಆ ತೂತನಾಗ ಚಿತ್ತಿರಂಜಿ ಪೋತ ಮೇಗ ತಕ್ಕ ನಾವರ ಅಲ್ಪ ಇಜ್ಜಿ ಮಿತ್ತು ಮೇಗಿ ಲೋಕಗು ಕಣ್ಣ ಸೊನ್ನೆ ಕೈತ ಬಾಗಿಲು ಅರಳಿ ಪೋಯರು. ಆಲ ಪಂಪು ನೂರ ಕೈಸಂಗಡು ಮಿತ್ತು ಮೇಗಿ ಲೋಕ ಉಪ್ಪೆ ಅವಳು పోతుంటుంది ಆರಡು ಮಂದಿ ಬಡವು ಬಾಜೆಡು ఉంది ಅಪ್ಪಗ ಆರು ಪುರ ಆನೆ ಕಟ್ಟು ನೆತ್ತೇರಿ ಕುದುರೆದ ನೆತ್ತೇರಿ ಪೊಲ ಒಂದು ಕೊಲ್ಪೇರು ಕೋರಿದ ನೆತ್ತೇರಿ ಪುರ ಕೊಲ್ಪೇರು ಅದಕ್ಕೆ ಹೂವನ್ನ ಹಿಂಗೆ ಬಾಯಾರಿಜಿ ಬಂಜಾರಿಜಿ ಹಿಂದೆ ಬನ್ಪಿ ಅಪ್ಪ ಪತ್ಪೇರು ಜಲಕದ ಕಿರಿಕೆ ಜಪ್ಪಲ ನೀರು ಬಚ್ಚಾಲ ಮೀನ ಮಂಚಂಗಳೆ ಬಾರಣೆ ಪೋಲ ಅಂದು ಅವೇನ ಪನ್ಪಿ ಐಟ್ಲ ಮ್ಯಾಗ ಬಾರಣೆ ಪೋಪುಜಿ ಅದಕ್ಕೆ ಬಲತ ಕಿಣಿಕಿನ ಬೀರಲು ಕೊಲ್ಪೇರು ಆರು ಆ ಕಿಣಿಕಿನ ಬೀರಲು ಕೊರ್ನಾಗ ಮುಂಗಾಯಿ ಮುಟ್ಟ ನಿಂಗುವೆ. ಅಪ್ಪಗ ಇಂಚಿತ್ತಿನ ಭೂತನ ಮಿತ್ತು ಮೇಗಿಲೋಕೋ ದೇವರು ಲಿಂಬೆ ಕೊಂಚ ಹೊರ ಕೊರಡು ತಿರ್ತು ಭೂಮಂಡಲ ಜಪ್ಪೋಡು ಒಂದು ಅಪ್ಪ ಹೊರ ಕೊರದು ಭೂಮಂಡಲ ಜಪ್ಪೋಡು ಒಂದು ಆ ಭೂಮಂಡಲ ಜಪ್ಪನ ಪನ್ಪಿನಿ ಅಂಗಾರೆ ಐತಾರ ಬಾರೋಡು ತನೆವುಳ್ಳ ಪೆತ್ತ ಬಂಜನ ಪಂಜೆ ಒಂದು ತೋಳ ಅಡ್ಡ ಪಾಡ್ಲ ಬಾರನೆ ಪೋಲ ಅಂದು ಪನ್ಪೇರು. ಅಂಚೆ ಭೂಮಂಡಲ ಇತ್ತದ ಅಂಚನೆ ಪೋಪೆ ತೂನಗೊಂದು ಬೆಪ್ಪು ರಾಜ ಅಪ್ಪಣ ಬೆಪ್ಪು ರಾಜದ ಕಟ್ಟು ಯಾವ ಇಂಕಿ ಸಿಂಹರಾಜದ ಕಟ್ಟುಬೋಡು ಪನ್ಪೆ ಸಿಂಹರಾಜದ ಕಟ್ಟುಬೋಡು ಪನ್ಪೆ ಸಿಂಹರಾಜ ಪೋಪೆ. ಈ ಸಿಂಹರಾಜ ಪೋದನಾಗ ಅಲ್ಪ ಆಳೆಕಾಡು ಸ್ಟೋಲ್ ಕೇಟ್ ಕರ್ಬಸಂಕ ಪನ್ನದು ಉಂಡು ಅವುಗಳು ಪೊದುಂಬೆ ಕುಳ್ಳುವೆ ಪಂಡ ಒಂದೊಂಜಿ ಕತೆ ಬರ ಸ್ಟೋರಿ ಬರ ಕತೆ ಅಪ್ಪಗ ದೇರೈಲ್ ಪಂಜಿಮೇಸ್ತ್ರಿ ಬಂದು ಮುಳಿಕೆ ಕೋಚಮೈಲಿ ಮೊಕ್ಕಳು ಮುತ್ತು ಊರುಡ್ದು ಕತ್ತಲೆಗಾನ ತೋಟಕ್ಕೆ ಜನಲೆ ತಂದು ಪೋಪೇರು. ಕತ್ತಲೆ ಕಾನ ಬಣ್ಣ ಗಟ್ಟ ಮಿತ್ತು ಅಂದು ಎದುರುಡು ಐನೂರು ಅಲ್ಲ ಪಿರೋಡು ಐನೂರು ಅಲ್ಲ ಎದುರುಡು 500 ಆಲು ಪಿರೋಡು 500 ಆಲು ನಡುಟು ರಡ್ಡು ಜನ ಪೋಪಿನಗ್ಲು ಏರು ಪೂರ ದೇರಬೈಲು ಪಂಜಿಮೇಸ್ತ್ರಿಲ ಮುಳಿಕೆ ಕೋಚಮೈಲಿ ಕೋಚಮೂಲಿಲ ಮುಲ್ಕೆ ಕೋಚಮೂಲಿಯಲ್ಲಿ ದೇರಬೈಲು ಪಂಜಿಮೇಸ್ತ್ರಿಲ ಎದುರು 500 ಆಲು ಪಿರೋಡು 500 ಆಲು ಪತ್ತೊಂದು ಕತ್ತಲೆ ಕಾನಗು ಪೋಪನಿ ಕತ್ತಲೆ ಕಾನ ಬಂಡ ಇತ್ತೆ ಘಟ್ಟದ ಮಿತ್ತು ಘಟ್ಟದ ಮಿತ್ತು ಐದು ಬೊಕ್ಕ ಅಂಚಿ ಬೊಕ್ಕ ಕಾಪಿ ತೋಟ ಅಜ್ಜಿ ಲಾಸ್ಟ್ ಕಾಪಿ ತೋಟ ಅಜ್ಜಿ ಅಡೆಗೆ ಅದಾಗ ಪೋಪೇರು ಪೋತದನಾಗ ಇಂಬಿ ಅವಳು ಕುಲ್ದೆ ಅಪ್ಪನ ಜನಕ್ಕಳು ಬರೋ ತೂನ ಅಂತ ಅಪ್ಪನ ಉಡೆ ಹೋಗ್ತೀನಿ ಜನ ಪೋಪಿನಿ ಅಪ್ಪ ಯಾನ್ಲ ಬರ್ಪೆ ಅಂದ್ ಪನ್ಪೆ ಅದಕ್ಕೆ ಇಂಬಿ ಪನ್ಪೆ ಪಂಜಮುಖಾರಿ ದೇರಬೈಲು ಪಂಜಮುಖಾರಿ ಒಂದು ಆಯ್ ಪನ್ಪೆ ಈ ಕೊಮ್ಮೆ ಬಂಜಿದೆ ದೊಲ್ಲೆ ಜಾಪಡ ಅಂದಿಲ್ಲ ನಿನ್ನ ಲೆತ ಹೋಗ್ಬಿಟ್ಟು ಅದೇ ಅಂದು ಒಂಬ ವರ್ಷದ ಬಾಲ್ಯ ಅದು ಉಂಟು ಒಂಬ ವರ್ಷದ ಬಾಲ್ಯ ಒಂಬ ವರ್ಷದ ಬಾಲ್ಯ ಅದು ಎದುರುಂಟು ಅವಳು ಉಂಟು ಮಲ್ಲ ಪಂಜಿ ಮಲ್ಲ ಉಂಟು ಕೊಮ್ಮೆ ಕೊಮ್ಮೆ ಬಂಜಿದೆ ಬಾಯಿಡು ದೊಲ್ಲೆ ಬರ ಜಾತೊಂದಿನ ದಿನ ಲೆತ ನಿನಾಡ ಬೇಲೆ ಯಾವಂದು ಪೋಪೆಲೆ ಎಂದು ಆವು ಪನ್ಪೆ ಆವು ಪನ್ಪೆ ಪೋಪೆಲೆ ಅಕಡು ಮೇ ಬೋರ್ಡ್ ದುಂಬು ಇಂಬೆ ಪೋಪೆ ಅಡಿಗೆ ಏರಿ ಮೀನು ಗುಳಿಗೆ ಗುಳಿಗೆ ಮೂಲು ಬಾಲ್ಯದವರೊಟ್ಟು ಬತ್ತನೆ ಮಾಯದವರೊಟ್ಟು ಅಂದು ತನ ಅಡೆ ಪೋಪೆ ಅಡೆ ಪೋನಾಗ ಒಂಜಿ ಶಕ್ತಿ ಬರ್ಪುನ ಕತ್ತಲ ಕಾರಣ ತೋಟಕ್ಕೆ ಬರ್ಪುನ ಬಣ್ಣದು ಅಲ್ಪದ ಕತ್ತಲಿ ಮತ್ತೆ ಈ ನೆಟ್ಟು ಉಳ್ಳೆ ಪನ್ಪೆ ನಾಟಕ ಬರ್ತೀಯ ಐಟು ಒಂಜಿ ಅವು ಎಂಕ್ ಸರಿ ಆಯ್ತು ಅವಳು ಕತ್ತಲ ಕಾನ ತೋಟ ದೇವರು ಭೀಮರಾಯ ಭೀಮರಾಯರು ಭೀಮರಾಯರ ಭೀಮರಾಯರ ತೋಟ ಭೀಮರಾಯರು ದೇವರು ಭೀಮರಾಯರು ಅಂದ ಅಕ್ಕಳು ಎಲ್ಲಪ್ಪ ಗೌಡೆ ಮಲ್ಲಪ್ಪ ಗೌಡೆ ಮನ್ಪಣಕ್ಕಳು ತೋಟದ ಅಕ್ಕಳು ದೇವರ ಅವಳು ಭೀಮರಾಯ ಈ ಭೀಮರಾಯ ದೇವರು ಅವಳು ಗೇಟನ್ನು ಅಡ್ಡ ಉಂತುಳು ಮೇನ ಹೊಗ್ಗೆರೆ ಬಿಡ್ಪು ಗುಳಿಗನಾಡೆ ಹೊಗ್ಗೆರೆ ಬಿಡ್ಪು ಜಿಂದು ಇಂಬೆ ತುಪ್ಪೆ ಕಡವ ಕಾಡ್ಗೆ ಜಪ್ಪುವೆ ಕಾಡ್ಗೆ ಜತ್ತು ಕಡಮ ಪತ್ತದು ಕಡಮನ್ನು ಕೇರ್ದು ಆಯ್ತು ಮಾಸ ಬಾಯಿ ದಿವಂದು ಹೋಪೆ ಭೀಮರಾಯ ದೇವರು ಒಲ್ಪೇರು ಬಡ ಪಜ್ಜಿ ಮಾಸ ಉಂಡತ್ತ ಒಲ್ಪೇರು ಅಂಚ ಕತ್ತರ ಕಾನ ತೋಟೊಂಬೆ ಪೊಗ್ಗುದು ಗೊದ್ದಂಬಡದ ಮರತ ಮುಂದೆ ಉಂತುಣಂಬೆ ಗೊದ್ದಂಬಡೆ ಗೊದ್ದಂಬಡದ ಮರತ ಮುಂದೆ ಉಂತುಣು ಕಾರಂಬಡ ಅಪ್ಪನ ಮಂಚಿಂದು ಮಕ್ಕಳನ್ನ ಜನ ಪೋಪುಂಡತ್ತ ಈ ಆಲುಳೆ ತಂಬೋಪೇರು ತಲೆಗೆ ಮಕ್ಕಳನ್ನ ಪೋಪೇರು ಮಕ್ಕಳು ಹೋದಾಗ ಅವಳು ಬಾರಿ ಇಂದ ಅವಳು ಕಟ್ಟಣ ಪಕ್ಕಂಚಿನ ತೂಣ ಒಂಜಿ ದೈವ ಬೈದೆ ಹಿಂದೆ ಗುಳಿಗೆ ಬೈದೆ ಹಿಂದೆ ಅಂತ ಆ ಗುಳಿಗನ ಅಲ್ಪ ನಮ್ಮನು ಗುಳಿಗನ ಅವಳು ಗುಳಿಗನ್ ನಂಬು ನಂಬುನು ನಮ್ಮ ಭೀಮರಾಯ ದೇವೇರು ದೇವರು ಭೀಮರಾಯ ಕೊರ್ಪೇರು ಅಂದು ಅವಳು ಕೊರ್ಪೇರು ಅಕಳು ಎಲ್ಲಪ್ಪ ಗೌಡೆ ಮಲ್ಲಪ್ಪ ಗೌಡೆ ಮಲ್ಲಪ್ಪ ಗೌಡನ ತೋಟ ಗಣಪತಿ ಭಟ್ನ ಕಾಲ ಅಂತ ಬಕ್ಕ ಗಣಪತಿ ಭಟ್ನ ಕಾಲ ಗಣಪತಿ ಭಟ್ರನ ಕಾಲ ಅತ್ತಕ್ಕೆ ನಂಬುರತ್ತ ಅವಳು ನಮ್ಮದ ನಮ್ಮ ಗೊತ್ತಾತನತ್ತ ಅಪ್ಪಾಗ ಮೇನ ಚಾಕಿ ಇದು ಮಲ್ಪುಣ ಗೊತ್ತ ಪೂ ಪೂಜೆನ ಕರಿಪುನು ಮುಳಿಕೆ ಕೋಚಮೈಲಿ ಮನ ಪೂ ಪೂಜೆನ ಕರಿಪುನು ಮಧು ಪನ್ಪಿನಿ ಧೈರ್ಯ ಪಂಚಮೇಶ್ವರಿ ಮಧು ಪನ್ಪಿನಿ ಆಗಿ ಅಂಚಿನ ಅನ್ನಗ ಕುಳಂಜಿ ರೂಪ ಸಾಲದ ಅನ್ನಗ ಈ ನಮ್ಮ ನೋಡತ್ತೆ ಚಾಮುಂಡಿ ಈ ಚಾಮುಂಡಿಲ ಅಡೆ ಪೋಪಿಣಿ ಅಡೆ ಪೋನಕ ಚಾಮುಂಡಪ್ಪ ಗುಳಿಗೆ ಎತ್ತೇನೆ ಒಳ್ಳೆದೇನೆ ಚಾಮುಂಡಪ್ಪ ಅವಳು ಚಾಮುಂಡಿ ಪೋದು ಉಂಟು ಚಾಮುಂಡಿ ನಡುಟ್ಟು ಅಂಚಿದ್ದು ಕಂಚೆ ಕತ್ತಲಗಾನಗಳಿಗೆ ಎತ್ತಿಡ್ದು ರಾವು ಬಲತ್ತದ ಕತ್ತಲಗಂದೆ ನಟ್ಟು ಏಳುಗುಡಿ ಚಾಮುಂಡಿ ಅಮ್ಮ ಚಾಮುಂಡಿ ಏಳುಗುಡಿ ಚಾಮುಂಡಿ ಉಂಟು ಅವಳು ಚಾಮುಂಡಿಗೆ ಗಣಪತಿ ಭಟ್ರನ್ನ ಪೂಜೆ ಭಟ್ರನ್ನ ಗಣಪತಿ ಭಟ್ರನ್ನ ಪೂಜೆ ಅಲ್ಪ ಕತ್ತಲ ಕಾಣ ಅಂತ ಅನ್ಕೊಂಡು ಅವು ಚಾಮುಂಡಿ ಅದಕ್ಕೆ ಅವಳು ಉಂದಾತ್ಮತೆ ಅಪ್ಪಣ ಈ ಕತ್ತಲ ಕಾನದ ಗುಳಿಗೆ ಕತ್ತಲ ಕಾನದ ಕಟ್ಟು ಸಣ್ಣನು ಕತ್ತಲ ಕಾನದ ಕಟ್ಟು ಸಣ್ಣನು ಎಂಕ್ ಅಪ್ಪಣ ಎಂಕ್ ವಿಪುರಾಜ ಬೋಡು ಪನ್ಪನೆ ಕೂಡ ದೃಷ್ಟಿ ದೀಪಿನೇ ದೂರ ಆ ದೂರದ ದೃಷ್ಟಿ ಇದ್ದವನಾಗ ಮಾರನಿಕಟ್ಟೆಗೆ ಮಾರನಿಕಟ್ಟೆಗೆ ಮಾರನಿಕಟ್ಟೆ ಬತ್ತಂತು ಮಾದೇವನ ಮಾರಣ ಗುಳಿಗೆ ಮಾರಣ ಗುಳಿಗೆ ಎಂದು ಮಾರನಿಕಟ್ಟದ ಮಾದೇವನ ಕಟ್ಟು ಸಣ್ಣನು ಎಂಕ್ ಪನ್ಪಿನಿ ತಿನ್ಕರಾಜ ತೂನಾಗ ಮಂಗಳೂರು ಸಾವಿರ ಸೀಮೆ ಮಳ್ಳಿಕಟ್ಟದ ಮಣ್ಣು ಕದರ ಮಂಜನ ತೇವರನ್ನ ಭೇಟಿ ಹಾಪಿನಿ ಮಳ್ಳಿಕಟ್ಟದ ಮಣ್ಣಲ್ಲಿ ಕೊರ್ದಬ್ಬನ ಭೇಟಿ ಹಾಪಿನಿ ಕೋರ್ದಬ್ಬನ ಭೇಟಿ ಅವಳು ಕೊರ್ದಬ್ಬನ ಭೇಟಿ ಹಾಂ ಕತ್ತಲೆ ಕಾಣದ ಕತ್ತಲೆ ಅಂದ ಸರಿ ಸರಿ ಕತ್ತಲೆ ಕಾಣದ ಗುಳಿಗೆ ಕತ್ತಲೆ ಕಾಣದ ಗುಳಿಗೆ ರಾವಣತ್ ರಾವಣತ್ ಕತ್ತಲೆ ಕಾಣ ಗುಳಿಗೆ ಕತ್ತಲೆ ಕಾಣದ ಗುಳಿಗೆ ಇತ್ತೆ ಅವಳೊಂಜಿ ಸಂಗತಿದ ಗೊತ್ತುಂಡ ಸಂಜಣ್ಣ ನಮಕ್ ಎಲ್ಲಪ್ಪ ಗೌಡ ಮಲ್ಲಪ್ಪ ಗೌಡನ ತೋಟ ಭೀಮರಾಯರು ದೇವೇರು ಅಪ್ಪಗ ಗಣಪತಿ ಭಟ್ರನ ಕಾಲ ಕಾಲ ಆರ್ನ ಕಾಲಗಟ್ಟೋಡು ಮಕ್ಕಳು ಅಡೆ ಪೊಗ್ಗುನು ಆ ಸಂದರ್ಭಡು ದಾದಕೆಂಡ ಇಂಬೆ ಕಡಮೆದ ಮಾಸ ಬತ್ತೊಂದು ಬಾಯಿಡಿದಿ ಒಂದು ಪೋಯಿನೆಟ್ಟು ಭೀಮರದ ರಾಯ ದೇವೇರು ಮೈಲೆ ಹಾಕೊಂಡು ಬೀರ ಜಾಗ ಬುಡು ಕೊರ್ಪೆ ಜಾಗ ಬುಡ್ದು ಕೊರ್ದು ಆರು ಪೋಪೇರು ಅರೆಗೆ ಅಸ್ತಿತ್ವ ಉಂಡವಲಿತ್ತೆ ಗಣಪತಿ ಭಟ್ರ ಜಟ್ಟಿಂಗ್ ಜಟ್ಟಿಂಗ್ ಬಣ್ಣ ಬೇತೆ ನಾವು ಗಣಪತಿ ಭಟ್ರ ಅಂದು Ganapati ಭಟ್ರನ್ನ ಮಗೆ ಅವು ದಾದನ ಅವಳು ಒಂಜಿ ಪೂಜೆ ಮಲ್ಪುನಕ್ಕೆ ಬೋಡಾದ್ ಅವು ತತ್ತಲು ಚಾಮುಂಡಿನ ಹೌದಾದ ಕತೆ ಜಟ್ಟಿಂಗನ ಇರ್ಲಿಕ್ಕೆ ಅವು ಚಾಮುಂಡಿ ಬಂಡ ಆಕಲ್ನ ಒಂಜಿ ಕೆರೆ ಉಂಡಲ್ವ ಕೆರೆ ಮಲ್ಲ ಅಲ್ಪ ಪೂಜೆ ಮಲ್ಪುನ ಕೆರೆ ಕೆರೆಟ್ ಬೊಲ್ಲಿಯ ಸಂಪಿಗೆದ ಸಂಪಿಗೆ ನಮ್ಮ ತಾವರೆ ಅದು ಬೊಲ್ಲಿಯ ಬೊಲ್ಲಿಯ ತಾವರೆ ಅದು ಅಲ್ಪ ಉಪ್ಪುನು ಅಪಗ ಅವಳು ಗಣಪತಿ ಭಟ್ರ ಒಂದೊಂಜಿ ಪೊರ್ಲುದ ಪೂಂದು ಒಂಜಿ ದೇವರಿಗೆ ಮನೆ ದೇವರಿಗೆ ಸಂದಾಗ ಅನ್ಪ ಲೆಕ್ಕಾಚಾರ ಅಲ್ಪ ಜಪ್ಪುವೇರು ಕೆರೆ ಜಪ್ಪುವೇರು ಐದು ಜಪ್ಪುವೇರು ತಾವರೇನು ಐನ್ಕೊಂದು ಮನೆ ದೇವರನ್ನ ಬಲ ತಗೋದು ಇಪ್ಪೀರು ಐದು ಪಕ್ಕ ನೀನು ಪೂಜೆ ಮಲ್ತ ಒಂದು ಉಪ್ಪೀರು ಪೂಜೆ ಮಲ್ತೊಂದು ಉಪ್ಪು ನಂಜಿನ ಸಂದರ್ಭಡು ಬೇರ್ನ ಪೂಜೆ ಅಂತೆ ತತ್ತದು ಬರ್ಪುನ ಅಲ್ಪ ಪೂಜೆ ಮಲ್ಪುನ ಆಚಾರ ಆಚಾರ ತಪ್ಪುನು ಅಲ್ಪ ಆಚಾರ ತಪ್ಪುನು ಐದು ಪಕ್ಕ ಅವಳು ಚಾಮುಂಡಿ ಅವು ಅವು ಚಾಮುಂಡಿ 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 ಬೊಲಿಯ ತಾಮರದ ಉರುಟು ಕೆರೆಟ್ಟು ತೋಜಿದ ತೋಜಿದ ಬರ್ಪುನು ಒಂದು ಪೊರ್ಲುದ ಪೂ ತನ್ನ ಮನದೇವರ ಪೂಜೆ ಪೂಜೆ ಮಲ್ತ ಒಂದು ಪೂಜೆ ಮಲ್ತೊಂದು ಮೇರ್ನ ಪೂಜೆದ ಆಚಾರ ಆಚಾರ ತಪ್ಪುನಲ್ವ ಆಚಾರ ಚಾಮುಂಡಿಗೆ ಆ ಪೂಜೆ ಆ ಪೂಜೆ ಆಪಗ ಗುಲಿಗೆ ಇಲ್ಲತ್ತೆ ಮುಲ್ಪ ಆರಿನ ಕೂಡ ಕೆರೆಗೆ ಬರೋಣ ಬರ್ತಡು ಆರು ಆಚಾರ ತತ್ತಿನಕ್ಕೋಸ್ಕರ ಚಾಮುಂಡಿನ ಆಚಾರ ತತ್ತಿನಕ್ಕೋಸ್ಕರ ಈ ಗಣಪತಿ ಭಟ್ರು ಗಣಪತಿ ಭಟ್ರ ಗಣಪತಿ ಭಟ್ರ ಮಗೇನ ಗಣಪತಿ ಭಟ್ರೆ ಗಣಪತಿ ಭಟ್ರು ಕೆರೆ ತಡೆ ಬಂದ ಅರೇನು ಗುಳಿಗೆ ಅಡ್ಡಬಾಡಿ ಅಡ್ಡಬಾಡಿ ಜಟ್ಟಿಂಗೆ ಬಂದು ಅನ್ಪೋನು ಅರೇನೇ ಜಟ್ಟಿಂಗ್ ಗಣಪತಿ ಭಟ್ರೆ ಜಟ್ಟಿಂಗ್ ದೈವ ಗಣಪತಿ ಭಟ್ರೆ ಜಟ್ಟಿಂಗ್ ದೈವ ಇತ್ತು ಆಚಾರ ತಪ್ಪುನು ಬಂದಾಗ ಒಂಜಿ ಆರು ಒಲ್ಲ ಪೊಣ್ಣ ಒರಟು ಬತ್ತದ ಅದು ಪೊಡು ಆಚಾರ ತಪ್ಪು ನಮ್ಮೆಟ್ಟು ಒಂಜಿ ಕಟ್ಟೊಂದು ಇಪ್ಪುಂಡೆ ಕೆಲವು ನಮ್ಮ ಗೌಪ್ಯ ಮಲ್ ಬೇರೆ ಬನಾಗ ವಾಸ್ತವ ವಿಷಯ ಗೌಣ ಆಪುಂಡು ಅಪಗ ಅವಳು ಆಚಾರ ತಪ್ಪುನ ಬಣ್ಣಗಿತ್ತೆ ಮೇರು ಏರು ನಮ್ಮ ಉಳ್ಳಾಲ್ತಿ ಅತ್ತಂಡ ನಮ್ಮ ಚೌಂಡಿ ಅದೇ ಚಾಮುಂಡಿ ಒಂಜಿ ಪೊಣ್ಣ ಒರಟು ಬತ್ತನಂಚಿತ್ತನ ಸಂದರ್ಭ ಪರೀಕ್ಷೆ ಮಲ್ತಿಪ್ಪೆರ್ಲೆ ಅದೇ ಈ ಕ್ರಮಕಲೆ ಕೇರ್ನ ಕತೆ ಇಂಚಾನಿಟ್ ಹತ್ರ ಅವಳು ಆಚಾರ ತಪ್ಪು ಆಚಾರ ತಪ್ಪು ಆಚಾರ ಪೂಜೆದ ನೀರ್ ನಿಷ್ಠೆ ಬಿಡುದು ಮೇರೆ ಇಂದ್ರಿಯೋಗ ಬಲಿ ಬುರುವೇರು ಅಪ್ಪಗ ಅವೇನು ಗುಳಿಗೆ ಅವೇನು ನಾಶ ಮಾಡ್ತಾರೆ ಆರೇ ಜಟ್ಟಿಂಗೆ ಬಂಡ ದೈವ ಆಪುಂಡು ಎಡ್ಡೆ ಕತೆ ಐಟ್ ಕುಡುಂಜಿ ಸಂಗತಿ ಅಣ್ಣರೇ ಪಾತ್ರಿಗ ನಮಸ್ಕಾರ ಏರು ಪಾತ್ರೆ ನುಲ್ಲರಲ್ತರದು ನಮಸ್ಕಾರ ಹಾ ಹಲೋ ಏರು ಪಾತ್ರೆನು ನಾನು ಮಡಿಕೇರಿ ಕೊಡಗಡ್ದು ಕೊಡಗಡ್ದು ಹಾ ಪಲ್ಲೆ ಹಾ ಗುಳಿಗನ ಒಂಜಿ ಪಂಚರ್ ಇತ್ತಂಡೆ ಅಣ್ಣರೇ ಈರ್ನ ಪುದರ್ ಏನು ಸುಬ್ರಹ್ಮಣ್ಯ ಸುಬ್ರಹ್ಮಣಿ ಹಾ ಸುಬ್ರಹ್ಮಣ್ಯ ಹಾ ಕೇನ್ ದಯಣ್ಣ ನಮಸ್ಕಾರ ನಮಸ್ಕಾರ ಪಲ್ಲೆ ವೇದಿಕೆಗಳು ವಿನ್ನರ್ಗಳ ನಮಸ್ಕಾರ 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 ವಿನಂತಿ ಕೊಂಡ ತುಳು ಎಂಚಿನ ತಪ್ಪಂಡ ಒಂಜಿ ಆತ್ಮ ಕೊಡು ಏನು ಕೊಡಗದಾಯೆ ಆ ದಾಲ ತೊಂದರೆ ಕೊಡಗು ನಮ್ಮಕ್ಕಲೇ ನಿಕಲ್ ಪಲ್ಲೆ ಆನಾಗಲ್ಲ ಅಂತ ತುಳುಡೆ ಪಾತಿರ್ವೆ ಅನ್ನೋದು ಆ ತುಳುಟೆ ಬಾತಿರ್ಲೆ ಹಾ ಹಾ ಅಲ್ಲ ಸರ್ ಅಲ್ಲ ಕೊಡಗಡೆ ಕೊಡಗಡೆ ಗುಳಿಗನ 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 ಆರಾಧನೆ ಹಾ ಹಾ ಮಲಯಾಳಂ ಪಾತಿರ್ವೆ ಮಲಯಾಳಂ ಹಾ ಬೊಕ್ಕ ಮುರಾನಿ ನಮ್ಮ ಜಯರಾಮ ಅಜಿಲೇರು ಬೈದಿತ್ತಾರತ್ತ ಆ ಪಗಲ ಏನ್ ತೂತೆ ಆರ್ ಒಂಜಿ ಒಂದು ಬೊಡಿ ಬ್ಯಾಂಟೆ ಬ್ಯಾಂಟೆಗೆ ಒಪ್ಪನ ಒಂದು ತಾರಾಯಿಗ ಹಾಕುನ ವಿಷಯ ಬಂತಾರತ್ತ ಅವು ವಿಷಯ ಬಂಡ ಅಂಚ ತೂವಂದೇ ಉಪ್ಪೇರು ಬಂಡೇರು ತೂವಂದು ಬಂಡ ಕೊಡಗು ದಕ್ಕಲ ಅವು ದಾಯಿಗ ಬಂಡ ಗೋವು ರಕ್ಷಣೆಗೆ ಗುಳಿಗನ ಗೋವು ರಕ್ಷಣೆ ಅದು ಎಂಕ್ಲೆ ಮುಂದೆ ಬರ್ತಾರೆ ಗೋವು ರಕ್ಷಣೆ ಅದು ಅಂಚ ಅದು ಗುಳಿಗ ಒಂಜಿ ಒಂದು ಆಪುನ ಒಂಜಿ ಇದು ಕೊಡ್ತಾರೆ ನಂಗೆ ಕೋವಿ ಕೋವಿ ಪಡ್ತಾರೆ ಎಂಕಲ್ನ ಗೋವುನು ರಕ್ಷಣೆ ಮಲ್ತಂಡ ಗುಳಿಗ ನಿಕ್ಕೊಂಜಿ ತಾರಾಯಿ ಕೊರ್ಪೆ ಹಾ ಅತ್ತ ಅಂಚತ್ತ ಅಂಚತ್ತ ಗುಳಿಗ ಎಂಕಲ್ನ ಗೋವುನ ಪೂರ ರಕ್ಷಣೆ ಮಾಡ್ಕೊಂಡು ಅಂದ್ ಹಾ ಐಕ ಅದು ಐಕೊಂಜಿ ಸಂಕೇತ ಹಾ ಹಾ ಬೊಕ ನಮ್ಮ ನಮ್ಮ ಕೊಡಗಡೆ ಗುಳಿಗನ ಕೋಲ ಆನ ಬೊಕ್ಕ ಲಾಸ್ಟ್ಗೆ ಪೂರ ಎಂಡ್ ಆಪುಂಡತ್ತ ಎಂಡ್ ಆಪುಂಡತ್ತ ಅಂದ್ ಎಂಡ್ ಆಪುಂಡು ಅಂದ್ ಹಾ ಹಾ ದಯನ ಅಂಚತ್ ತಾರಾಯಿಗೆ ಹಾಕುನ ಸಂಕೇತ ಪಂಡ ಅವೊಂಜಿ ಕೋವಿಡ್ ಏನ್ ಕಾತೊಂದು ಉಪ್ಪೆ ಏನ್ ಬೇಂಟೆಗೆ ಬೇಂಟೆಗೆ ಅಂಚ ಒಂದು ಒಂಜಿ ಸಂಕೇತ ಅವು ಹಾ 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 ಸರಿ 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 ತಾರಾಯಿ ದರ್ಪಣ ಬನ್ನಿ ತಾರಾಯಿ ದರ್ಪಣ ಬೋಂಟೆ ಬೋಂಟೆ ಗೊಬ್ಬನ ಸಂಕೇತ ಅದೇ ಪಂಡಿರ ತಾರ ಅಂದ ಪಂಡಿರ ಜಯರಾಮಣ್ಣಿ ಅಂದಂತೆ ಅಣ್ಣರೆ ಬಕ್ಕ ನಿಕ್ಕಲ್ನ ಮರ್ಗಿಲ್ಡಿತ್ತೆ ಇತ್ತೆ ಗಣಪತಿ ಭಟ್ರು ಮಾಯಾಯಿನಂಚಿತ್ತಿನ ಒಂಜಿ ದೈವ ಪೇರಾರೆ ನಿಖಲ್ ಅವ್ಲು ಎಂಚಲೆ ಎಂಚಲೆ ಪೇರಾರೇನು ಅವು ಪಂಡ ಎಂಕಲ್ನ ಕುಟುಂಬದ ಒಂದು ದಯಣ ಕಾರಣ ಅಂದ್ರೆ ಪಂಡ ಕುಟುಂಬದ ಮುಖ್ಯಸ್ಥರು ಒಂಜಿ ಆದಿಕಾಲಡು ಕುಟುಂಬ ಒಂಜಿ ಮೇನ್ ಮುಖ್ಯ ಅಜ್ಜ ಅಜ್ಜ ಪಂಡ್ಪೆರತ ನಮ್ಮ ಒಂದು ಕೊರಗಜ್ಜ ನಮ್ಮ ಕುಟುಂಬದ ಮುಖ್ಯಸ್ಥೆ ಅಂದ್ ಕಾರಣ ಕಾರಣ ಅಂತ ಪಂಡ್ಪೆರ್ ಅವೇ ಎಂಕಳಿಗೆ ಮೇನ್ ಗುರು. ಆರ್ನ ಪುದರ್ ಕಾರಣ ಅಂತ ಪಂಡ್ಪೆರ್ ಕಾರಣ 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 ಗುರು ಕಾರಣ ನಮ್ಮ ಕೊಡಗಡು ಮೇನ್ ಒಂದು ದಯಣ. ಅವು ಮೇನ್ ಅವೇ ಎಂಕಳಿಗೆ ಬಕ ಏನೊಂಜಿ ಪಂಡ್ರೆ ಬಂಡ ಮುರಾಣಿ ಎಂಕಲ್ನ ಕುಟುಂಬಡೆ ಒಂಜಿ ಕೋಲ ಆತಿತ್ತುಂಡು ಐತು ಒಂಜಿ ಏನ ವಿನಂತಿ ಪಂಡ ನಮ್ಮ ಹಲೋ ಪಲ್ಲೆ ಪಲ್ಲೆ ಸುಳ್ಯ ಹಿಡ್ದು ಹಿಡ್ದು ಇತ್ತ ಜನಗಳು ಬರ್ತದ ಕೋಲ ಮಂತ ಒಳ್ಳೆ ಒಳ್ಳೇರು ಯಾನ ಮುರಾಣಿ ಮುರಾಣಿ ಇಂಚ ಕಾರ್ಯಕ್ರಮ ಪೂರ ತುವಂದುಳ್ಳೆ ಕಟ್ಟು ಕಟ್ಟಳೆ ಬಂಡ ನಮ್ಮ ಕೊಡಗು ತಲುಪದ ಕಟ್ಟು ಕಟ್ಟಳೆ ಒಂದು ಬಕ್ಕ ಈ ಮೈತ ಕಟ್ಟು ಕಟ್ಟಳೆ ಬೇತೆ ಬೇತೆನೆ ವ್ಯತ್ಯಾಸ ಉಂಟು. ಹಾ ಹಾ ಇತ್ತೆ ಕೊಡಗು ಸುಳ್ಯದ ಪೂರ ಬರ್ತದ ಬರ ಬರ ಬರ್ರ ಇಜ್ಜಿನ ಪಣಂದಿಜ್ಜಿನ ಬರೋಡು ಮಲ್ಪೋಡು ಆನಾಗ ಕೊಡಗದ ಕಟ್ಟು ಕಟ್ಟಳೆ ಅವು ಆಕಡೆ ಹಿಂದೂ ಮಲ್ಪೋಡು ಒಂದು ಆ ಊರಿಗೆ ಬರ್ತದ ಕೊಡಗುದನೇ ಕಟ್ಟುಗಟ್ಲೆನ ಪಾಲನೆ ಮಲ್ಪೋಡು ಇತ್ತ ದಾದ ವ್ಯತ್ಯಾಸದಾದುಂಡು ಅಲ್ತ ಕಟ್ಟುಗಟ್ಲೆಗಳ ಮುಲ್ತ ಕಟ್ಟುಗಟ್ಲೆಗಳ ಅಲ್ತ ಕಟ್ಟುಗಟ್ಟಳೆ ಬಂಡ ಪೂರ ಕಟ್ಟುಗಟ್ಲೆ ಬನ್ನುಚ್ಚಿ ಯಾಕಲು ವ್ಯತ್ಯಾಸ ಮಲ್ತೇನ ಕಟ್ಟುಗಟ್ಲೆ ಬಲ್ಲೆ ಆ ವ್ಯತ್ಯಾಸ ಪಂಡ ಮುರಾಣಿ ನಮ್ಮ ಇದು ಸುಳ್ಳ್ಯದ ಕೋಲ ಮಲ್ತನಾಗ ಕನ್ನಡಿ ಒಂದು ಆವೇಶ ಹಾಕೊಂಡದ ಕನ್ನಡಿ ಬರ್ತದೆ ಅಂದ್ ಅವು ಮಲ್ತೇರು ಅಂಡ್ ಅವು ಎಂಕಲ್ನ ಒಂದು ಸತ್ಯದೇವತದ ಸತ್ಯದೇಶದ ಬಣ್ಣ ನಾವು ಎಂಕಲ್ ಪಾಷಾಣ ಮೂರ್ತಿನ ಪಣ್ತೇರು. ಪಾಷಾಣ ಮೂರ್ತಿಗ ಅಂಚ ಒಂದು ಇತ್ತಿಜ್ಜಿ ಫಸ್ಟ್ ಇರುವ ನಿಮಿಷದ ಅವು ಪೂರ ಒಂದು ಒಲ್ತಡ್ದೆ ನಮ್ಮ ಒಂದು ನಮ್ಮ ಆದಿಸ್ಥಾನ ಉಂಟತ್ತ ಪಾಷಾಣ ಅದೇ ಕಲ್ಲುಟ್ಟಿದ ಅವು ಪಣ್ಣೋಡು ಬಕ ಕೋಡಿಕಾನ ಮಲ್ಲಿಕಾರ್ಜುನನ ಪಣ್ಣೋಡು ಕುಂದುಮಟ್ಟೆ ಮಡಿಕೇರಿದ ಕುಂದುಮಟ್ಟೆ ಮಾರಿಯಮ್ಮನ ಪಣ್ಣೋಡು ಬಕ ಮೈಸೂರು ಚಾಮುಂಡೇಶ್ವರಿ ಒಂದು ನಮ್ಮ ಚಾಮುಂಡೇಶ್ವರಿನ ಪುದಾರ ಗೆತ್ತೋಡು ಅವು ಬಕ್ಕ ಪೂರಾ ಒಂದು ಒಂಜಿ ಲೈನ್ ಪೂರ ದೇವಸ್ಥಾನ ಕಟೀಲ್ ದಪ್ಪೆನ ಒಂದು ಗೆತ್ತೋಡು ಅವು ಪೂರ ಗೆತ್ತೋಡು 20 ನಿಮಿಷದ ಒಂದು ಇಂದುಂಡು ದಯಣ ಸಂದಿಂಡ ಹಾ ಅವು ಪೂರ ಆನ ಆದ ಆನ ಬಕ್ಕ ಪಟ್ಟಿಗೆ ಬಲ ಬಂದು ಅವು ಇನ್ನೊಂದು ಆನಬಕ್ಕ ಎಂಕಲಿಗೆ ಜಾಸ್ತಿ ಗೊತ್ತಿಜ್ಜಿ ಜಾಸ್ತಿ ಗೊತ್ತಿಂಜಿ ಒಂದು ಗೊತ್ತಿತ್ತನಂತೆ ಪಂಪೆ ಅಂಚೆ ಪೂರ ಅದು 20 ನಿಮಿಷದ ಬಕ್ಕ ಆವೇಶ ಆವಡು. ಈಚೆ ಈತ ಸಂಧಿ ಬಣ್ಣದ ಆಯಿ ಒಕ್ಕದ ಇವಾಗ ಆವೇಶ ಆಪನೆ ಆ ಕ್ರಮ ಬೇತೇನೆ ಮಲ್ತೇರೆ ಅವು ದಾದ ಗೊತ್ತುಂಡೆ ಈನ ಊರುದ ಒಂಜಿ ಪರಂಪರೆ ನಿಕುಲು ಮಲ್ಪವಡು ಹೊಸ ಬೇರೆ ಬತ್ತು ಮಲ್ತಂಡ ಹಾಕ್ಲಿಗೆ ಐತ ಬಗ್ಗೆ ಗೊತ್ತಿಪ್ಪು ಜೊತೆ ಯಾಕುಲ ಅಕಲ್ನ ಕ್ರಮ ಮಲ್ಪ ಬೇರೆ ರಾಮಣ್ಣೆ ಬನ್ಪುಲೆಕ ನಿಕುಲು ಆ ಊರ್ದ ಕಟ್ಲೆ ನಕ್ಲೆ ಪನೋಡು ಸುರುಕ್ಕೆ ಬತ್ತಿ ಬೆಟ್ಟಿಗೆ ಆಕಲೆಗೆ ಪಟ್ಟಿ ಕೊರ್ನಾಗ ಎಣ್ಣೆ ಬುಲ್ಯ ಕೊರ್ನಾಗತ್ತಿ ಪಟ್ಟಿ ಕೊರ್ನಾಗನೆ ಎಂಕಲ್ನ ಊರ್ದ ಕಟ್ಟು ಕ್ರಮ ಇಂಚ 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 ಬಾತೆರಡು ಇಂಚ ಇಂಚ ನುಡಿ ಕಟ್ಟು ಇಂಚ ಇಂಚ ಲೆಪ್ಪು ಈ ಊರ್ದ ಲೆಪ್ಪು ಈ ಕ್ರಮ ಸುರುಕೆ ಪಂಡರ ಒವೇ ಕಾರಣಗೂ ಒಂಜಿ ಪನ್ಪೆಯಾನ ಒಂಜಿ ಪನ್ಪೆಯನ್ನ ಇರಡ ಒವೇ ಕಾರಣಗೂ ಕಲಾವಿದರು ನಿಖಲ್ನ ಸೂಚನೆ ಮೀರುಜೇರು ಆ ಮಟ್ಟಿಗೆ ನಲಿಕೆ ಸಮುದಾಯದ ಧೈರ್ಯ ಬನ್ಪೆ ಒಂಜಿ ನಿಗುಲು ಸುರುಕಾದಿ ಇಂಚಂಚ ಈ ಊರ್ದ ಕ್ರಮ ಈ ಊರ್ದ ಕಟ್ಟುಗೆ ಸರಿಯಾದ ನಡಪೊಡು ಪಂಡದ ನಿಕುಲು ಪಂಡರಡ ವಾ ಕಾರಣಗುಲ ಅಕುಲು ಅಜ್ಜೆ ತಪ್ಪುಜೇರು ನಿಕುಲು ಸುರುಕು ಪನಂದೆತ್ತಿನ ಮಿಸ್ಟಿಕ್ ಆದಿಪ್ಪದ ಅದನ ಸೊಲ್ಮೆಲಣ್ಣ ಪಲ್ಲೆ ಪಲ್ಲೆ ಒಂದ್ ನಿಮಿಷ ಬಕ್ಕ ಎಂಚ ಬಂಡ ಮುರಾಣಿ ಯಾನ ಕಾರ್ಯಕ್ರಮ ಕೂದು ತೂದಾನ ಬಕ್ಕ ಇಂಕ ಊರಲ್ಲ ಗೊತ್ತಾದಿಂದಿತ್ತೆ ಬಂಡ ಅಕಲು ಮೂಜಿ ಕೋಲ 4 ಗಂಟೆ 10 ಗಂಟೆಗೆ ಸುರಾಯಿನ ಕೋಲ 4 ಗಂಟೆ ಬಟ್ಟ ಮೂಜಿ ಕೋಲ ಫಿನಿಶ್ ಮಾಡ್ತಾರೆ. ಬಂಡ ನಮ್ಮ ನಮ್ಮ ಕೊಡಗಡು ಓವು ಅಂಡ ಓಲು ಅನಾಗಲ್ಲ ಗುಳಿಗೆ 5 ಗಂಟೆಗೆ ಬರೋಡು ಕಾಂಡೆ 5 ಗಂಟೆಗೆ ತಪ್ಪಾಡು. ನಮ್ಮ ಕಲ್ಲುರುಟಿನ ಎಂತ ಗೊತ್ತಂಡ ಕಲ್ಲುರುಟಿನ 18 ಗಂಟೆ ಸುರಾಪುನ 4 ಗಂಟೆಗೆ ಬಟ್ಟ 4 5 ಗಂಟೆ ಬಟ್ಟ. ಹಲೋ ಅಣ್ಣ ಎರಡೇ ಪಣಪುನಿದಾದ ಗೊತ್ತುಂಡೆ ಅಲ್ತ ಕ್ರಮ ಎಂಚಕೆಂಡ ಕಲ್ಲುರುಟಿಗೆ ರಾತ್ರಿ ಸುರುವಾಂಡ 4 ಗಂಟೆ ಕೈದಾವಡು ಪುಲ್ಯಕಲಾನಗ ಬಡ 4 ಗಂಟೆದ ಸಂದರ್ಭ ಗುಳಿಗೆ ಲಕ್ಕೋಡು ಇಂಚಿತ್ತಿನ ಕ್ರಮ ಗುಳಿಗೆ 5 ಗಂಟೆಗೆ ಲಕ್ಕೋಡು ಸರಿ. ಉದ್ದೇನ ನಡ ದುಂಬುಗು ಈರ್ನ ಊರುಗು ಪೊಸತ್ತು ಬತ್ತಂಡ ಇರು ಪಂಡುಕೊಲ್ಲೆ ಕಟ್ಟು ದಕ್ಲಿತ್ತಂಡ ಅಕಲ ಮಲ್ಪಾಲೆ ಆ ಸುರುಕ್ಕಾದ ಪಟ್ಟಿ ಕೊರ್ನಗ ನಿಕುಲ ಅಕಂಡ ವಿನಂತಿ ಮಲ್ಪುಲೆ ಎಂಕಲ್ನ ಊರ್ದ ದೈವದ ಕಟ್ಟು ಕ್ರಮ ಇಂಚ ಈ ಕ್ರಮಟ್ಟು ಮಲ್ತೊಂ ಕೊರಡು ಎಂಕಲ ಪರಂಪರೆ ಹಿರಿಯ ಪಿರಿಯ ಅಕುಲು ಇಂಚ ಮಲ್ತೊಂಬ ಇದ್ದೀರಿ ಪನ್ಪನ ಪನ್ಲೆ ಈರ್ನ ಕಾರ್ಯಕ್ರಮ ಪೊರ್ಲಾಪುಂಡು ಸೊಲ್ಮೇಲೆ ಇರೇ ಕರೆ ಮಲ್ತಿನಕ್ ಸೊಲ್ಮೇಲೆ ವಿಷಯ ಪಂಡ ಅಕ್ಲು ಇತ್ತೆ ಒಂಜಿ ಪಟ್ಟಿ ಕೊರ್ನ ಪನ್ಪೇರು ಇಂಚ ಪಟ್ಟಿ ಇಂಚ ಎಂಕ್ಲನ ಕಟ್ಲೆ ಇಂಚ ಇಂಚ ಗುಳಿಗೆ ಗೋಲೆ ಕಟ್ಟುಡು ಇಂಚ ಇಂಚ ಕಟ್ಲೆ ಅಂದ್ ಉಪ್ಪುಂಡು ಆ ಕಟ್ಲೇನು ಪನೋಡು ಪನ್ ಸುರು ಟೈಮ್ ಇಂಚ ಇಂಚ ಕಟ್ಲೆ ಉಂಡು ನಿನ್ನ ನಡಪಾದ ಕೊರ್ಲೆ ಬಂದು I ಪೋಯಿನಡ್ದೊಕ್ಕ ಪನ್ಪ ಇಂಚ ಕಟ್ಟು ನಕಲನೇ ಪೇರು ಎಂಕ್ಲೆಗ್ ಅವು ಕಟ್ಟಾಪುಜಿ ಎಂಕ್ಲೆ ಗೊತ್ತಿಜ್ಜಿ ಅವು ತೆರಿ ನಕಲ ನಿಕ್ಲು ಮಲ್ಪುಲೆ ಕಟ್ಟು ನಕಲ ಪನ್ಪೇರು ಎಂಕ್ಲೆಗ ಕಟ್ಟು ಗೊತ್ತಿಜ್ಜಿ ಕಟ್ಟು ಗೊತ್ತು ಎಂಕ್ಲು ಕಟ್ಟೇರ ಆಪುಜಿ ಆ ಕಟ್ಟು ಗೊತ್ತಿತ್ತು ನಕಲ ಪನ್ಲಿ ಈಜಿನ ಎಂಕ್ಲ ಜನ ಮಲ್ತು ಅಂಚಿನ ಜನ ಉಂಡ ಕಟ್ಟು ಗೊತ್ತಿತ್ತು ನಕಲ ಜನ ಉಂಡು ಆ ಜನಕ್ಕೆ ಮಲ್ಪುಲೆ ಮಲ್ಪುಲೆ ಅಂಚ ಅಂಚ ಅವಕಾಶ ಅವಕಾಶ ನಮ್ಮ ಬೋದಾಯುವಕ ನಮಕ್ ಕಟ್ಟು ಗೊತ್ತಿತ್ತಿನ ಹೊಸ ಕಟ್ಟುಂದಂಡ ಅವಕ ಕೋಲಬಹುದು ನಾಟಕ ಅವು ಬೇತೆ ಬೇತೆ ಅವಕ್ಕ ಈಗ ವ್ಯತ್ಯಾಸ ಈರು ಅಂಚಿ ತೆನ್ಕಾಯಿ ಪೋನಾಗಲ್ಲ ತೆನ್ಕಾಯಿ ಪೋನಾಗ ಒಂಜಿ ಕೊರಗ ಜನ ಕೋಲ ಅಂತಿತ್ತನಂಡ ರಾತ್ರಿ ಸುರುವಿನ ಬೊಲ್ಪು ಮುಟ್ಟಲ್ಲ ಅವಡಕ್ಲಿ ಯಾನೊಂಜಿ ಕಾಂಜಾಗಾಡು ಬೋದಿತ್ತೆ ಕಾಂಜಾಗಾಡು ಬೋದು ಪುನಗ ಅಲ್ಪ ಅಜ್ಜನ ಕೋಲ ಬೀರ್ನ ಸಾಧಾರಣ ಒಂಜಿ ರಡ್ಡರ ಗಂಟೆ ಅವು ಆತನಾಗ ಜನಕ್ಕೂ ಒಂಜಿ ರಡ್ಡು ಮೂಜಿ ಜನ ಪಂಡೇರಣ್ಣ ಕೋಲ ಅಜ್ಜನ ಒಂಚೂರು ಬೇಗ ಅಂಡ ಅಂದು ಪಂಡ ಅಕ್ಲಿಗೆ ಆತು ಬೊರ್ತು ಬೊಲ್ಪು ಮುಟ್ಟಲ್ಲ ಬೊಲ್ಪು ಮುಟ್ಟ ಬೊಲ್ಪು ಮುಟ್ಟಲ್ಲ ಅವಡು ಐಕ್ ಸಂಧಿ ಐಕ್ ದರ್ಶನ ಅಕ್ಲ ದರ್ಶನ ಪುರಂಡು ಆ ದರ್ಶನ ಬರ್ಪೋಡು ನಲಿಪೋಡು ಅವು ಪುರಂಡು ನಮಕ್ ಇಂಚಿದ ಕಟ್ಟು ಪುರ ಅವು ಅಂಚಾತು ಈತ್ ಗಂಟೆಗೆ ನುಂಡು ಈತ್ ಗಂಟೆಗೆ ಮುಗಿತು ಕೊರ್ಪಣ ಮುಗಿತು ಕೊರ್ಪಣ ಕ್ರಮ ಅಂಚಿದ ಕಟ್ಟ ಅಂಚ ಪ್ರಾದೇಶಿಕವಾದ ಭಿನ್ನತೆ ಅಂದ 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 ಅಂಚ ವ್ಯತ್ಯಾಸ ಅಕುಲ ಅವೇ ನಿರೀಕ್ಷೆ ಅಂದ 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 ಕೆಲವರು ಬೂಲ್ಯಗ್ ಕೆಲವು ಅಲ್ಪಗೆ ಬೂಲ್ಯಗ್ ಪುಲ್ಯ ಬರಿಪನ ಅತ್ ರಾಮಣ್ಣ ಈರೊಂಜಿ ಡಿಪ್ಲೊಮೊಗು ಬೋತನಾರು ಬೊಕ್ಕ ಆತ ಮಾತ್ರ ತಂದೆ ಈರೊಂಜಿ ನೆಟ್ಟು ಒಂತ ಈರು ವಿದ್ಯಾವಂತೆ ಆದಿತ್ತಾರೆ ಈ ಒಂಜಿ ದೈವದ ಕಲಕ್ ಈರು ಬರಿಯರೆ ಕಾರಣದ ನಾನು ಸುರುಟು ಕೇನೋಡಿತ್ತಂಡು ಕಾರಣದಾದ ಆ ಆಸಕ್ತಿ ಬತ್ತಾರೆ ಇರು ಇರ್ನ ಗುರು ಏರು ಯಾನ್ ಪಂಡ 4 ವರ್ಷ ಉಡುಪುನಾಗ ಯಾನ್ ಮಾಮನಡೆ ಬೋದಿತ್ತೆ ಕುತ್ತಾರಡು ಅವಳೇ ನಮ್ಮ ಮಾಮ ಹೆಂಗೆ ಕಲ್ಪ ದೇವೇರ್ಲಾರಿ ಇಂಕ್ ಮತ್ತಲಾರಿ ಮಾಯಿಲ ಮಾಯಿಲ ಬೊಕ್ಕ ಅಜ್ಜೇರ್ ಇತ್ತೀರಿ ಅಜ್ಜೇರ್ಲ ಪಂಡ ಏನನ ಅಪ್ಪೆ ಅಮ್ಮೆ 4 ವರ್ಷ ಆದ ಪುನಗ ಏನ ಮಾಮನಡೆ ಕಡಪುದೇರು ಅಂಚ ಅವಳು ಎತ್ತೇನು ಅಂಚೆ ಇಂಕ್ ಮಾತ ವಿಷಯ ಇಲ್ಲ ಏನು ಒಂಜಿ ಬ್ಯಾಡ್ ಹ್ಯಾಬಿಟ್ ಇಂಕ್ ಇಜ್ಜಿ ಪರ್ಪುನ ಒಡು ಬೀಡಿ ಸಿಗರೇಟ್ ಮಧುಮಾರತಿ ವಾರ ಕಲ್ಪಾತ ಕೊಡ್ತೀನಿ ಇಂಕ್ ತಮ್ಮಲೆನ ಪಾಠ ಅಂಚೆತ್ತಿನ ಈಗ ಆರ್ನ ಪಾಠ ಇಂಕ್ ಅವೇನು ಇತ್ತೆಲ್ಲ ಪಾಲನೆ ಮಾಡ್ತದೆ ಮುರಣಿ ಇಂಕ್ ಪಂಡ ಆರ್ಡ ಪಾತ್ರೆಡು ಒಂದು ಇತ್ತುಂಡು ಆಯ್ತು ಅದೇ ಅವಾಗ ಎಲ್ಲಿ ಬೊಕ್ಕ ಪಂಡ ಇಂಚಿನ ಪಂಡ ಯಾನು P U C brand P U C brand ಯಾನು ಬಿಸ್ನೆಸ್ ಇಂಕ ಆಸೆ ಇತ್ತಿನ ಬಿಸ್ನೆಸ್ ಇಡು ಬಿಸ್ನೆಸ್ ಮಾಡ್ನ ಆಸೆ ಇಂಕ್ ಯಾನು ಎಷ್ಟು ಇಡಿ ಬೂತು ಮಲ್ತಿತ್ತೆ ಐಟ್ ಪೂರ ಲಾಸ್ ಬೊಕ್ಕ ಏನ ಯಾನು ಎಲ್ಲಿಟ್ಟು ಎಲ್ಲಿ ಪುಣನೆ ಕೊರಪುಲ್ ಕಟ್ಟುವಂತೆ ಕುತ್ತಾರಡು ಪೂರ ಏನತ್ತೆ ಮಾಯಿಲಾಮನೊಟ್ಟಿಗೆ ಬೊಕ್ಕ ಈ ರಾಘವೆಲ್ಲ ಇರತ್ತೆ ರಾಘವನ ಪೊಪ್ಪ ಬಾಬಾಜಿಯರಂದು ಉಲ್ಲೇರು ಆರ್ನೋಟಿ ಕೊರಪುಲ್ ಕಟ್ಟದೆ ಬೊಕ್ಕ ಮಾಯಿಲಾಮನ ಪೊಪ್ಪ ದೇಜಾಜಿಯರಂದು ಆರ್ನೋಟಿಗೆ ಕೊರಪುಲ್ ಕಟ್ಟದೆ ಮಾಮನೊಟ್ಟಿ ಕಟ್ಟದೇನೆ ಬೊಕ್ಕ ಆಮೇಟ್ ಕರಿಯಾಮು ಉಲ್ಲೇರು ಕರಿಯಾಮು ಆರು ಪ್ರಾಯ ತೀರ್ದಿರಾರು ಆರ್ನ ಆ ಪೊಪ್ಪ ಐತಾಜಿಯರಂದು ಇತ್ತೆ ಮಾಯಿಲಾಮುರಣಿ ಪಂಜಂದಾರ ನೇಮ ಕಟ್ಟು ಬಂದಿರತ್ತೆ ಆರು ದುಮ್ಮು ಕಟ್ಟು ಅಂತ ಇರತ್ತೆ ಆರ್ನೊಟ್ಟಿಗೆ ಕೊರಪುಲ್ ಕಟ್ಟದೆ ಅವಾಗ ಅಲ್ಪ ಪಂಡ ಇಂಚಿನದ ಬಂಡ ಏಳು ಕಲ್ಲು ತಿತ್ತುಂಡು ಇತ್ತೆ ಪೂರ ಸಿಮೆಂಟ್ ಮಲ್ತೀರು ದುಂಬು ನಮ್ಮ ಈ ಕಾಟು ಕಲ್ಲು ಬಂಡ ಇಂಚ ಮೂರ ಕಲ್ಲು ಮೂರ ಕಲ್ಲು ಆ ಮೂರ ಕಲ್ಲು ಆ ಮೂರ ಕಲ್ಲು ಇತ್ತೀನಿ ಅಂಚ ಅಲ್ಪ ಎತ್ತೇನು ಅಲ್ಪ P U C ಮಲ್ತೆ P U C ಮಲ್ತದ ಏನದಕ್ಕ ಬೀಜ ಲಾಸ್ ಆಯ್ತು ನಂಗೆ ಎಂಕ್ ಕೆಂಜಿಲದ ನೋನ್ ಚಿಕ್ಕಪ್ಪ ಅಂದ್ರೆ ನೋಣ ಕೆಂಜಿಲದ ಅಂದು ಆರ್ನೊಟ್ಟಿಗೆ ನೇಮ ಬರ್ಪಣ ಮೇಲೆ ಏನೇರಂಡ P U C ರಾತ್ನ ಅಪ್ಪಗ ನೇಮ ಬರ್ಪ ನೇಮ ಬರ್ಪೆ ಅಂಚ ನೇಮ ಬರ್ಪಾಯ ಆ ಪೂರ್ತನ ಪನೀರ ಬಲ್ಲಿ ಆಂಡಲ ಆರ್ನ ಪೊಪ್ಪ ಎತ್ತೀರು ಪೊಪ್ಪ ಒಪ್ಪನ ಬಂಡೇರು ಒಂಜಿ ಬಾತೇರ ಒಂಚೂರು ಆರು ಪಾರ್ದಿತ್ತೀರು ಒಂಚೂರು ಆತನ ಬಂಡೇರು ನಿಖಲ್ ಪುರ ಯಾಪಮೆ ನೇಮ ಕಟ್ಟಿಯಾರೆ ಅಂದು ಅಂದು ಬಂಡೇರು ಆತನಗ ಆರು ನೀನು ಪಾತ್ರೆ ಕೆವಿ ಏರಿಯರು ನೋಡಣಿ ఆయన ಎನ್ಮ ದಿನೋತಲ್ಲೇ ಕೋಲ ಕಟ್ಟ ಅಮ್ಮೇರೆ ಬಂಡೇರು ಹೆಂಗ್ ಗೊತ್ತೇಜಿ ಆರು ಪಂಡೇರು ಎದುರೇ ಬಂತೇನೆ ಹೆಂಗ್ ಗೊತ್ತೇಜಿ ಆಂಡಲಾರು ಎಂಕು ಕರೆಕ್ಟ್ ಎನ್ಮ ದಿನ ಆತನು ಎನ್ಮನೆ ದಿನೊಟ್ಟು ಏನೇನು ಕೋಲ ಕಟ್ಟದಿರಾರು ಎಂಕ ಇಂಚಿನ ಕಾರಾವಳೆ ಕಟ್ಟು ಇಂಚಿನ ಗೊತ್ತಿಜ್ಜಿ ಗಗ್ಗರ ಕಟ್ಟು ಇಂಚಿನ ಗೊತ್ತಿಜ್ಜಿ ಆ ಕಟ್ಟದ ಹಿಡಿದು ಪಕ್ಕ ಆರಂಗು ಬತ್ತೀನಿ ಇರಗು ಸುರುಕ್ಕಾದ ಆರು ನೋಣ ಎಣ್ಣೆ ಪನ್ಪನ ಆರು ಇರಗು ಒಂಜಿ ಚಾಲೆಂಜ್ ನಿಕುಲು ಏಪೊಮ್ಮೆ ನೇಮ ಕಟ್ರೆ ಪನ್ಪುನ ಸಂದರ್ಭ ಅವೇನೇ ಒಂಜಿ ಸವಾಲ ಸವಾಲ ಆರೆ ಆರೆ ದೆತ್ತೊಂದು ಈರೆಗ ಆ ಪಾಠ ಕಲ್ಪಾದ ಆ ಎನ್ಮನೆ ದಿನಟು ಇರೇನು ದೈವದ ಕರೆಕ್ಟ್ ಎನ್ಮನೆ ದಿನಟು ಕರೆಕ್ಟ್ ಎನ್ಮನೆ ಕಟ್ಟದೇರು ಐದಕ್ಕ ಈರ್ನ ಬದುಕುಗ ಆದರ್ಶ ಏರಿಕೆಂಡ ಕುತ್ತಾರದ ಮಾಯಿಲ ಆರ್ನೊಂಜಿ ಆದರ್ಶ ಆರ್ನೊಂಜಿ ಜೋಕಲ್ನ ಮಿತ್ತಿತ್ತಿನ ಪ್ರೀತಿ ಅತೆ ಆರ್ನೊಂಜಿ ನಿಷ್ಠೆ ಇನಿಕ್ಕಲ ಇರು ದುಶ್ಚಟ ಮುಕ್ತವಾದ ಕಲಿ ಗಂಗಸರ ಬೀಡಿ ಸಿಗರೇಟ್ ನನ್ನೊಂಜಿ ಓವುಲ ದುರಾಭ್ಯಾಸದ ಇನಿ ದೈವದ ಕೊಡಿಯರಿಟ್ಟ ಅವು ಮೇಳೈಸಣ್ಲ ಅವು ಉಂಡೆ ಅತ್ತೆ ಇಲ್ಲ ಪಂಡ ಇತ್ತೆ ಗಂಗಸರ ಪೂರ ದಿಕ್ಕುಂಡು ಅಜ್ಜನ ಕೋಲದ ಪೂರ ಗಂಗಸರ ದಿಕ್ಕು ಆಂಡಲ ಐನು ಯಾನು ಜವನ್ ಏರಿಯಾಗೆಲ್ಲ ಕೊರ್ಪುಜಿ ಏರೆಲ್ಲ ಪ್ರಾಯದಾಕ್ಲಿ ಇತ್ತನ ಕೊರ್ಪೇನು ಅವು ಯಾನ್ ಕೊರ್ಪುಜಿ ಏರೆಗ್ಲ ಅಂಚ ಒಕ್ಕ ಏರೆ ಪರ್ಪುನಕ್ಲಿತ್ತು ನಾನು ಅಜ್ಜನ ಪ್ರಸಾದ ಕೊರ್ದು ಈ ಪರಿಯರ ಬಲ್ಲಿ ಬಂದು ಪ್ರಸಾದ ಕೊರ್ದು ಈ ಉಂತವಡು ಬಂದು ಪನ್ಪುಂಡು ಪನ್ಪುನ ಕ್ರಮ ಉಂಡು ನೆತ್ತ ಬಗ್ಗೆ ಪಾತೆರೆ ನಮಸ್ಕಾರ ಏರು ಬಾತೆಂದುಲ್ಲ ರೋಲ್ತರದು ಸೊಲ್ಮೇಲೆ ಮೂರು ಜನಕ್ಕಲ ಸೊಲ್ಮೇಲೆ ಅಣ್ಣರ ಸೊಲ್ಮೇಲೆ ಗಂಗಾ ಗಂಗಾಧರ ಶೆಟ್ಟಿ ಗಂಗಾಧರಣ್ಣ ಬಲ್ಲೆ ಬೈ ತಂಜೆ ಎಂಕುಲ ಊರ್ತಾರೆ ಅಂದ ಅಂದ ಅಂದೆ ಬಾರಿ ಎಡ್ಡೆ ಬಾರಿ ಎಡ್ಡೆ ಅವನಿಗೆ ಕೋಲಕಟ್ನವರ ಬಾರಿ ಎಡ್ಡೆ ನಿತ್ತಾರೆ ಮಾತ್ರ ಎಡ್ಡೆ ನಿಷ್ಠೆ ಉಂಡು ಅಂದ ರಾಮಣ್ಣನಿಗೆ ಬಂದಿರ್ತಾರೆ ಯಾನೆ ಬಾರಿ ನಿಷ್ಠೆ ಉಂಡು ನಿಜವಾದ ಅಂಚ ಬೋಡು ಇವನು ದಯಾನಂದ ಕತ್ತ ಸರ್ಲ ಬಾರಿ ನಿಷ್ಠೆ ಇರ್ತಾಳೆ ಅಂಚಾನೆ ನಿಕ್ಕಳು ದೊಡ್ಡ ಜನ ಬಾರಿ ಎಡ್ಡೆ ಬಂದ್ರೆ ಈ ದೈವವು ಕಟ್ಟುನಕ್ಕಳು ಏಪಲ ನಿಷ್ಠೆ ಇತ್ತಿನ ಮಾತ್ರ ಆ ದೈವದ ಕಲೆ ಅಲ್ಪ ಉಪ್ಪುದು చెప్పండి అజ్ఞ ఇంకొంచెం ప్రశ్నకి వెళ్ళినట్టుంది మీకు పనిలే ఈ గుళిక దైవ ಮರಕ್ಕೆ ಮಿತ್ತಾರ್ದು ಗಂಗಾಧರ ಮಲಮಲ್ಲ ಮರಕ್ಕೆ ಮಿತ್ತಾರ್ದು ಲಾಗಿ ಒಂದು ಬೋಕು ಗಂಗಾಧರನ ಒಂಜಿ ಈರ್ನ ಪಾತೆರ ದಡ್ಡ ಈರ್ನ ಟಿವಿದ ವಾಲ್ಯೂಮ್ ನಂಜಿ ಎಲ್ಲಿ ಮಲ್ಪಲೆ ಟಿವಿ ಅದು ಎಲ್ಲ ಟಿವಿದ ವಾಲ್ಯೂಮ್ ಅಡಿಗೆ ಎಲ್ಲಿ ಅನ್ಪಿಜಿ ನಾವು ಅವೇ ಕೇನಣ ಮೂಲು ಟಿವಿದ ವಾಲ್ಯೂಮ್ ಎಲ್ಲಿ ಮಲ್ಪಲೆ ಸುರುಕು ಹಲೋ ಯಾರು ಮಲ್ತೆ ಎಲ್ಲೇ ಮಲ್ತ ಇತ್ತೆ ಗುಳಿಗೆ ಮರ ಮರಕಲ್ ಆಗಿದ್ದು ಅಂದೆ ಕೋಪುನತೆ ಒಂಜಿ ಗುಳಿಗೆ ದೈವ ಅನ್ನಂದ ಆಯ್ತಾ ಇತ್ತ ಪಟ್ನಾಗ ಈ ಮರ ಮರಕ್ ಮಲಮಲ್ಲ ಮರಕ್ ನಿಂತಾರ್ದು ಅಲ್ಪದ್ಲ ಆಗಿದೆ ಎಲ್ಲ ಆ ಜೀವಗೂ ಹಾನಿ ಅಂಡ ಆಯ್ಕೆ ಏರ್ ಜವಾಬ್ದಾರಿ ಪುಣು ಕಲಾವಿದರನ ಬಗ್ಗೆ ಕಾಳಜಿಡು ಪಾತಿರಂದುಲ್ಲಾರ ದೈವದ ಕಾರ್ಣಿಕದೊಟ್ಟಿಗೆ ಅಂದ ಆ ಗುಳಿಗೆ ಮಿತ್ತು ಮರಕ್ಕೆ ಮರ ಮಿತ್ತಾರ್ದು ಲಾಗಿದ್ದು ಆತನ ಉಗ್ಗೆಲ್ಗೆ ಲಾಗಿನಿ ಆತನ ಎಂಜಿನ ಒಂಜಿ ಬೆಲ್ಟನ್ ಪೋಪುನ ಇನ್ನು ಪೂರ ದಾಯಬಣ್ಣಗ ಆ ಕಲಾವಿದಾಗ ಆಯ ಮರುಪುರಾಗ ಆಯಕ್ಕೆ ಪ್ರಾಣ ಹಾನಿ ಅಂಡ ಇಲ್ಲ ಆನ ಇಲ್ಲದಕ್ಕಲಿಗೆ ಏತು ಬೇಜಾರಾಪುನು ಆ ಇಲ್ಲದಕ್ಕಲಿಗೆ ಏತಾತು ಪಶ್ಚಾತ್ತಾಪ ಆಪುನು ಅವು ನೆನಪು ಜೇತ ಅವು ನಿಜವಾದ ಕಟ್ಟುನಯೇ ಆಯ ಬಾರಿ ಪ್ರಾಮಾಣಿಕವಾದ ಕಟ್ಟದ ದೈವ ಮಲ್ಪೋಡು ಆನ ಉಗ್ರ ಬೋಡು ಆನ ಉಗ್ರ ಯಥೇಷ್ಟ ಉಗ್ರ ಇರ್ತಾರಲ್ಲ ಅವನು ಕಲಾಕಾರ್ಮಿಕ ಇಜ್ಜಿ ಒಂದು ಈರ್ನ ಅಭಿಪ್ರಾಯ ಅಂದ್ ಸತ್ಯ ಬಣ್ಣಗ ಸತ್ಯ ಉಪ್ಪೋಡು ಅವಳು ಸತ್ಯ ನಿಷ್ಠೆ ಇತ್ತಂದ ಅವಳು 100% ಅವಳು ಕಲಾಕಾರ್ಮಿಕ ಉಪ್ಪುಡು ಅಂದೆ ಅಂದೆ ಸೊಲ್ಮೇಲು ಗಂಗಾಧರಣ್ಣ ಬೆತ್ತದಾಲ ಕೇಂದ್ರಂಡ ಪಂಡ್ರಂಡ ಈ ಬಗೆಟ್ಟು ಸೊಲ್ಮೇಲು ಗಂಗಾಧರಣ್ಣ ಈರೊಂಜಿ ಕಲಾವಿದರ್ನ ಬಗೆಟ್ಟು ದೈವದ ಕಾರ್ಣಿಕದ ಒಟ್ಟಿಗೆ ಕಲಾವಿದರು ಅಕಲ್ನ ಬಗೆಟ್ಟು ಕಾಳಜಿ ದಿಡ್ಡೋನಡು ಪಣ್ಬುನ ಅಕಲ್ನ ಆರೋಗ್ಯದ ಬಗ್ಗೆ ಶಾರೀರಿಕ ರಕ್ಷಣದ ಬಗ್ಗೆ ಅಕಲ್ ಒಂಚೂರು ಜವಾಬ್ದಾರಿ ದಿಡ್ಡೋನಡು ಎಲ್ಲದ ದಿನ ಕಣ್ಣ ನೀರು ಬರ್ಪನ ಅಕಲ್ನ ಇಲ್ಲದ ಅಕಲಿಗೆ ಪಣಪನಂಚಿತ್ತಿನ ಆರ್ನೊಂಜಿ ಅಭಿಪ್ರಾಯ ಸರಿ ದಾದ ಪಣ್ಪ ಐಕ್ ಪಂಡ ಯಾಮರ್ಮಂಡ ಐತೆ ಮೇರು ಸಂಜೆ ಇಲ್ಲೇದು ಐತೆ ಆರ್ನ ಊರು ದರವಂಡೇದು ಐತೆ ಅಲ್ಪ ಕೆಲವು ಕೊಡ್ಡು ಕೊಲ್ಲಾಪುನು ಮೇರೇನು ಗುಳಿಗೆ ಗಟ್ಟ ಆಪುಂಡು ಅಕ್ಲಿಗೆ ಒಂಜಿ ಆಪುಜಿ ಐಕ್ ಪಂಡ ಈ ಗುಳಿಗೆ ಗಟ್ಟನ ಜವನೇರು ಇಂಚ ಬೋಡು ಇಂಚ ಇತ್ತೆದ ಕಾಲೋಡು ಪೂರ ಇಂಚಿನ ಪಂಡ ಈತೆ ಇಂಚನೆ ಬೋಡು ನಮ್ಮ ಲೆಕ್ಕಾಚಾರಲ ಉಂಡು ಇತ್ತೆ ಇಂಚನೆ ಮಲ್ಪೋಡು ಇಂಚನೆ ಓಡು ಲೆಕ್ಕಾಚಾರ ಇಂಚನೆ ಇಂಚನೆ ಓಡು ಅಂಚ ಮಲ್ತೆಂದ ಬರೀ ಕಡಪಲ್ ಆಗಿದ್ದು ಗುವೇಲಿ ಆಗಿದ್ದು ಮರಕ್ಕೆ ಮಿತ್ತು ಬೋಯಿಂದಂದ ಭಾರಿ ಭಾರಿ ಅಡೆ ಮುಟ್ಟ ಉಂತೇರು ಓಡೆ ಮುಟ್ಟ ಆ ಒಂಜಿ ಆವರ ನೆಟ್ ಉಂತೇರು ಐಡುದು ಬಕ್ಕ ಪೂರ ಜನ ಮಾತ್ರ ಅಂದ ಬಕ್ಕೊಂಜಿ ವಿಷಯ ಇಂಜಿನ ಪಂಡ ಅವು ಇಲ್ಲು ಪತ್ತದನ ನಮಕ್ ಇಲ್ಲದ ಜಾಲಿಡು ಪೂರ ಆಪುನ ಕೋಲ ಆಂಡ ಈ ಕೋರ್ದಾಬ್ ಸಾನೋಡು ಪೂರ ಇಂಚಿನ ಪಂಡ ಅವು ಬಾರಿ ಒಂಜಿ ಪೊರ್ಲು ಪಂಡ ಅಕುಲು ಪಂಡ ಇಂಚಿನದು ಪಂಡ ಅಕುಲು ಒಂಜಿ ಇತ್ತೆ ಕುಟುಂಬದನೇ ಪಾಡು ಕಲ್ಲುಡು ಬಂಜುರ್ಲಿ ಕಲ್ಲುಡು ಬಂಜುರ್ಲಿ ಗುಳಿಗೆ ರಾವು ಕಲ್ಲುಡು ಬಂಜಿ ರಾವು ಅನ್ಪುನಿ ಕಲ್ಲುಡು ಬಂಜಿ ರಾವು ಪಾಡು ಅಕುಲು ಕಲ್ಲುಡು ಬಂಜಿನ ಕೋಲೊಂಜಿ ರಡ್ಡರೆ ಮೂಜಿ ಗಂಟೆ ಬಿರಿಂಡ ಐದು ಐತೆ ಬೆರಿಕ್ ಮಲ್ಪುಜೇರು ಅವಿನ ಕ್ರಮೋಟೆ ಮನದನಿ ಕಾಂಡೆ ಪುಲ್ಯ ಕಾಂಡೆ ಪೊರ್ಲು ಪೂರ ಸಾನ ಪೂರ ಅಡಿತದ ಪೂರ ಕ್ಲೀನ್ ಮಲ್ತದ ಐದು ಬೊಕ್ಕ ಎಣ್ಣೆ ಬುಲ್ಲೆನೆ ಕೊರ್ಪುನಿ ಗುಳಿಗಾಗ ರಾವು ಗುಳಿಗಾಗ ಪಂಡ ಆತೆ ಕೋರಿ ಐಗೆ ಆತೆ ಪೊರ್ಲುಡೆ. ಒಂದಿತ್ತೆ ಮುಂಡಾಲ ಸಮುದಾಯದ ಕೋರ್ದಪ್ಪನ ಕಲಟ್ಟು ಕೋರ್ದಮ್ಮನ ಕಲತ್ತ ಆಕಲ್ನ ಕುಟುಂಬದಿಲ್ಲ ಮತ್ತೆ ನಮ್ಮತ್ತೆ ನಮ್ಮ ಕುಟುಂಬದ ಇಲ್ಲಲ್ಲ ಅಂಡಪುರ ಏ ಕಲಟ್ಟು ಬಂಜಲಿ ಬಿರಿ ಆ ಬೆರಿಟೆ ಗುಳಿಗನ ಕೊಲ ಐತೆ ಬೇರೆ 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 ನಿದ್ರೆ ಕಚೇರಿ ಬುರ್ಸೋತಿ ದಾಲ ಇಂದು ಆಕಲ್ನ ಆತು ಅವು ಎಂಕ್ಲೆಗ್ ಅಂಚನೆ ಅಂಚನೆ ಆಕಲೆಗ್ ಅಂಚನೆ ಅವಡು ಪೂರ ಪಿರಿದು ಅವು ಪೂರ ನಿರ್ಮಲ ನಿರ್ಮಲ ಆದ್ ಐದು ಮುಂಡಾಲ ಸಮುದಾಯದ ಕ್ಲಿನಿಕ್ ಕ್ಲಿನಿಕ್ ಮಲ್ಪೇರು ಆಕಲ್ ಬಾರ ನಿಷ್ಠೆ ಅಂದ ಅಂದ. ನಮಸ್ಕಾರ ಏರು ಬಾತಿರಂದಲ್ಲ. ನಮಸ್ಕಾರ ಬಂಡಿಮಾರು ಬರ್ತಾರೆ. ಯಾರು? ಬಂಡಿಮಾರು ಬಂಡಿಮಾರು. ಹಾ ನಮಸ್ಕಾರ ಬಂಡಿಮಾರ್ರೆ ಬನ್ಲೆ. ನಮ್ಮ ಟೈಮ್ಸ್ ಆಫ್ ಕುಡ್ಲ ಪತ್ರಿಕೆದ ಗುರುಕಾರ್ಲ ಬನ್ಲೆ ಬನ್ಲೆ ಅಣ್ಣ. ಎಂಕ ಈ ಕಾರ್ಯಕ್ರಮ ಬಾರಿ ಖುಷಿಯನ್ ಮಸ್ತ್ ಜನ ಎನ್ನ ಗುತ್ತದಕ್ಕೆ ಬಣ್ಣದ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಮೊಬೈಲ್ ಮೂಜಿ ಮೂಜಿ ನಾಲ್ ನಾಲ್ ಸಲ ತೂಪೇರಿ ಕಾರ್ಯಕ್ರಮ ಎಟ್ಟೆ ತಿಳುವಳಿಕೆ ಕೊರೊಂದುಲ್ಲಾರು ಅಂಚ ನಿಕ್ಲ ಈ ಕಾರ್ಯಕ್ರಮದ ಮುಖೇನ ಇಲ್ಲ ಸಂದೇಶ ನಮ್ಮ ಬಾರಿ ಈ ಕಾರ್ಯಕ್ರಮದ ಮುಖೇನ ಎಲ್ಲಿಯ ಸಂದೇಶ ಹೆಚ್ಚಿನ ಕೇಂದ್ರ ಇತ್ತೆ ನಮ್ಮ ದೈವಸ್ಥಾನಡು ಪೂರ ಇತ್ತೆ ದೈವದ ಪ್ರಧಾನ ಭಾಷೆ ಕೇಂದ್ರ ತುಳು ಅಂಚ ಆ ದೈವಸ್ಥಾನದ ಕಾರ್ಯಕ್ರಮದ ಇನ್ವಿಟೇಷನ್ ಆನಾಗ ಐಟೊಂಜಿ ತುಳುಟು ಆ ಕಾರ್ಯಕ್ರಮದ ಈ ಪ್ರೋಗ್ರಾಮ್ದ ವಿಷಯನ ಅಚ್ಚಿ ಪಾಡವನು ಆತೆ ಅತ್ತಂದೆ ಈ ದೈವದ ಮನೆ ಮಂಚೋಗದಾದೊಂಡ ಐಕೆ ಕೇಪ್ಲ ಪೂವೇ ಪಾಡವಡು ಯಾಕೆಂದ ನಮ್ಮ ಮಲ್ಲಿಗೆ ಪೂ ಬತ್ತಿನಿ ಭಾರತಗೂ 128 ವರ್ಷ ತುಂಬು ಆ ಉಡುಪಿದ ಒಂಜಿ ಪೊರ್ಪುಲು ಸೌತ್ ಆಫ್ರಿಕಾದ ಕಣದಿನ ಒಂದು ಇಂಚಿನ ಒಂಜಿ ಸತ್ಯ ಉಂಡು ಆಂಡ ಇತ್ತೆ ಪ್ರತಿಯೊಂಜಿ ತೂನಗಲ ಈ ಮಲ್ಲಿಗೆ ಬಂದ್ಬಿಡು ಇವಾಗ ಪಟ್ಟ ಪರಕೆ ಪಾಡೋಡು ಪಂಡದು ಮಾತೆರ್ಲ ಪ್ರಚಾರ ಮಲ್ದೆ ಅಂಚ ಈ ಪರಿಮಳ ಪರಕೆ ನಂಡು ಪರಿಮಳ ಅಂದ್ ಅಂಚ ಈ ಕೇಪ್ಲ ಪೂದಾದ ಉಂಡ ಗುಡ್ಡೆದ ಐನ್ ಆ ದೈವದ ಅಂದೆಕ್ಕ ಪಾಡುನಂಚಿನ ಒಂಜಿ ವಿಚಾರ ಬೊಕ್ಕ ಮೂಜಿನ ತಾದ್ ಈ ಅಲ್ಪ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪೂರ ಆನಗ ಇತ್ತೆ ದೈವದ ಪ್ರಧಾನ ಭಾಷೆನೆ ತುಳು ಅಂಚನ ಆ ದೈವದ ಭಾಷೆನ ನಮ್ಮ ಮದಕ್ಕಿದ್ ನನೋರಿಯಕ ಏರೇಕ ನಮ್ಮ ಭಾಷೆ ಅರ್ಥ ಆಪುಜಿ ಪಂಡದ್ ನಮ್ಮ ಅಲ್ಪ ಮಲ್ಪುನ ಕಾರ್ಯಕ್ರಮನ ಪೂರ ಬೇತೆ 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 ರೂಪುರೇಷ ಒಂದುಲ್ಲ ಅಂಚ ಈ ಬಗೆಟ್ ಒಂಜಿ ಏರ್ ಆರಾಧಕರು ಬರ್ತಾರೆ ಆಗ್ಲಿ ಪೂರ ಒಂಜಿ ಸ್ವಸ್ಥವಾದ ಆಯ್ತೊಂಜಿ ಮದಿಪು ಕೊರ್ನ ಪೊರ್ಲಿ ಎಡ್ಡೆ ಎಡ್ಡೆ ಸಲಹೆ ಇರ್ನ ದಾಯ್ಕೆಂಡ ಕರ್ಬ ಕಾಯ್ದುಪ್ಪುನಗನೆ ಬಿಟ್ಟುಬಾಡುಡು ಒಂದು ಇರ್ನ ಸೂಚನೆ. ಈ ಕಾರ್ಯಕ್ರಮ ಜನಕಲ ದೈವಾರಾಧನೆ ಬಗ್ಗೆ ಜಾಗೃತಿ ರಾದಿಪ್ಪುನಗನೆ ದೈವಗೂ ಶ್ರೇಷ್ಠವಾಯಿನಂಚಿತ್ತಿನ ಪುರ್ಪ ಕೇಪುಡ ಕಿಷ್ಕಾರಕ ಅವೇನು ಕನಿಷ್ಠ ಈರು ನೂದಟ್ಟಿ ಮಲ್ಲಿಗೆ ಕೊರ್ನಾರ್ಲ ಒಂಜಿ ಸೆರೆ ಕೇಪುಲ ಕೊರ್ಪುನಂಚಿತ್ತನ ಕ್ರಮ ಇಜ್ಜಿ ಇರು ಏತೇ ಕೊರ್ನಲ್ಲ ಒಂಜಿ ಸೆರೆ ಕೇಪುಲ ಅಲ್ಲ ಕೊರಡು ಪಣಪನಂಚಿತ್ತನ ರೀತಿ ಒಂಜಿ ಕಟ್ಟು ಮಲ್ಪೋಡು ಪಣಪನ ಇರು. ರಡ್ಡನೇದಾದ ಈರು ಪಣಪನೆ ಪ್ರಧಾನ ಭಾಷೆ ತುಳು ಮುಲ್ತ ಆಮಂತ್ರಣ ಪತ್ರಿಕೆಲು ಪೂರ ತುಳು ಟಿಪ್ಪುಜಿ ಪಣಪನಂಚಿತ್ತನ ಆಯಿನಾತ್ ತುಳುಟು ಆಮಂತ್ರಣ ಪತ್ರಿಕೆ ಬರ್ತದೆ ಆ ಭಾಷೆಗೊಂಜಿ ಚೂರು ಒತ್ತು ಕೊರಡು ಪಣಪನ ಬೇಡಿಕೆ. ಮೂಜಿನ ತವೀರಿನ ಮೇರಿನ ಬೇಡಿಕೆದಾದ ಕೆಂಡ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆನಗ ಅವೇನು ದೈವದ ಈ ಪ್ರದೇಶ ಭಾಷೆ ತುಳು ಅಂಡ ಸಾಂಸ್ಕೃತಿಕ ಕಾರ್ಯಕ್ರಮಲು ಪೂರ ಬೇತೆ ಭಾಷೆಯಲ್ಲಿ ಪೂರ ನಡತೊಂದಿಪ್ಪುಂಡು ಅವು ಧಾರ್ಮಿಕ ಚಿಂತನೆ ಆದಿಪ್ಪು ಧಾರ್ಮಿಕ ಕಾರ್ಯಕ್ರಮಲ ಆದಿಪ್ಪು ಒಂದಿಪ್ಪುಂಡು ಒಂದೇನು ಆಯಿನಾತ್ ನಿಖಲ ಮುಖೇನ ಇತ್ತೆ ಅವಳು ಪಂಡದ ಇಂದುವೇ ರೀತಿ ನಡಪೊಡು ಪಂಡ ನಿಖುಲ ಅವಳು ಕರ್ತಾರೆ ರಾಪರೆ ಒಕ್ಕ ಅತೆ ನಿಖಲು ಮಲ್ಪುನ ಕುಲ ಆದಿಪ್ಪರೆ ಮಲ್ಪಾವುನ ಕುಲಿಪ್ಪುನಾಗ ನಿಖಲೆಗ ಅವಳೊಂಜಿ ಸ್ಥಾನ ಇಪ್ಪುಂಡು ಈ ಸ್ಥಾನೋಡು ನಿಖಲ ಅವಿನ ಪನೋಡು ಪಣಪನಂಚಿತ್ತಿನ ಆರ್ನ ಬೇಡಿಕೆ ಖಂಡಿತವಾದ್ಲ ಸೊಲ್ಮೇಲೆ ಅಣ್ಣ ಕೇನುಂಡತೆ ಸೊಲ್ಮೇಲು ಆರ್ನ ಅಭಿಪ್ರಾಯ ಅವೇ ದಾದಕೆಂಡ ಒಂದು ಬಹುದಿನದ ಬೇಡಿಕೆ ಆರ್ನ ಮಸ್ತ್ ಕಾಲೋಡು ದಿಂಚ ಒಂದು ಅವಿನ ಎಂಡ ಮಸ್ತ್ ಸರ್ತಿ ಎಂಡಲ ಚರ್ಚೆ ಮಲ್ತದೆ ದೈನಂದಣ್ಣ ಒಂದು ಇಂಚ ಅಂಡನೆ ಪೊರ್ಲು ನೆತ್ತ ಬಗ್ಗೆ ಮೌಲ್ಯ ಕೊರ್ಪುಜೇರು ನಮ್ಮ ಪಂಡದ ಈ ಕೇಪುಲದ ಬಗ್ಗೆ ಮೌಲ್ಯ ಕೊರೊಂದಿಚ್ಚೇರು ಕೇಪುಲವು ಪಂಡ ಇದು ಕೊರಗಜ್ಜಾಗ ಬರುವ ಕೇಪುಲ ಹೋಯ್ ಅವು ಇಡೀ ಇಂಚ ಕಟ್ಟುವ ತೆಂಗುಲು ಅವು ಈಗ ಕೇಪುಲ ಹೂವೇ ಬೋಡು ಬೊಕ್ಕ ಕೆಲವು ಗೊಡ್ಡು ಸಾಮಾನ್ಯದ ಕೇಪುಲು ಉಪ್ಪುಜಿ ಎಂಕುಲು ಪಂಡ ಈ ಆಟಿ ಒಂಜಿ ತಿಂಗುಲು ಕೇಪುಲು ಉಪ್ಪು ಭಾರಿ ಕಡಿಮೆ. ಬೊಕ್ಕ ಈನ 11 ತಿಂಗುಲ್ಲ ಕೇಪುಲು ಉಪ್ಪುನು ಗುಡ್ಡೆಡು ಉಪ್ಪುನು ಗುಡ್ಡೆಡು ಉಪ್ಪುನು ಆಟಿಡ್ ಒಂತೆ ಕಮ್ಮಿ. ಆಟಿ ಯಾನಿರ್ನ ಪಾತ್ರೆದಟ್ಟ ರಾಮಣ್ಣ ಇತ್ತೆ ನಂಗೊಂದು ತೊಂದರೆ ಪೂತ ಮಾರ್ಕೆಟ್ ಊರ್ದ ಕೇಪುಲನೆ ಗುಡ್ಡೆದೆ ಕೇಪುಲನೆ ಕಿಲೋ ಲೆಕ್ಕ ತಿಕ್ಕೊಂಡು ಅವು ಅವು ಉಂಡು ಅವನ ಕೇಪುಲು ಆ ಕೇಪುಲು ಆ ಕೇಪುಲು ಅತ್ತು ಅವರ ಕಸಿ ಬಕ್ಕೊಂಜಿ ಕೇಪುಲು ಅವನ ಈ ಈ ಕೇಪುಲುಗ್ಲ ಇರು ತೂನ ಗೊತ್ತಾಪುಂಡು ಉಂದು ಅಂತೆ ಮಲ್ಲ ಉಪ್ಪುಂಡು ಮಲ್ಲ ಇಪ್ಪುಂಡು ಗುಡ್ಡೆ ಬೊಕ್ಕ ಇರೆಗ್ ರಡ್ಡು ಮೂಜಿ ದಿನ ಗಲಸೆರೆ ಆಪುಂಡು ಕೆಲವು ಸರ್ತಿ ಕಟ್ಟನ ಅವು ಈ ಗುಡ್ಡೆದ ಕೇಪುಲ್ಲ ಗುಡ್ಡೆದ ಏತ್ ದಿನ ತಿನ್ನಲ್ಲ ಅವು ಈ ಬಾಡುಜಿ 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 ಕರಿಂಚುನು ಕರಿಂಚುನು ಬಾಡುಜವು ಬಾಡುಜಿ ಬಾಕಿದ ಬುದಲೆಕ್ಕ ಬಾಡುಜವು ಅಂತ ಕೇಪುಲ ಪೂ ಇಜ್ಜಂದೆ ಕೊರಗಜ್ಜಗ ದುಂಬು ಕೋಲ ಇಚ್ಚಿ ಇಜ್ಜಿಜ್ಜಪ್ಪ ಕೇಪುಲು ಅಗತ್ಯ ಬಿಡಿ ಯಾನತೆ ಪನ್ನಗಲಮ್ನಿ ಕೇಪುಲು ಒಂಜಿ ಗುಡ್ಡೆದ ಕೇಪುಲು ಒಂಜಿ ಮಲ್ಪುಲೆ ಮನ್ಪುನೆ ಮಲ್ಪುಲೆ ಎಂಕಲ ಇಜ್ಜಿ ಪನ್ಪುನೆ ಎಡ್ಡೆ ಎಡ್ಡೆ ಒಂಜಿ ಆಯ್ಕೆ ನಮಕ್ ಇತ್ತೆ ಈ ಗುಳಿಗ ಕೋಲಡ ಯಾನು ತೂಪುನೆ ತುಳುನಾಡದ ಕಟ್ಲೆಲೇಡು ಆಟಿ ಪಣಪುನವು ನಮ್ಮ ಹಿರಿಯ ಆಕ್ಲೆಗೆ ಮೀಸಲು ಬೊಕ್ಕೋ ಅಮೆ ಸೂತಕ ದೈವಗಿಚ್ಚಿ ಅಮೆ ಸೂತಕ ದಪಕ ದೈವದ ಕೋಲನ ಎಮ್ಮ ಮಲ್ಪರೆಚ್ಚಿ ಮೂಜನದಾತ ಗ್ರಹಣ ಪ್ರಸ್ತುತ ಕೊರೋನೆಲ್ಲ ಗ್ರಹಣದ ಸಾಲಿಗೆ ಸೇರ್ಸವನ್ನಮ್ಮ ಆ ಸಂದರ್ಭ ಹಾಕಿ ಈ ಮೂಜೆಟ್ಟಿಜ್ಜನ್ನ ಕಾಲಗಟ್ಟೆ ಇತ್ತಂಡು ಸಂಜೀವಣ್ಣ ಪ್ರಸ್ತುತ ಆಟಿಡು ಕೆಲವು ಕೋಲಲಾಪುಂಡತ್ತೆ ಒಂದು ಏತು ಸರಿ ಪಂಡ ಇತ್ತೆ ಎಂಕಲ್ನ ಊರು ಡೇಪುನ ಒಂಜಿ ಕೋಲ ಒಂಜಿ ಗುತ್ತುದ ಇಲ್ಲು ಗುತ್ತುದ ಬಣ್ಣ ಒಂಜಿ ಬಟನಕ್ಲಿನ ಇಲ್ಲು ಬಟನಕ್ಲಿನ ಅವು ಆಟಿಡೇ ಅವಡು ಕೋಲ ಗುಳಿಗನ ಅವು ಮಲ್ರಾಯನ ಚಾವಡಿ ಅವು ಬಟನಕ್ಲಿನ ಮಲ್ರಾಯನ ಚಾವಡಿ ಅವು ಆಯ್ತ ಗುಡ್ಡೆಡು ಕಲ್ಲು ಆನ ಆಯ್ತ ಬಂಡಾರ ಪೂರ ಆಯ್ತ ಉಳ್ಳಾಡಿ ಅತ್ತು ಚಾವಡಿ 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 ತ್ರಿಶೂಲ ಅವು ಪೂರ ಚಾವಡಿದಲ್ಲೇ ದೀಪೀರು ಆನ ಆಟಿಡು ಕೋಲ ಆಪುನ ಅಲ್ಪ ಆಟಿದ ಕೋಲ ಅನ್ಪೀರು ಆಟಿದ ಕೋಲ ಪಂಡ ಹಿಡಿದು ಬೊಕ್ಕ ಒಂತೆ ಸಮಯ ಕೈನು ದನ ಸೋನುಡು ಮಲ್ತೀರು ಅವು ಪಂಡ ಒಂಜಿ ಅಲ್ಪದ ಎಂಕಲ್ನ ಏರಿಯಾದ ಒಂಜಿ ಗುಳಿಗನ ಕೋಲ ಆಟಿಡ ಆಪುಂಡು ಎಂಕ ಅಲ್ಪ ಎನ್ನ ಪೊಪ್ಪ ದುಮ್ಮ ಪೊಪ್ಪ ಕಟ್ಟೊಂತೀರು ಐದು ಬೊಕ್ಕ ಯಾನ್ ಹೊರ ಕಟ್ಟದೇನು ಹೊರ ಕಟ್ಟದೇನು ಯಾನ ಅವೇಕೇನು ತುಳುನಾಡು ನಮ್ಮ ದಾಯಬಂಡ ಹಿರಿಯರುಲ್ಲರು ಒಂಜಿ ಯುವ ಪೀಳಿಗೆ ಉಲ್ಲರು ಇದು ಇಂಥ ಸಂಶೋಧನಾತ್ಮಕ ಆದ ಬೋಪನಕಲು ಆಕಲು ಅನುಭವದಕಲು ಅರ್ಥಾನ ಇಂಚೆಪ್ಪುನಾಗ ದುಂಬುದ ಕಾಲುಡು ಆಟಿ ಒಂಜಿ ತಿಂಗುರು ನಮ್ಮ ತೈತಿನಕ್ಲೆ ಪಂಡ ನಮ್ಮ ಹಿರಿಯ ಆಕ್ಲೆಗೆ ಮೀಸಲು ರಡ್ಡು ಬುತ್ತಕು ಆಪುಂಡು ಆಟಿಡಿ ಒಂಜಿ ಗುಳಿಗಾಗಿ ಒಂಜಿ ಮಂತ್ರ ದೇವತೆಗೆ ಕಲ್ಲುಟ್ಟಿ ಕಲ್ಲುಟ್ಟಿಗೆ ಆಪುಂಡು ಕಲ್ಲುಟ್ಟಿಗೆ ಆಟಿಡಾಗೆಲ್ಲ ಆಪುಂಡು ಎಂಕಲ್ ಆಟಿಡಾಗೆಲ್ಲ ಆಪುಂಡು ಕಲ್ಲುಟ್ಟಿ ಅತೆ ಆಟಿದಾಗೆಲ್ಲ ಅವು ಬಂಡ ವಾ ಕಾರಣಗಾದಿ ವ್ಯಕ್ತಿ ಬೋದು ಶಕ್ತಿ ಆಯಿ ನಡೆದಾವರನ ಅದು ಆ ರೀತಿ ಮಲ್ತಿ ನಡೆದಾವರನ ಆಟಿಡ್ ಮಲ್ಪೀರು ಬೊಕ್ಕ ನಮ್ಮ ವಾ ಬುತ್ತುಗಳ ಪಂಜಿ ಗುಳಿಗೆ ಮೈಕ್ ಮಾತ ಉಂಡತ್ತ ಆಟಿ ಕೊರ್ಪುನಂಚಿತ್ತಿನ ಕ್ರಮ ಅಣ್ಣ ಗುಳಿಗೆ ಗುಳಿಗೆ ವ್ಯಕ್ತಿ ಬೋದು ಶಕ್ತಿ ಐನತ್ತು ಅಪಗ ಅವಳು ಕೊರ್ಪೇರು ಕೊರ್ಪೇರು ಅದೇ ಇಂಚಿತ್ತಿನ ಈ ಕ್ರಮಕ್ಕುಲೇಡು ನೆಟ್ಟೊಂತ ವಿರುದ್ಧ ಈ ಪುನಃ ಆರಾಧನೆ ಒಂದು ಮೂಜಿ ದೈವಾಗ ಮಾತ್ರ ದುಂಬುದ ಇಜ್ಜಿಂದಂಡ ಆಟಿ ತಿಂಗಳು ನಮ್ಮ ಹಿರಿಯಾಕ್ಲೆ ಬಲ ಸೇರೆ ಹೊರತಾದ ಬೇತೆ ನಮಕ ಕೋಲ ಪಣ್ಪುನ ಸೋನೋಡ್ಲ ಇಜ್ಜಾನ ಸೋನು ಧರ್ಮ ತಿಂಗಳು ಸೋನ ಧರ್ಮ ತಿಂಗಳು ಧರ್ಮ ತಿಂಗಳು ಅಂಡ ಸೋನುಡು ರಾಜನ್ ದೇವಳಿಗೆ ನೇಮಾಪನ ಕೆಲವು ಕಡೆ ಸೋನುಡು ಕೆಲವು ನೇಮಾಪು ಜತೆ ಕೋಲ ಧರ್ಮ ಎಂಕಲ್ನ ನಮ್ಮ ರಾಜನ್ ದೇವಳಿಗೆ ಕೆಲವು ಸೋನ ತಿಂಗಳು ಕೆಲವು ನೇಮಾಪನ ಸೋನದನೆ ಕಟ್ಟುದ ನೇಮಲು ಉಲ್ಲ ಕಟ್ಟುದ ಪರಂಪರೆದ ಆ ನೇಮಲು ಇಲ್ಲ ಇತ್ತೆ ಈ ಒಂಜಿ ಕಾರಣಗೋಸ್ಕರ ನಮ್ಮ ಅವು ಒಂಜಿ ಇತ್ತೆ ಮೂಜಿ ದೈವೊಳಗೆ ಪಂಡ ಅಪ್ಪಗ ಆಟಿಡು ದುಂಬುರ್ದು ಇಂಚ ಮಲ್ತೊಂದಿತ್ತು. ಹೊಸತ್ತ. ನಮಸ್ಕಾರ, ಏರ್ ಬಾತಿರಂದಲ್ಲ ಹೇಳ್ತಿರೋದು? ನಮಸ್ಕಾರ, ಸುರತ್ಕಲ್ ದಯಾನಂದಣ್ಣ. ಪಲ್ಲೆ ಕರ್ಕೇರ್. ಕರ್ಕೇರಿ, ನಮಸ್ಕಾರ. ನಮಸ್ಕಾರ. ರೆಡ್ಡಿ ಬಿನ್ನೇರಿಗಳ ಸೊಲ್ಮೇಲೆ ಒಂಜಿ ವಿಷಯಕ್ಕೆ ಅಂದ್ರೆ ಇತ್ತ ಇಲ್ಲಡ್ಪುರ ರಾವುಗಳಿಗೆ ಕಲ್ಲಿಪ್ಪುಂಡದೆ ಇತ್ತ ಐಟ್ ಇತ್ತ ಕೆಲವರು ಬಂದ್ಪೇರು ಒಂಜೇ ಕಲ್ಲು ದೀವಡು ಇದ ಇಲ್ಲಡ್ ಕೆಲವರು ಅಡಡ್ಡು ಕಲ್ಲು ದೀಪೇರು ಅಂಚ ಐಟ್ ಎಂಚೆ ಒಂಜಿ ವಿಮರ್ಶೆ ಅನ್ಪುರುತ್ತೆ ಒಂಜಿ ದಿವಡೆ ರೆಡ್ ಅಂಚ. ಇತ್ತೆ ರಾಹುಗುಳಿಗನ ಕಲ್ಲು ಅಂದ್ರೆ ನಮ್ಮ ಆರಾಧನೆ. ಅವಳು ಇತ್ತೆ ರಡ್ ರಡ್ಡು ಕಲ್ಲು ದೀಪೇರು ರಾಹುಗು ಗುಳಿಗೆ ರಾಹುಗು ಬೇತೆ ಗುಳಿಗಾಗಿ ಬೇತೆ ತಿರುನಕ್ಲು ಒಂದ್ ಒಂಜೇ ಕಲ್ಲು ದೀವೋಡು ರಡ್ ರಡ್ಡು ಕಲ್ಲು ದೀಯರೆ ಬಲ್ಲಿಂದು ಅಪ್ಪಂಡ ಅವು ಇತ್ತೆ ಎಂಚಿನ ಮಲ್ಪೋಡು ಒಂದು ಇನ್ನ ಪ್ರಶ್ನೆ. ಒಂಜಿ ದಿವಡೆ ರೆಡ್ ನಮ್ಮ ಕಲ್ಲು ಒಂಜಿ ರಾಹುಲಿಗೆ ಒಂದು ಪನ್ಪೆನಿತ್ತ ರಾಹು ರಾಹುಗಳಿಗೆ ಒಂದು ಕಲ್ಲು ಒಂಜಿ ಅವು ಜನಗಳಿಗೆ ಗೊತ್ತಾಪುಜಿ Side ಒಂಜಿ ಕಲ್ಲು ಹಾಕುವೆರು ಅತ್ತೆ ಇಂಚಿನ ಬಂಡ ಐಟ್ಲಾ ಎಂಜಿನ ಬಂಡ ಕೆಲವು ಬಂಡ ಇಂಜಿನ ಗೊತ್ತನೆ ರಾವು ಬೇತೆ ಗುಳಿಗೆ ಬೇತೆ ಅಂದ್ರೆ ರಡ್ಡು ಕಲ್ಲು ಬಾಡುವಿರು. ರಾವು ಬೇತೆ ಗುಳಿಗೆ ಬೇತೆ ನಾವು ಕುಟುಂಬದ ವಿಚಾರದ ಬಲ್ಡು ಬರ್ಬೋದು. ಕುಟುಂಬ ಕೆಲವು ರಾವು ಬೇತೆ ಗುಳಿಗೆ ಕೆಲವು ಕೋಟ ಇನ್ನು ಒಂಜೆ ಮಲ್ಪೇರು ಅವು ಶಕ್ತಿ ಹೆಚ್ಚಾಪುನು ಒಮ್ಮ ಲೆಕ್ಕಾಚಾರ. ಇನ್ನೇನು ಶಕ್ತಿನೂ ಅಂತೆ ಬೇತೆ ಬೇತೆ ಮಲ್ಪುಣ ಅಂದ್ರೆ ಶಾಂತ ಮಲ್ಪುಣ ಅಂಚಿನ ಲೆಕ್ಕ. ಆ ರೀತಿ ಆ ರೀತಿ ಎಂಕಲ್ನ ಇಲ್ಲಲ್ಲ, ಎಂಕಲ್ನ ಇಲ್ಲ ಎಂಕಲ್ನ ದೊಡ್ಡಪ್ಪನ ಎನ್ನ ಅಪ್ಪನ ಕುಟುಂಬದ ಇಲ್ಲಲ್ಲ ಪಂಡ ಇತ್ತೆ ಯಜಮಾನಿಕೆ ಎಂಕ್ಲೆಗ ಪಂಡ ಊರುಡು ಕಾವಂದೇರ್ನ ಏರ ಸಿರಿಮಡಿ ಏರ್ಬೇರು ಆಕಲ ಮಧು ಐಕ್ ಅಪ್ಪಗ ಅವಳು ದಾನ ತುಂಡಿಗೆ ಇಂಚೆನೆ ಮೂಜಿ ಕಲ್ಲಿತ್ತನು. ಒಂದು ರಾವುಗುಳಿಗನ ಕಲ್ಲು ನಡುಟು ತಾರೆ ಹಾಕುನ ಕಲ್ಲು ಅಂತ ಇತ್ತನು ಬಲಸನ. ಅವೇನದ ಅದನ್ನು ಕೋಲ ಅಂಡ ಒಂಜಕ್ಕೆ ಮಾತ್ರ ಕೋಲ, ಒಂಜೇ ಕೋಲ ರಾವುಗಳಿಗೆ ರಡ್ಡೆಕ್ಕು ಕೋಲ ಒಂಜಕ್ಕೆ ಮಾತ್ರ. ಅಪ್ಪಗ ಅವು ಎಂಚಂದಕ್ಕೆ ಬೊಕ್ಕ ಈ ಸರ್ತೆ ಒಂಜೆ ಕಲ್ಲು ಮಲ್ತ, ಒಂಜೆ ಕಲ್ಲು ಬೊಕ್ಕ ತಾರ ಹಾಕಿದ್ರೆ ಪ್ರತ್ಯೇಕ ಬೇತೇನೆ ಕಲ್ಲು ಮಲ್ತಂಡು ಈ ಕ್ರಮಟ್ಟು ಅವು ಪನ್ನ ಕೆಲವು ಕೂಡ ಇಂಜಿನ ಗೊತ್ತಂಡೆ ಕೆಲವೇರಿಗೆ ಆಕಲಿಗೆ ಮನಸ್ಸದೊಂಜಿ ಅಕಲ್ ಒಂಜಿ ಅಕಲ್ ಇಲ್ಲದ ಅಕಲ್ನೇ ಬಿಟ್ಟು ನಾವು ಕೆಲವರು ಉಪ್ಪುಂಡು ರಡ್ಡು ಕೋಲ ಮನು ರಾವು ಬೇತೆ ಗುಳಿಗೆ ಬೇತೆ ದಾದ ಗೊತ್ತುಂಡೆ ರಾಮಣ್ಣ. ನಮ್ಮ ಈ ಕಾರ್ಯಕ್ರಮ ದಾದಂದ ಕೆಂಡ ಜನಕಲಿಗೆ ಒಂಜಿ ಸ್ಪಷ್ಟ ಸಂದೇಶ ಕೊರಡು. ನಮ್ಮ ಮೂಲತವಾದ ಮೇರೆ ತುಯ್ಯರೆ ಬೋನಗ ಗುಳಿಗೆ ರಾವು ಒಂಜೆ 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 ಅನಗ ಒಂಜೆ ಆರಾಧನೆ ಮಲ್ತಂಡ ಬಾರಿ ನಮ್ಮ ಸ್ಪಷ್ಟ ಸಂದೇಶ ಕೊರಡು. ಹಾಗೆಂಡ ಎಲ್ಲದ ನಮ ಕೊರ್ನಂಚಿತ್ತನ ಸಂದೇಶ ಜನಕಲಿಗೆ ಗೊಂದಲ ಬಲ್ಲಿ ತಾರ್ನಲ ಬಾತಿರವೆ ಒಂಜೇ ಗುಳಿಗೆ ಆ ಗುಳಿಗನ ರಾವು ಅಹಂಕಾರಡು ತೋಪನಂಚಿತ್ತನ ಕ್ರಮ ಪಂಡ ಅವತಾರ ಅವತಾರ ಪುರುಷನ ಇತ್ತೆ ಕೋರ್ದಬ್ಸ ನೋಡು ಆಕಲು ರಡ್ಡುದಲ್ಲ ಕಲ್ಲ ಬಾಡ್ನತ್ತು ಒಂಜೆ ರಾವು ಗುಳಿಗೆನ ಒಂಜೇ ಕಲ್ಲು ಒಂಜೇ ಕಲ್ಲು ರಾವಣ ಗುಂಡ ಅದೇ ಕ್ರಮಟ್ಟು ಮಲ್ತಂಡ ಎಟ್ಟೆ ಈ ರಡ್ಡು ಕಲ್ಲು ಅಲ್ಲ ಮೌಡ್ಯೋಡು ಪಾಡ್ದಿತ್ತಂಡ ಅವಿನ ತಿದ್ದುಪಡಿ ಮಲ್ಪೆರೆ ಅವಕಾಶ ಉಂಡು ಅದೇ ಉಂಡು ಉಂಡು. ಸೊಲ್ಮೇಲೆ ಮಸ್ತ್ ಜನ ಸಾಮಾಜಿಕ ಜಾಲತಾಣಡು ನಂಗೆ ತೂಂದುಳ್ಳಿರಿ ರಾಮಣ್ಣ. ನಮಕ್ ಸಂತೋಷ್ ಕುಮಾರ್ ಪುರಾತನುಡು ಜೋಡು ಮುರಕಲ್ಲು ಪಾರ್ದಿನ ಮಸ್ತ್ ಕ್ಷೇತ್ರಳುಂಡು ಒಂದು ಪನ್ನೊಂದುಲ್ಲೆ ಪುರಾತನುಡು. ಐದೊಕ್ಕ ಶ್ರೀನಿವಾಸ ತೋಂದಲೇನೆ ಮಾಧವ ಕರಕೆರ ತೋಂದಲೇನೆ ಸೋನಡು ಸುರುಕ್ಕು ಗುಳಿಗಜ್ಜನ ಕೋಲ ಆಪುಂಡು ಒಂದು ಪನ್ನೊಂದುಲ್ಲೆ ಅಂದ್ ಸುಭಾಷ್ ಕುಲಾಲ ಪನ್ನೊಂದುಲ್ಲೇರು ಮಾಧವ ಕರಕೆರ ತೋಂದಲೇರು ಸಂಕ್ರಾಂತಿ ಅಂದ್ ಶೇಖರ ಶೆಟ್ಟಿ ತೋಂದಲೇರು ಬಾರಿ ಪೊರ್ಲದ ಲೇಸ್. ಒಂಜಿ ಎಲ್ಲಿಯ ಸಂಶಯ ಎನ್ಯ ಬೂಲ್ಯ ಕೊರ್ನಗ ಹರಿವಾನುಡು ತರೆಕ್ ಹಾಕೊನ್ನ ಕ್ರಮ ಉಂಡೆ ಒಂದು ತೆರಿಪಾಲೆ ಎಂದು ಪಣಪೇರು. ಹರೀಶ್ ಶೆಟ್ಟಿಗಾರ್, ತೇಜ್ ಪ್ರಸಾದ್ ಆಮೆಚೂರು, ಲೋಕೇಶ್ ಗೌಡ ಕಾರ್ಕಲ, ಬೊಕ್ಕ ಕೆ ಎಂ ಬಲ್ಲಾಲ್ ಪನಂದುಲ್ಲೇರು. ದೈವದ ಕೋಲ ಅಥವಾ ನೇಮದ ಸಮಯಟ್ ದೈವ ಕಟ್ಟಿನಕುಲು ಪ್ಲಾಸ್ಟಿಕ್ ಪೂತಮಾಲೆ ಪಾಡ್ನವು ಏತು ಸರಿ ಎಂದು ಕೇನಲ್ಲ ಐಕೆ ಯಾನ್ಲ ವಿರೋಧ. ಪ್ಲಾಸ್ಟಿಕ್ ಪೂತಮಾಲೆ ಪಾಡ್ರೆ ಬಲ್ಲಿ ಅಂಗಿಡು ಅಂಗಿಜಾರಡು ಕೆಲವು ಬರ್ಪುಂಡು ಅವು ದಾಲ ಮಲ್ಪೇರೆ ಆಪುಜಿ ಅಂಚಂದು ಪ್ಲಾಸ್ಟಿಕ್ ಪೂತಮಾಲೆ ಪಾಡ್ದು ನೇಮ ಕೋಲ ಕಟ್ಟುನವು ಅವು ಸರಿಯತ್ತು ಅವು ನಾಟಕಂದ ಆಪುಂಡು ಹೊರತಾದ ಕೋಲಂದಾಯರೆ ಸಾಧ್ಯತೆ ಹೆಚ್ಚಿ. ಜಟ್ಟಿಂಗನೆ ಅತ್ತು ಜಟ್ಟಿಗನೆ ಸರ್ ಅಂದು ಸಂತೋಷ್ ಡಿ ಸಾಲಿಯನ್ ಕೇನೊಂದುಳ್ಳೇರು. ಅವು ಜಟ್ಟಿಂಗನ ಜಟ್ಟಿಗನ ಓವು ಜಟ್ಟಿಂಗೆ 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 ಎಂದು ಲೆಪ್ಪುನು ಪಾತೆರ ಗತ್ತೆಟ್ಟು ಸೊನ್ನೆ ಸೈಲೆಂಟ್ ಆದ ಜಟ್ಟಿಗ ಅಂದ ಬನೆ ಮಿತ್ತು ಗಟ್ಟಡ ಬ್ರೋ ಜಟ್ಟಿಗ ಅನ್ಪೇರು ಜಟ್ಟಿಗ ಅಂದ ಗಟ್ಟದ ಮಿತ್ತು ಜಟ್ಟಿಗ ಬನ್ಪೇರು ಇಂತಿ ಜಟ್ಟಿಂಗೆ ಬನ್ಪೇರು. ಅಶೋಕ್ ಪೂಜಾರಿ ತೂವೊಂದುಲ್ಲೇರು. ಬೊಕ್ಕ ನಿಖಿಲ್ ಕಾವರು ಬಡಕೈಡು ರಾವು ಪೊನ್ನ ರೂಪ ಅವು ರಾವುಗು ಅಪ್ಪೆ ರಾವು ಪನ್ಪೇರು ಅವು ರಾವುಗು ಬೊಕ್ಕ ತೆನ್ಕಾಯ್ದ ರಾವು ಗುಳಿಗನ ಗುಳಿಗೆ ಒಂಜೆನ ಅತ್ತು ಬೇತೆ ಬೇತೆನ ಆಕೇನಂತುಲ್ಲ ಸರಿ ಅವು ಎಂಚ ಪನ್ಪರ ಬೊಕ್ಕ ಪನ್ಲೆ ಅವು ಸರಿಯಾದ ತರಿ ನೆನಪು ಮಲ್ತು ನೋಡಿ ಐದು ಬೊಕ್ಕ ನಮಕ್ ದುರ್ಗಾ ಮ್ಯಾಂಗ್ಳೂರು ಪಣದುಳ್ಳೇರು. ತುಳುವ ಮನ್ನದ ಕಲೆಕಾರ್ನಿಕನು ಕಟ್ಟುಪಾಡ್ಲೇನು ಲೋಕೊರ್ಮೆ ಪಸರು ನಂಚಿತ್ತನ ಬಾರಿ ಮಲ್ಲ ಬಿರ್ಸಾದಿಗೆದ ಕಜ್ಜೊಗು ಬೈದಿನ ನಿಖಲೆಗೆನ್ನ ಸೊಲ್ಮೇಲು ಎನ್ನ ರಡ್ಡು ಪ್ರಶ್ನೆ. ಒಂಜಿ ದುಂಬು ಯಾನು ಎಲ್ಲಿ ಒಪ್ಪುನಗ ತೂತಿನ ಪ್ರಕಾರ ಎಲ್ಲಿ ಒಪ್ಪುನಗ ತೂತಿನ ಪ್ರಕಾರ ಕೊಡಿಯಡಿ ಕಟ್ಟದು ಸತ್ಯೊಳಿಗೆ ಕೈ ಮುಗಿದು ಕೊಡಿಯಡಿ ಏರ್ದು ನೇಮಕೋಲ ಆ ಒಂದಿತ್ತನ ಆಂಡ ಇತ್ತೆ ಕಾಂಕ್ರೀಟಿದ ಕೊಡಿಯಡಿ ಕಟ್ಟದು ನೇಮಕೂಲ ಆ ಒಂದುಂಡು ಒಂದು ದೈವಳನ ಕಟ್ಟುಕಟ್ಲಿಗೆ ಪರಿಪೂರ್ಣತೆ ಆಪುಂಡೋ ಆಧುನಿಕತೆನ ದೈವದ ಕೊಡಿಯಡಿ ಕನಪುನ ಸರಿಯೋ. ಇತ್ತೆ ಕೆಲವರು ಪಣ್ಪೇರು ಸತ್ಯದೇವತೆ ಮಂತ್ರದೇವತೆ ಕಲ್ಲುರ್ಟಿ ಪೂರ ಒಂಜೆಗೆ ಎನ್ನ ಪ್ರಶ್ನೆ ಆ ಒಂಜಿ ಪೂರ ಒಂಜೆ ಅಂಡ ಒಂಜೆನೆ ನಂಬುಲಿಯತೆ ದಾಯೆ ಬೇತೆ ಬೇತೆ ನಂಬುವಿರಿ. ಸಂಧಿ ಪಾರ್ದನಲು ಪೊಕ್ಕಡೆಗುಪ್ಪುನ ಐತ ಕಟ್ಟು ಕಟ್ಲೆ ಕೋಲಡು ದಾಯ ಬೇತೆ ಬೇತೆ ಮಲ್ಪೇರು ಇಂಚಿನ ಕೊಂಜಿ ಕಡಕ್ ಉತ್ತರ ಕೊರ್ಲೆನ್ನ ಅಂದ್ ಪನಂತುಳ್ಳೇರು. ಬೊಕ್ಕದ ದುಂಬು ಕನಕ ಪ್ರಶ್ನೆ. ನಮಸ್ಕಾರ, ಏರು ಪಾತೆರಂದುಲ್ಲರು ಹೋಲ್ತಿರೋದು. ಹಲೋ, ನಮಸ್ಕಾರ. ಹಲೋ, ಹಾ ನಮಸ್ಕಾರ. ಪನ್ಲೆ ರವೀಂದ್ರ ಸೂಟ್ರಪೇಟೆ. ಹಾ ಪನ್ಲೆ ರವೀಂದ್ರಣ್ಣ. ನಮ್ಮ ನಿಕ್ಲೆ ಸುರುಕಾದ ಮೂರು ಜನ ಕ್ಲಾಸ್ ಮೇಲೆ ಕುಲ್ದಿನಕ್ಲೆ. ಹಾ ಪಲ್ಲೆ ನಮ್ಮ ಆರು ಬಯಲು ಸಂಜೆ ನಮ್ಮ ಕರವಾರಡು ನೇಮ ಕಟ್ಟುವರು. ಬಾರಿ ಪೊರ್ಲದ ಒಂಜಿ ಗಂಟೆ ಸಂಧಿ ಬಾರಿ ಪೊರ್ಲ ಆತಾರ. ಬೊಕ್ಕ ಒಂಜಿ ಗಂಟೆ ಸಂಧಿ ಅಂಚ ಇತ್ತೆ ಏರ್ಲ ಬಂತು ಜೇರು ಬಾರಿ ಸೋಕದ ಏನ್ ತೂತಾರ ಸಂಧಿ ನೇಮ. ಬೊಕ್ಕ ಆರ್ಡ ಒಂಜಿ ವಿಷಯಕ್ಕೆ ಏನ್ ಅವಲೆ ಅವು ಶಿವದೂತ ಅವು ಗುಲಿಗಡೊಂಜಿ ನಮ್ಮ ಅವು ಎಕಡೆ ಬಂದ್ಯಾರ ನಮ್ಮ ಭೀಮ ಎಂಚಿನ ತೋಟದ ಅವುಲ ಅವು ಸರಿ ಆತಂದು ಅವು ನಿಜ ಭೀಮ ದೇವರ ಯಾರು ಮುರ ಪಂಡೇರ ನರಡ ಪಾತೇರಿಯ ಅವೇನೊಂಜಿ ಕೇನ್ಯಾರ ಇತ್ತಿನಾತೆ. ಉತ್ತರ ಕೊರಿಯರ್ ಯಾಕಡೆ ಐಕಾರು ಉತ್ತರ ಕೊರಿಯರ್ ಸ್ಪಷ್ಟವಾದ ಆರೈಟ್ ಪಂಡೇರ್ ದಾದತ್ ಕೆಂಡೆ ಯಲ್ಲಪ್ಪ ಗೌಡ ಮಲ್ಲಪ್ಪ ಗೌಡರ್ನ ತೋಟ ಭೀಮರಾವ ಬಂಡ ಭೀಮರಾಯ ಬಂಡ ದೇವೇರು ಅಂಜನ ಗಣಪತಿ ಭಟ್ರನ ಕಾಲ ಕಾಲ ಪಂಡು ಪೊಲಂಚಿತ್ತನ ಸ್ಪಷ್ಟ ಪಂಡೇರು. ಸೊಲ್ಮೇಲೆ ಅಣ್ಣರೇಗೆ ಸೊಲ್ಮೇಲೆ ಇರ್ನ ಬಾರಿ ಮಲ್ಲ ಅಭಿಮಾನಿ ಆರು ಬೊಕ್ಕ ಇರ್ನ ಸಂಧಿದ ಅಭಿಮಾನಿ ಅಂದು ಇತ್ತೆ ಮೂಲು ಕೇಂಡೇರು ಭಂಡಾರ ಜತದ ಚಪ್ಪರ ಏರದು ನೇಮ ಒಂದಿತ್ತಂಡು ಸಂಜೋಣ್ಣ ಇತ್ತೆ ಕಾಂಕ್ರೀಟದ ಚಪ್ಪರ ಆತಂಡು ಒಂದು ಏತು ಸರಿ ಅಂತ ಕೇಳಿದೆ. ಅವು ಲೆಕ್ಕಂಡ ಇದ್ದಿ ದೈವದ ಪಿಳಿಯಡಿಗೆ ಬಂಡ ಕಮ್ಮ ಬಾರ್ದು ಮಡಲ್ ಬಾರ್ದು ದೊಂಪ ಆವಡು. ಆ ದೈವಸ್ಥಾನ ಸ್ಥಾನಕ್ಕೂ ಪೂರ ಮರತ್ತಾನೆ ಪಕ್ಕಸು ರೇಪು ಪಕ್ಕಸು ಓಡಬಾರ್ದು. ಇತ್ತ ಪೂರ ಟ್ಯಾರಿಸ್ ಮಾಡ್ಬಿಡ್ತಾರೆ, ಸ್ಲೇಪ್ ಮಾಡ್ಬಿಡ್ತಾರೆ, ಸ್ಲೇಪ್ ಮಾಡ್ಬಿಡ್ತಾರ. ಅಪ್ಪ ಪಚ್ಚಿದ ಜನಕ್ಕೂ ಅನುಕೂಲ ಮಾಡ್ತಾ ಹೋಗ್ಬಿ ನಾವು. ಅವು ಸರಿ ಹತ್ತು ನಂದು ಸರಿ ಹತ್ತವು. ಸಂಜಣ್ಣ ಈರು ಪಣಪುನೆ ಒಡಿಲ್ದ ಮಾಡಿತ್ತಂಡು ಐದು ಮುಲಿತ ಮಾಡಿತ್ತಂಡು ಪಕ್ಕಸದ ಮುಲಿತ ಮಾಡಿತ್ತಂಡು ನಮ್ಮ ಬೆದರು ಬಾಡ್ದು ಐದಕ್ಕ ಒಡಿಲ್ದ ಮಾಡಿ ಬತ್ತಂಡು ಅವ್ರ ಅಡ್ಲ ಸಂಪೆ ಇತ್ತೆ ಉಷ್ಣ ಅಭಿನ ಕಾಂಕ್ರೀಟ್ ಬೈ ಐತ ಮಿತ್ತ ಸಂಪಾಯರು ಕೂಡ ಓಡು ಮುಚ್ಚಿಯರು ಓಡು ಮುಚ್ಚುವರು ಮುಚ್ಚುವರು ಭದ್ರತೆಗೆ ಐತಮ ಚೆಂಬು ಕೂಡ ಚೆಂಬು ಮುಚ್ಚಿ ಬೇರೆ ಅಂದ್ ಇತ್ತೆದಾದ ಗೆಂಡ ಚಪ್ಪರದೊಂಪ ಮನ್ಪು ಬೇರೆ ಅಂಡ ಒಂದು ಈರು ಬಣ್ಪನೆ ಕಾಲ ಸ್ಥಿತಿಯಾಗಲು ಮಲ್ತೊಂಬೊಂದುಲ್ಲೇರು ದುಂಬುದ ಕ್ರಮ ಅಂಚಂದ್ ಇತ್ತೆ ಅನಿವಾರ್ಯ ದಾಲ ಮಲ್ಪೆರೆ ಆಪುಜಿ ಅತೆ ಅವು ಮಲ್ಪುನ ಸರಿಯಾಗೆಂಡ ಸರಿಯ ಸರಿಯತ್ ಸರಿಯತ್ ಸರಿ ಅತ್ತಗೆಂಡ ದಾಲ ಮಲ್ಪೆರೆ ಕಾಲ ಪರಿಸ್ಥಿತಿ ಅಂಚ ಪಣ್ಪುನ ಐಕಾಪುನ ಜನಕುಲು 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 ಸೊತ್ತುಲು ಪೂರ ಮಡಲ್ ಓಲ್ ದಿಕ್ಕುನು ಮಡಲ್ ಇದು ಒಂಜಿ ಪೇಂಟ್ ಹಿಡಿತೆ ಕೋಲ ಮಲ್ಪುನಂಡ ಓಲ್ ದಿಕ್ಕುನು ಮಡಲ್ ಅಲ್ಲಿ ಅಲ್ಲಿ ಡಣ ದಿಕ್ಕುನು ದೊಂಪ ಬಡ ದಿಕ್ಕುನು ಪೇಂಟ್ ದಾದ ಮಲ್ಪುನು ಅಂಚ ಪೂರ ಇತ್ತೆ ಪೂರ ತುಲೆ ಅವೇನು ಕಟ್ಟಗಳು ಕೊಡಿಯರ್ನ ಕ್ರಮ ಕಟ್ಟು ಮಲ್ಪುನು ಈ ಕ್ರಮ ಬೊಕ್ಕ ತುಯರೆ ಬಂಡ ನಮ್ಮ ಮಾತೆಟ್ಲ ತತ್ತದ ನೆಟ್ಟು ಮಾತ್ರ ದುಂಬು ತೀರ್ತಿತ್ತಿನ ಗಜಮರಣ ಮಿತ್ತಿಯರ ಅದು ಏರಿ ಕೊಡಿ ಚಂದ ಮಲ್ಪಾಯ ಅವು ದೇವಸ್ಥಾನಡಾವಡ ದೈವಸ್ಥಾನಡಾವಡ ದಯಕೆಂಡ ಇಂಚಿತ್ತಿನ ಈತು ಪೋಪುನಾನಿ ನಮಕ್ ಮರ ಏರೇ ಈತು ಪೋಪುನಾನಿ ಕೊಡಿ ಏರೇ ಕೊಡಿ ಜಾಯರೈತ ನೇಮ ಅದು ಪತ್ತನಾಜಿದಾನಿ ನಮಕ್ ಮರ ಜಾಯರೆ ಇಂಚಕ್ಕೂರ ಕ್ರಮ ಇತ್ತಂಡು ಫಿಕ್ಸ್ ಕೊಡಿ ಮರಕುಲ ಆತಂಡು ಫಿಕ್ಸ್ ಕೊಡಿ ಮರಕುಲ ಆತಂಡು ಅಪಗ ಇಂಚ ಮಸ್ತ್ ಬದಲಾವಣೆ ಆತಂಡು. ಅಂಡ ಎನ್ನ ಒಂಜಿ ವಿನಂತಿ ದಾದ ಕೇಂಡ ಸಂಜೋಣ್ಣ ಚಪ್ಪರ ದೊಂಪ ಕಾಂಕ್ರೀಟ್ ಕರಣ ಮಲ್ಪಾಡು ಆತನ ಮಿತ್ತ ಮಾಡು ಮಲ್ಪಾಡು ಇದು ಪೂರ ಮಲ್ಪಾಡು ಆಂಡ ನೆಲ ಒಂಜಿ ಮಣ್ಣೇ ದೀವೋಡು ಏತ ಕಪ್ಪುಗಲ್ಲ ಹಾಸಿನ ಮಾಡು ಇಂಟರ್ಲಾಕ್ ಪಾಡಿನ ಆವಡು ಕಾಂಕ್ರೀಟ್ ಮಲ್ಪುನವಾವಡು ಉದೇನು ಪೂರ ಮಲ್ಪಂದೆ ಆಯಿನಾತ್ ಉದೇನು ನೆಲನ ಮಣ್ಣಾದಿದಿಂದ ಎಡ್ಡೆ ಅಂದ್ ಎನ್ನ ಅಭಿಪ್ರಾಯ. ಅತೆ ಬಾಕಿದ ಪೂರ ಮನ್ಪುವೇರು ಕೆಲವು ಕಡೆ ದಾದ ಮಲ್ತಿರುತ್ತೆ ಗೊತ್ತಾಯಿ ಬೊಕ್ಕ ಕೆಲವು ಕಡೆ ಪೂರ ಬಾಕಿ ಭದ್ರತೆದ ಕಂಬ ಪೂರ ಪಾಡುವೆ ಏಕಬಣ್ಣ ಸೊತ್ತು ದೀಪೇರು ಜವಣೆ ರೊಟ್ಟಾದ ಮಲ್ಪೇರು ಬೊಕ್ಕ ಅವೊಂಜಿ ಕಾರಣ ಆತಮಲ್ಲ ಕಾರಣ ಅಂದ ಆಪುಜಿ ರಾಮಣ್ಣ ಹೋಗೊತ್ತುಂಡೆ ಇತ್ತ ಜನ ತಿಕ್ಕುಜೆರು ಅವು ಸೊತ್ತು ತಿಕ್ಕುಜಿ ಮನಸ್ಸುಂಡ ಕುಡ್ಲಡೊಂಜಿ ನಮ್ಮ ದುಂಬುದ ಪರಂಪರೆದೊಂಜಿ ಮದಿಮೆ ಆವಡೊಂದು ಎಂಗ್ಲೊಂಜಿ ಶೆಟ್ರು ಮಲ್ತೇರೆ ಅನ್ನ ಪದಾರ ಪನ್ಪುಜಿ ಏತ್ ಪೊರ್ಲುದ ಮದಿಮೆ ಮಲ್ತೇರೆ ಅಕುಲು ಅಡ್ಯಾರು ಗಾರ್ಡನ್ ಭಾರಿ ಪೊರ್ಲುದ ಮದ್ಮೆ ಮಲ್ತೇರು ದುಂಬುದ ಪರಂಪರೆಡು ಆ ಕಟ್ಟುಪಾಡು ಭಾರಿ ಅದ್ಭುತ ಎಂಚಿನ ಸೊತ್ತುಲು ಮನಸ್ಸುಂಡ ಬೊಕ್ಕ ನಮಕ್ ನಮ್ಮ ದೈವಗೂ ಒಂದುವೇ ಕ್ರಮಟ ಆವಡೊಂದು ನಮ್ಮ ಖಂಡಿತ ಸಾಧ್ಯತೆ ಸಾಧ್ಯತೆ ಉಂಟು. ಅಂಚಂದಿರ್ನ ಚಪ್ಪರ ದೊಂಪ ಒಂಜಿ ತೂಣು ಕಾಂಕ್ರೀಟ್ ಮಲ್ತೇರೆ ಪತ್ತಗ ಐಟುದಾಲೊಂಜಿ ಆತ್ಮಲ್ಲ ಆಕ್ಷೇಪಾರ ಹಂದತ್ತು ನಮ್ಮ ಚಪ್ಪರ ಏರವನ ಕ್ರಮ ಒಂದು ಮಲ್ತುಂಡು ಮಲ್ತೊಂದಿತ್ತಾರೆ ಅವು ಒಂಜಿ ಬಾಕಿ ಆಪುಂಡು ಹೊರತಾದ ಆಂಡ ದೈವಗ ನಿರೆಲಿಗೆ ಅಡ್ಡಿ ಆಪುಜಿ ಸಂಪುಗ ಅಡ್ಡಿ ಆಪುನಿ ನೆಲ ಗಂಧ ನಮ್ಮ ನೆಲತನೆ ಮಣ್ಣನ್ನು ಗಂಧ ಅಂದ ಪಾಡು ನೋಡು ಅತ್ತಂಡ ಕಾರದ ಏಳು ಪಾಲೆ ತರೆ ಉಂಟು ನಮ್ಮ ಒಂಜಿ ನೇಮಾನ ದೈವ ಮಾತ್ರ ಬೊಕ್ಕ ಗಡಿಪತ್ತಿನಾಗ ಚಾಕಿರ್ದೆ ಆಗಲ ಕೊಡಿ ಇಟ್ಟು ತೊಂದರೆ. ಸರಿ ಸರಿ. ಅತ್ತ ಇತ್ತೆ ಬಡಕೈಡು ಪೂರ ಅಂಚನೆ ಕೊಡಿ ಏರಿದು ಅಲ್ಪ ಇಂಚಿದ ಲೆಕ್ಕ ಅತ್ತು ಅಲ್ಪ ಕೊಡಿ ಏರಿದು ಕೊಡದು ನೋಡು ಅದೇ ಅಂಚೆ ಪೂರ ಸಾನ ಉಂಡು ಸಾನ ಉಂಡು ದೊಂಪ ಏರ ದೊಂಪ ಏರ ಅವು ಕೋರ್ದ ಬುಂದತ್ತು ನಮ್ಮ ಜುಮಾದಿ ಜಾರಂದ ದೊಂಪ ಏರದೆ ಸಾನದ ನೇಮ ಕ್ರಮನೇ ಅದೇ ಸಾನುಡೊಂದು ಇಂಚಿ ಇಂಚಿದ ಮರಕಲ್ಲಿ ಸಾನುಗೆ ದೊಂಪ ಬರ್ತದೆ ಸಾನದ ಸಾನುಗೆ ಪ್ರದಕ್ಷಿಣೆ ಬರ್ಪನ ಕ್ರಮ ನಮ್ಮ ಇಂಚಿದ ಮರಕೆ ಇಂಚ ಕ್ರಮ. ರಾಮಣ್ಣ ಎಂಕೊಂಜಿರಡ ಭಾರಿ ಒಂಜಿ ಸಂತೋಷ ಆಯ್ನದ ಅದಕ್ಕೆನ್ನ ದೈವದ ಕಲಟ್ಟು ದುಶ್ಚಟ ಮುಕ್ತವಾದ ಒಂಜಿ ಸೇವೆ ಮಲ್ಪನಾರು ಏರು ಸೇವೆ ಮಲ್ಪನಾರು. ಈ ಸಂದರ್ಭಗಳು ಯಾನಿರಡಕ್ಕೆ ನೆಕಡೊಂಜಿ ಕೇರ್ನ ಪ್ರಶ್ನೆ ಹಾಕಲ್ಲ ಈ ದೈವದ ಕೊಡಿಯಡಿಟ್ಟು ನಮ್ಮ ಈ ಎಂಚಿನ ಪಣ್ಪೇರಿತ ಆಯುಧ ಎಂಚಿನ ಪುರ ಬಳಕೆ ಮಲ್ಪೇರ ಈ ಆಯುಧ ಬಳಕೆ ಮಲ್ಪನೆಟ್ಟು ಪ್ರಸ್ತುತ ಮಸ್ತ್ ವ್ಯತ್ಯಾಸ ಒಂದು. ಉದಾಹರಣೆಗೆ ಗುಳಿಗಾಗ ಕೆಲವು ಕಡೆ ಕೊದಂಟಿ ಇಂದ ಪಣ್ಪೇರು ಎಂಚಿನ ಕೊದಂಟಿ ಕೊದಂಟಿ ಇಂದ ಪಣ್ಪೇರು ಇತ್ತ ಅವು ತ್ರಿಶೂಲ ಆತಂದು ಪಣ್ಪೇರು. ಒಂದು ನೆಟ್ಟು ಬತ್ತಿನ ಪ್ರಶ್ನೆ ತ್ರಿಶೂಲ ಅಂದ ಪಣ್ಪೇರು ಅವು ಎಂಚ ನಮ್ಮ ಕೊದಂಟಿಯ ತ್ರಿಶೂಲನ ಅತ್ತು ಪಂಡ ಐತೆ ಎಂಬೇರೆ ಕಡೆ ಪನ್ಲೇಕಾನೆ ಇತ್ತೆ ಮಿತ್ತಿ ಮೇಗಿನ ಲೋಕ ಪೋಯಿನ ಹಿಡಿದು ಬಕ್ಕ ಶ್ರೀಮಾನ್ ನಾರಾಯಣ ದೇಡು ಅಲ್ಪ ಕೇನು ಅಲ್ಪ ಕೇನೇರುಣದು ಗುಳಿಗೆ ರಾವು ಗುಳಿಗೆ ಓ ದೈವ ಅಂಚನೆ ಕೇನು ಎಂಕ ಬಂಜೆ ಪಂಡಿರತೆ ಕಡೆ ಅಂಚನೆ ಅಲ್ತದ ಬಕ್ಕ ಸೀದಾ ಪಣಿ ಪನ್ಪುಣ ಇಂಚಿನ ಮನೆ ಕೈಲಾಸಗಿರಿ ಈ ಪೋಲ ಕೈಲಾಸಗಿರಿಕ್ ಜಪ್ಪುಲ ಪನ್ಪುನು ಕೈಲಾಸಗಿರಿಕ್ ಜಪ್ಪುನು ಈಶ್ವರನ ಕೇನಿರದ ಅಲ್ಲಜ್ಜಿ ಗುಳಿಗೆ ಪೋಪುನ ಈಶ್ವರನ ಬಲತ ಕೈತ ಆಯ್ದು ಕೈ ಕೊರ್ಪುನು ಎಂಗ್ಲು ಸಂದಿರು ಪನ್ಪುನು ಈಶ್ವರನ ಬಲತ ಕೈತ ಆಯ್ದು ಕೈ ಕೊರಿಯೆ ಕೈ ಕೊರಿಯೇನು ಅನ್ಪುನು ಅಲ್ಪ ಅಲ್ಪ ಪನ್ಪುನು ಈಶ್ವರನಪ್ಪನೆ ಪಾರ್ವತಿನವರ ಬ್ರಹ್ಮನ ಬಲ ಜತುಮಲ್ಲ ಭೂಮಂಡಲ ಜಪ್ಪುಲ ಪನ್ಪುನು ಈಶ್ವರ ದೇವರು ಅನ್ಪೇರು. ಅಪಗ ಭೂಮಂಡ ಜಪ್ಪುನ ಪನೇರುಂಡು ಅಲ್ಪಲ ಮುಕ್ಕೊಂಡೆ ಬೊದ್ದೋಲು ಮೂಜಿಗೊಂಟು ಬಲಿ ಒಂಜಿ ನೆತ್ತೆರದ ಬಿಂದುಗು ಬಯಕಲ್ಲ ಅಂದ್ ಮುಕ್ಕೊಂಡೆ ಬೊದ್ದೋಲು ಮೂಜಿಗೊಂಟದ ಬಲಿ ಒಂಜಿ ನೆತ್ತೆರದ ಬಿಂದುಗು ಬಯಕಲ್ಲ ಭೂಮಿಡಿ ನರಪುರಿಕುಲ್ಲ ಅವಳು ಪಾಲನೆ ಮಲ್ತಂದು ಬಲ್ಲ ಬಂಜಿನ ಪುಣ್ಯ ಒಂದು ಬೇಡ ತನುಗುಲ ಪೆತ್ತ ಅಂದು ಬೇಡ ಅಂದ್ ಆ ಬೊಕ್ಕ ಆಕಾಶೋ ದಿಷ್ಟಿ ಭೂಮಿಗೆ ಬೇರೆ ಬರಲ್ಲ ಆಂಡಲ ಭಕ್ತರಿರಲಿಲ್ಲ ಆಕ್ಲೇನು ಪರಿಪಾಲನೆ ಮಲ್ಪುಲ ಪಂದ್ ಈಶ್ವರನ ಅಪ್ಪನೆ ತುಂಬ ಬರ್ಪುನಿ ಅಂಚೆ ಸಿಂಹಲ ರಾಜ ಸಿಂಹಲ ರಾಜನ ಘಟ್ಟ ಅಲ್ಪ ತೀರ್ಥ ಸಂಪಿಕನ ಮಿತ್ತ ಸಂಪಿಕನ ನಡು ಕತ್ತಲೆಗನ ಬರ್ಪುನು ಅಲ್ತದ್ದು ಬಕ್ಕ ಬರ್ಪುನು ಐತೆ ಬೇರೆ ಬಂಡೀರಿ ಕತ್ತಲೆಗಂದ ಬಂಡೀರಿ ಅಲ್ಪಾರ್ದು ಸೀದಾ ಸಾರಲ್ಲ ಬೆಂಜನ ಹೋದ ಬರ್ಪುನು ಅಂಚ ಬರ್ಪುನು ಸಾರಲ್ಲ ಬೆಂಜನ ಹೋದ ಬರ್ಪುನಿ ಆಂಡ ರಾವು ಅಂಚ ಬರ್ಪುನು ಅಲ್ಪದ್ದು ಇತ್ತೆ ನಮ್ಮ ಕತ್ತಲೆಕನ ಪೋಯಿನ ಹಿಡಿದು ಬಕ್ಕ ಸಂಕೋಲಿ ಗುಲಿಗನ ಸಂಧಿ ಅಲ್ಪರ್ದು ಬೇತೆ ಅಡೆ ಅಡೆ ಬರಿಯ ಅಡೆ ಮುಟ್ಟ ಬರಿಯರುಂಡು ಓಡೆ ಮುಟ್ಟ ಚಾಮುಂಡೊಟ್ಟಿಗೆ ದತ್ತರು ರಾವು ಬಲತದ ಕತ್ತಗಂದ ಪನ್ಪಾರುಂಡು ಅಲ್ತದ್ದು ಸೀದಾ ತಿನ್ಕಾಯ ಹೋಗುನು ಸಂಕಲಿಗಳಿಗೆ ರಾವು ಇಂಚ ಬರ್ಪುನು ಅನ್ಪುನು ಅಲ್ಪ ಮುಲ್ಪಾರ್ದ ಇಂಚ ಸಂಧಿ ಅನ್ಪುನು ಇಂಚ ಸಂಧಿ ಮನೋಪುನಿ ಸಂಕುಲಿಗೆ ಅದನ್ನ ಸಂಧಿ ಬೇಕು ಸಂಕುಲಿಗೆ ಅದನ್ನ ಇರಗು ಬೆಂಜಾಂದ ಪದವು ಬತ್ತದಾಯಿ ಬೊಕ್ಕ ರಾಹುನ ಬೇತೆ ಬೇತೆ ರೀತಿಯ ಅವತಾರ ಅವತಾರ ರಾಹುನ ಅವತಾರ ಸಂಕುಲಿಗಳಿಗೆ ಅವತಾರ ಇದೇ ಇಂಚಿ ಬರೆಯರಜ್ಜಿ ಸಂಕುಲಿಗೆ ಇಂಚಿ ಬರೆಯರಜ್ಜಿ ಸಂಕುಲಿ ಗಟ್ಟರ್ದು ಸೀದಾ ತೆನ್ಕಾಯಿಗೆ ಹೋಗು ಅಂಜಿ ತೆನ್ಕಾಯಿಗೆ ಹೋದು ಸಂಕುಲಿಗಳಿಗೆ ಅಂದ ಅಂದ ಕಲ್ಲುರ್ಟಿ ಅಂಚಿಬೋನಗ ವರ್ತೆ ಅವಿ ಅಂಚಿಬೋನ ಕಲ್ಲುಟಿ ಪಂಡ ಪುದರ್ ಲೆಪ್ಪುನ ಪ್ರಕ್ರಿಯೆ ಅಂಚಿಬೋನ ಸಂಕುಲಿಗಳಿಗೆ ಆರಾಧನೆ ಕ್ರಮನೇ ಪಂಡ ಇತ್ತೆ ರಡ್ಡು ವಿಧಟು ಪನ್ಪೇರು ಸಂಕುಲಿಗದನ ಸಂಧಿ ಒಂಜಿ ಪಂಡ ನೀಲೇಶ್ವರ ತಂತಿದ್ದರನೆ ಪೋಯೆ ಆರ್ನ ಮೋವಂದ ಮರ್ಮಲೇನು ಎದುರು ತುನಕನೆ ಮೋವಂದ ಮರ್ಮಲ್ ಪೇರು ಬಂಜಿನ ಪುಂಜವು ಆರೇನು ಅಟ್ಟೆ ಮುಟ್ಟೆ ಪೊಲಿಪುನು ಅಟ್ಟೆ ಮುಟ್ಟೆ ಪೊಲಿಪುನು ತೋಜಿನ ಗುವೆಲ್ಗೆ ದಕ್ಕುನು ಸಂಕುಲಿಗದೆ ಆ ತೋರ್ ತನಕ ಬೇರೆ ಗೊತ್ತಾಪುನು ಬೇರೆ ಬಲ್ಯ ಆಯ್ತಾ ಬಲ್ಲಿ ಮೇದಾರು ತೂಪೇರು ಕೌಡಿಗದ ನಾಡುವೇರು ಕೌಡಿಗ ನಾಡ ಕೌಡಿ ಇನ್ನ ಕೌಡಿಗ ಎತ್ತದು ಕೋಜಿನ ಉಗ್ಗೇಲಿಗೆ ದಾಪುನ ಅಲ್ಪ ಈರೆಗೆ ತಿಕ್ಕುನ ದೈವ ಅತ್ತಂದು ಅನ್ಪುನ ಅಲ್ಪ ಅಲ್ಪ ಸೀದಾ ಬರ್ಪುನಿ ಸಂಕುಲಿಗೆದೆ ಸಂಕುಲಿಗೆದೆ ಸೀದಾ ಬತ್ತದು ನಮ್ಮ ಅಡ್ಕ ಮಾಡ್ಬಣದೆ ಅಡ್ಕ ಅಡ್ಕ ಅಡ್ಕದ ಈ ಬೋವಿಲ್ನ ಜನಾಂಗ ಜಾಸ್ತಿ ಅಲ್ಪ ಬಣ್ಣಾಗ ಈ ಬೋವಿಲ್ನ ಬನ್ನಿ ಸುರುಳಿದ ಬಲ್ಲೆಗೆ ತಲ್ಲುನು ಆ ಸುರುಳಿದ ಬಲ್ಲೆ ತಲ್ಲುನು ಅಲ್ಪದ ಒಂದು ತುನ್ನಾಗ ಸಂಕೊಲಿಗೆಗೆ ಬರ್ಪುನು ಸಂಕೊಲಿಗೆ ಇದು ಸಂಕೊಲಿಗೆ ಆ ಸಂಕೊಲಿಗೆ ದುಂಪುನು ಆಕಾಶೋಗು ಜಿಡೆ ಪಾತಲೋಗು ಕುನಿವುರ್ನು ಅಲ್ಪ ಅನ್ಪೋಣೆ ಸಾರ ಬೊಲಿಕೆ ಸಂಕೊಲಿಗೆ ಎಂದು ಅಲ್ಪ ಸಂಕೊಲಿಗೆ ಬರ್ಪುನು ಅಲ್ಪ ಸಂಕೊಲಿಗೆ ಅಲ್ಪ ಆತ್ನೇಟ ಗುಲಿಗೆ ನಾವು ಗುಲಿಗೆ ಅಡೆ ಮುಟ್ಟ ಅಲ್ಪಾರ್ದ ಪಕ್ಕ ಸೀದಾ ಬರ್ಪು ನೋಡಿ ಗೊತ್ತೇನೆ ಉಲ್ಲಾಲ ಉರಿ ಪೊಯ್ಯೆ ಉಲ್ಲಾಲ ಉರಿ ಪೊಯ್ಯೆ ವ್ಯಾಕರಾಜ ಅಮ್ಮನಿನ ಅಲ್ಪ ದುಂಬುಗೊನಕ ನಮಸ್ಕಾರ ಏರು ಬಾತಿರಂದೊಲ್ಲ ಹೋಲ್ತರದು ನಮಸ್ಕಾರ ಏನಪ್ಪ ಪ್ರಜ್ವಲ್ ಬಂದೆ ಬೆದ್ರಡ್ದು ಪಲ್ಲೆ ಪ್ರಜ್ವಲ್ ರೇ ಅಣ್ಣ ಇನ್ನೊಂದು ಪ್ರಶ್ನೆ ಬಂದಾಗ ಈ ರಾಹು ಗುಲಿಗ ಪಂಪಂಜಿ ದೈವ ಉಂಡು ಅಂಚಿನ ಖಾಲಿ ರಾಹು ಪಂಪಂಜಿ ದೈವ ಉಂಡ ಅನ್ನೊಂದು ಪ್ರಶ್ನೆ ದಯಪಂಡ ಈ ಕಾರ್ಲಗೊಂಜಿ ಭಾಗದಲ್ಲಿ ಏನೊಂದು ತೂತನ ಅವಳು ಅಕನ ಚಾಮುಂಡಿ ಗಿಳಿದು ಉಂಡು ಐತೊಟ್ಟಿಗೂ ರಾಹು ಪಂಪಂಜಿ ದೈವ ಉಂಡು ಅಂಡ್ ಅವಳು ಕೂಡ ಅಡುಬಲಸ್ನ ಬರುವ ಕ್ರಮ ಉಂಡು ಅಂಡ ಪುದಾರ್ ಮಾತ್ರ ರಾಹು ರಾಹು ಗುಲಿಗೆ ಅಟ್ಟಿಗೆ ರಾಹುಗೆ ಪ್ರಜ್ವಲ್ ರೇ ಇರು ಏತ್ ಕಲ್ತಾರೆ N S graduation degree degree ಇತ್ತ ಇರಲ್ಲ ಡಾಕ್ಟರೇಟ್ ಪಡೆಪಾರೆ ಕಲ್ತದೆ ಅಪಗ ಡಾಕ್ಟರ್ ಪ್ರಜ್ವಲ್ ಬೆದ್ರ ಅವನ್ ಪೇರು ಎಲ್ಲೆಡೆ ಪ್ರಜ್ವಲ್ ಅಂದಿತ್ತಾನೆ ಪ್ರಜ್ವಲ್ಲ ಈರೆ ಡಾಕ್ಟರ್ ಪ್ರಜ್ವಲ್ಲ ಈರೆ ಡಾಕ್ಟರ್ ಪ್ರಜ್ವಲ್ ಬೆದ್ರಲ ಈರೆ ಎಲ್ಲ ದಿನ ಈರೆಗೆ ರಾಜ್ಯೋತ್ಸವ ಪ್ರಶಸ್ತಿಕಿಂದ ರಾಜ್ಯೋತ್ಸವ ಪ್ರಶಸ್ತಿಕಿನ ಡಾಕ್ಟರ್ ಪ್ರಜ್ವಲ್ ಬೆದ್ರಲ ಈರೆ ಇರೆ ಕರ್ತಾಂಡೆ ರಾವುಗಳಿಗೆ ಆಯನೆ ಒರಿಯ ಶಕ್ತಿ ಆಯನ ಸ್ವರೂಪ ಬೇತೆ ಬೇತೆ ಇಟ್ಲೊಂಜಿ ವಿಷಯ ಉಂಡು ರಾವು ಬಂಡ ಐಟೊಂಜಿ ಮುರಣಿಂಜಿ ಪಂಡೆ ಇರತ್ತ ಮುಲ್ತ ಬತ್ತಿರತ್ತ ರಾವು ಕುಲೆ ಪನ್ಪೇರು ರಾವು ಕುಲೆ ರಾವು ರಾವು ರಾವಿ ಐಟೊಂಜಿ ಕುಲೆ ಪ್ರೇತ ಪಂಡೇರು ಕೋಡೆದ ಬತ್ತಿತ್ತನ ರಾವುನ ರಾವುನ ಎಂಚ ಗೊತ್ತುಂಡೆ ರಾವುಗು ಅನ್ಯಾಯ ಮಲ್ತಿನಡೆ ಆಯನು ಪತ್ತು ಕೆರ್ಪೆ ಅವು ಅಂಚನೆ ಕೆರ್ಪೆ ಬಂಡ ನಾಶ ಮಲ್ಪನ ಶಕ್ತಿ ಅನ್ಯಾಯನು ಎಡ್ಡೆ ಮಲ್ತಿನಕ್ಲಿಗೆ ಆಕಾಶಕ್ಕೆ ದೃಷ್ಟಿ ಬಾರದು ಭೂಮಿಗೆ ಬುಡಬಾರದು ಅನುಗ್ರಹ ಮಲ್ಪನ ಕೋಡೆ ಬಲ್ಲೆ ಕಾಯರದ ಕೋಲು ಅವು ಬಣ್ಣ ಕಾಯರದ ಕೋಲು ಕಂಪುನು ಕಂಪುನ ಅಂದೊಂಜಿ ಕಲ್ಲು ದೀಪುನು ಮಕ್ಕೈನು ತಾಲ್ತ ವಿಸರ್ಜನೆ ದೀಪುನು ವಿಸರ್ಜನೆ ಈ ಕ್ರಮಟ್ಟು ಆ ರಾವು ಬಂಡ ರಾವು ಬಂಡ ಆಯನೆ ರಾವು ಕುಲೆ ಬಂಡ ಆಯನ ಕೈಟಿತ್ತಿನಂಚಿತ್ತ ಬೇತೇನೆ ಬಲ ಒಂಜೆ ಅಂದ್ ಆಯ ಪತ್ತನಗ ಎಂಜ ಗೊತ್ತುಂಡು ಇತ್ತ ಜುಮಾದಿಡು ಸರಳ ಜುಮಾದಿ ಆಯ್ ಮೂಲತಃ ಬಾದ ಸರಳ ಜುಮಾದಿ ಕಾಂತತ್ತಿ ಕರಿಳ ಆರದನಂತ ಕಾಂತೇರು ಜುಮಾದಿ ಅವೇ ಆಯ ಒಂಜೆ ಅನ್ಯಾಯನ ನಾಶ ಮಲ್ಪನ ಬಿಡ್ತು ಮರಳು ಜುಮಾದಿ ಅದೇ ಮರಳು ರೂಪ ಹೊಡೆದಿತ್ತವನು ಪಂಡ ಆ ಬುಧರ ಮರಳು ಜುಮಾದಿಯ ಮರಳು ಕಠಿಣಾಗಿ ಆಯ್ ಮರಲಿ ಮರಲಗ್ ಮರಲೆ ಪೊರ್ಲಗ್ ಪೊರ್ಲೆ ಇತ ನೆಟ್ಟು ಬನ್ಲಕನೆ ಅತೆ ಅಂಚ ಆ ಸ್ವರೂಪಗಾನಗ ಇತ ರಾವಾಂಕಾರ ಬಂಡದಾಯೆ ಆ ರಾವುಗಳಿಗನ ಪತ್ತೆರ ಸಾಧ್ಯತೆ ಬಂಡದಾದ ಅನ್ಯಾಯಗಾರನ ಮಟ್ಟವಾಡಿನ ಸಂದರ್ಭಡು ಆಯ್ ರಾವಾಂಕಾರ ಈಜಿನ ಗುಳಿಗೆ ಸ್ವರೂಪ ಅನುಗ್ರಹ ರೂಪಡು ಗುಳಿಗೆ ಸ್ವರೂಪ ಅತೆ ಈ ಕ್ರಮಟ್ಟು ದೆತ್ತೋನುಡು ಪಂಡ ಶಕ್ತಿ ಒಂಜೆ ಅವೇನು ಬೆಂಜಾಂದ ಪದ ಬತ್ತು ಬೆತೆ ಬೇತೆ ಮರ್ಗಿಲ್ಗೆ ಪೋನಾಗ ಧರ್ಮಶೋಧನೆಗೆ ಬಡದು ನಾಮಾಂಕಿತನು ಬದಲು ಮಲ್ತಂ ಪೋ ಸುರುಟು ನಡಿಗುತ್ತು ಅಂದ ಸೊಲ್ಮೇಲು ಅಣ್ಣರೇರಿಗೆ ಪ್ರಜ್ವಲ್ರೆ ಅರ್ಥಾಂಡೀರಿಗೆ ಗೊತ್ತಾಂಡತೀರಿಗೆ ಅವೇನು ಲೆಪ್ಪುನ ಕ್ರಮಕ್ಕುಲು ಬೇತ ಐಕೆ ನೀರೇನೆ ಒಂಜಿ ಉದಾಹರಣೆ ಕೊರ್ದು ಬಂಡಿನಿ ಹಾ ಸೊಲ್ಮೇಲೆ ಇರೇಗೆ ಸೊಲ್ಮೇಲು ಹಾ ಅಂಚ ಪಲ್ಲೆ ಹಾ ಐದು ಬಕ್ಕ ಸಂಕಲೆಗಳಿಗೆ ಅದೇ ಉಲ್ಲಲ ಉರಿ ಬೇ ಬರ್ಪುನು ಅವಳು ಇತ್ತು ಏಪ್ರಿಲ್ ದನ್ನ ಕೋಲಾಪುನು ಅಲ್ಪ ಅಲ್ಪ ಏಲ್ದಿಂದ ಕೋಲ ಅಗ್ನಿದ ಕೋಲಾಪುನು ಅಲ್ಪಲ ಸಂಕುಲಿಗಳಿಗೆ ಅಲ್ಪ ಗೊತ್ತುಂಡು ಚಾಮುಂಡಿ ಅಲ್ಪ ಮರಕಲ್ಲೇರ್ನ ಅಲ್ಪ ಅಂದ ಅಂದ ಅಲ್ಪ ಮನೆಕಲಿ ಇತ್ತೆ ಗುಳಿ ಗಜ್ಜೆ ಅಂತ ಮನೆಕಲಿ ಜಾಸ್ತಿ ಮರಕಲ್ಲಿ ಜಾಸ್ತಿ ಅವನಿಗೆ ಗುಳಿ ಗಜ್ಜೆ ಗುಳಿ ಗಜ್ಜೆ ಅಕ್ಲಿಗೆ ದಾದ ಅಭ್ಯಾಸಕ್ಕೆ ಅಂದ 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 ಅಕ್ಲು ಕಾಪುನಕ್ಲಿನ ತನ್ನ ಹಿರಿಯ ಸ್ಥಾನ ಅಂದ ಅಂದ ಬಬ್ಬರಿಯನ್ನು ಬಬ್ಬರಿ ಅಜ್ಜೆ ಬಬ್ಬರಿ ಅಜ್ಜೆ ಗುಳಿಗನ್ನು ಗುಳಿಗ ಅಜ್ಜೆ ಗುಳಿ ಗಜ್ಜೆ ಐಕದ ಅಲ್ತದ ಬಕ್ಕ ಸೀದಾ ನಮ್ಮ ಈ ಮಂಗಾರ ಮಣಿ ಮಾಡ ಅಂತ ಮಂಗಾರ ಮಣಿ ಮಾಡ ಮಂಗಾರ ಮಣಿ ಮಾಡ ಮಂಗಾರ ಮನಿ ಮಾಡ ಅವಳು ನಮ್ಮ ಕೋಡ್ದಬ್ಸಾನ ಉಂಡತೆ ಅವಳು ಅವಳು ಬರ್ಪು ನೋಡಿ ಸಂಕುಳಿಗೆ ಅಡಿಗೆ ಬರ್ಪು ಅಲ್ಪಾಡ್ದು ಅಲ್ಪದ ಒಂಜಿ ಕಾರ್ದೀಪುನು ಅಲ್ಪ ಅಲ್ಪಾಡ್ದು ಮಾತ ದೇವರೇನು ಪುರ ತೂಪುನು ಅಲ್ಪಾಡ್ದು ಕೂಡ ಓಡಿ ದೀಪುನು ಅಂಡ ಸಾಧಾರಣ ಮಟ್ಟಕ್ಕೆ ಅಲ್ತದ್ದು ಮಂಗಾರ ಮಣಿ ಮಾಡಿ ಕರೆದು ಪಡ್ಡೋಯಿ ಪರ್ಯಾಲ ಗುತ್ತು ಒಂದು ಪಡ್ಡೋಯಿ ಪರ್ಯಾಲ ಗುತ್ತು ಪಡ್ಡೋಯಿ ಪರ್ಯಾಲ ಗುತ್ತು ಅಲ್ಪರ್ದು ಸೀದಾ ನಿಜವಾದ ಮಂಗಾನಿ ಮಂಗಾರ ಮಣಿಮಾಡ ಅವು ಪರಿಯಾಲ ಗುತ್ತು ದಿಕ್ಕುನು ಮೂಡ ಇಡ್ನ ಮೂಡ ಅಂದ್ ಪಡ್ಡೋಯಿ ಪರಿಯಾಲ ಗುತ್ತು ಹೋಪುನು ಒಂಜಿ ಕಾರ್ ಅಡೆ ದೀಪುನು ಅಂದ್ ಪರಿಯಾಲ ನಮಕ್ ಅಲ್ತರ್ದು ತುಂಡ ದಿಕ್ಕು ತುಂಡ ಮೂಡ ಇಡು ಪರಿಯಾಲ ಪರಿಯಾಲ ಅಂಡ ಪಡ್ಡಾಯಿ ಬಂಡ ಆಯೆ ಗಟ್ಟಗ ತುಂಡ ಪಡ್ಡಾಯಿ ಅಂದ್ ಪಡ್ಡೋಯಿ ಪರಿಯಾಲ ಗುತ್ತು ಅಲ್ತದ ಸೀದಾ ನಡುಕಿಲ್ಲೂರ ಚಾವಡಿ ಬಂದ ನಡುಕಿಲ್ಲೂರ ಚಾವಡಿ ನಡುಕಿಲ್ಲೂರ ಚಾವಡಿ ಅವು ಪಂಡ ಸಂದಿರಂಗುಲು ಪನೊಡೆ ನಂಚನೆ ಅವಳು ಈ ಕಿಲ್ಲೂರುಡು ಪುರ ಅಂಚನೆ ಉಂಡು ಕಿಲ್ಲೂರುಡು ಪಂಡ ಅವಳು ಬಂಡರ ಜಾತದ ಕೋರ್ದಪ್ಪ ನೇಮ ಆಪುನು ಬಂಡರ ಜಾತ ಕೋರ್ದಪ್ಪ ನೇಮ ಆಪುನಂಡ ಅಡೆಗೆ ವರ್ಷಗೂ ಅಡೇ ಸರ್ತಿ ಹೋಪುನು ಆ ಜಾಗೆ ಫೋರಜ್ಜಿ ಅಲ್ಪ ಸಂಕುಲಿಗನ ಭಾರಿ ಅಲ್ಪ ಕಾರ್ಣಿಕ ಕಾಂಡೆ ಬೊಲ್ಪನಾಗ ಏರು ಬರಡು ಏರು ಬರಂದೆ ಕೊಲ್ಲಾಡು ಆರು ಗುತ್ತುದಾರು ಕಾತಿಂದ ಗುಲ್ದುಪ್ಪೇರು ಈ ಜನ ಎನ್ನ ರಾಜನ್ನೇ ಈ ಜನ ಯಾನು ಏರನ್ನ ಬತ್ತೇನು ಕೋ ನೇಮ ಸುರುವಿ ಸಂಕುಲಿಗೆ ಅದ ನೇಮ ಪನ್ನೊಡೆಂಗು ಪಡ್ಡೋಯಿ ಪರಿಯಾಲ ಗುತ್ತು ನಡುಕಿಲ್ಲೂರ ಚಾವಾಡಿ ಸುಣ್ಣದ ಕಲ್ಲುಗಾಡು ಅತಿಕರ್ತನ ಎನ್ನ ಪನ್ನೊಡು ಕಟ್ಟಿಡು ಮನೆಯರನ್ನು ಎಂಗುಲು ಅತಿಕರ್ತನ ಎನ್ನ ಸುಣ್ಣದ ಗಲ್ಲುಗಾಡು ಸುಣ್ಣದ ಕಲ್ಲುಗಾಡು ಅಲ್ಪ ಸಜಿಪ ಅಂಚಿ ಸುಣ್ಣದ ಕಲ್ಲುಗಾಡು ಸೋಮನಾಥ ದೇವರಿಗೆ ದಿಷ್ಟಿ ಸೋಮನಾಥ ದೇವರಿಗೆ ದಿಷ್ಟಿ ಇದೆಯೇ ಅಲ್ಪ ಅವಾಗ ಈ ನಮ್ಮ ಅವೇ ಸೋಮನಾಥ ಕಟ್ಟೆ ಸೋಮನಾಥ ಕಟ್ಟೆ. ನಮಸ್ಕಾರ ನಮಸ್ಕಾರ ಏರು ಬಾತಿರನಲ್ಲ ಇತ್ತೆ ಮಾತಿರ್ಲ ಪಣ್ಪುನಿ ಸಂಜೋಣ್ಣ ಕೆಲವು ಜನ ಇತ್ತೆ ಒಂಜೊಂಜಿ ದೈವಗ ಒಂಜೊಂಜಿ ಆರೋಪ ನಮ್ಮ ತೂಪ ಈ ಗುಳಿಗೇನು ಶನಿದೇವರು ಎಂದು ಕೆಲವು ಜನ ಪಣ್ಪೇರು ಇತ್ತೆ ಸಾಮಾಜಿಕ ಜಾಲದಲ್ಲಿ ಕೋಡದ್ದಿನ ಪ್ರಶ್ನೆ ಇತ್ತಂಡು ಶನಿಯೇ ಗುಳಿಗೆನಾ ಗುಳಿಗೆನೇ ಶನಿಯೋ ಪಣ್ಪುನಂಚಿತ್ತನ ಪಾತ್ರೆ ಕೇನು ಬೇರೆ ದಾದವನ್ ಪರ್ನಕ್ಕೆ ಅವು ಪಂಡ ಈ ನಮ್ಮ ಜ್ಯೋತಿಷ್ಯಡ ಪಂಡ ಒರ್ಂಬ ಗ್ರಹ ರಾವು ಕೇತು ಬಂದು ಅವು ಪುರಾಣದ ನವಗ್ರಹ ಅಂಚ ಪೋಪುನು ರಾವು ಬೇತೆ ಕೇತು ಬೇತೆ ಬಂದು ಅಂಚ ಪೋಪುನು ಅಂಡ ನಮ್ಮ ಇಂಕು ನಮ್ಮ ಕಟ್ಲೆಡ್ ಬಂದ್ಬಿಡು ಇಂಚ ಪಂಡ ಇಂಚನೆ ದೇವರ ಶ್ರೀಮನ್ನಾರಾಯಣ ದೇವರು ಇರ್ಬೋದು ಈಶ್ವರ ದೇವರ ಇರ್ಬೋದು ಅಂಚನೆ ಬರ್ಪುನು. ತುಳುನಾಡು ಗುಳಿಗಾರಾಧನದ ಕಟ್ಲೆ ಪ್ರಕಾರ ನೆಲವುಲ್ಲ ಸಂಖ್ಯೆನ ಗರ್ಭೋರ್ದು ಪಿದೈ ಬತ್ತಿನಂಚಿತ್ತನ ಆ ಒಂಜಿ ಶಕ್ತಿ ನೆಲವುಲ್ಲ ಸಂಖ್ಯೆನ ಆನ ಅಮ್ಮೇರನ ಅಲಿ ಅಲಿಯಂತರ ಮಲ್ತದಾಯ್ಬಕ್ಕು ಸೀದಾ ಶ್ರೀಮನ್ನಾರಾಯಣ ದೇವರು ಬೆರ್ಮದೇವರನ ಅಪ್ಪನೆ ಮೂಜಿಮೂರ್ತಿಲ್ನಪ್ಪನೆ ಕೈಲಾಸಗಿರಿ ಜತ್ತದ ತೀರ್ಥ ಜತ್ತದ ಧರ್ಮ ಪರಿಪಾಲನೆ ಹೊರತಾದ ಆ ನವಗ್ರಹ ಕ್ಲೆಡೆ ಉಜ್ಜಾಯನಂಚಿತ್ತನ ರಾಹು ಕೇತು ಅವ್ವ ಕಟ್ ನುಡಿ ಸಂಧಿ ಪಾರ್ದನ ಒಂದು ಓವುಲ ತಿಕ್ಕುಜಿ ಬೊಕ್ಕ ಅಷ್ಟಕುಲ ನಾಗನಕಲ್ನ ಪುದರ್ಲ ನೆಟ್ಟು ಬರ್ಪುಜಿ ಅಷ್ಟಕುಲ ಬರ್ಪುಜತೆ ಅಷ್ಟಕುಲ ನಾಗನಕಲ್ನ ಪುದರ್ಲ ನೆಟ್ಟು ಬರ್ಪುಜಿ. ಬಂಜಿದೆ ಭಾಷೆ ಪನೋಡು ಬಲತ ಸಿರಿಮೀರ ಉಡಿಯರ್ದು ಬರ್ಪೆ ಅಂದ್ ದಾಸೆಮಿದ ಬರೆಲಾದ ಬರ್ಪೆ ಅಂದ್ ತವೇ ತೋರೋಡು ಬರ್ಪಂಡ ದಾದನ್ಲ ಉಂಡು ಅವು ಅಂಚನೆ ಪಣ್ಣು ಬಂಜೋಡರು ಬರೋಡ ಅಂದ್ ಬಂಜೋಡ ಮತ್ತೆ ನಾ ಪಣ್ಣು ಏನ್ ಈ ಕಂದರ ಜಾತೆ ಪಣ್ಣು ಅಪ್ಪಡ ಪಣಿಯರುಂಡು ಕಂದೋಡಿ ಜಾತೆ ಬೆರಿಯೋಡರು ಬರೋಡ ಅಂಚ ಬೆರಿಯೋಡರು ಬಂದು ಕಂದರ ಜಾತೆ ಬೆರಿಯೋಡದ ಬತ್ತನ ಕಂದರ ಜಾತೆ ಅಂಚ ಬಂಜೋಡ ಅಂದ್ರೆ ಬಂಜಿ ಓಡಿರೋದು ಮತ್ತೆ ನೀನು ಅಪ್ಪೇನು ಕಿರ್ನೆ ಎಂದು ಕಿರಿಗ್ಲ ಮಲ್ತನ ಆಂಡ ಈ ಪಂಪ್ ಇಡುವಾಗ ಲಾಸ್ಟ್ ನಿನ್ನ ಬಲತ ಸೀಮೀರೆ ಬಾಮಲಿ ಬಂದು. ನಮಸ್ಕಾರ ನಮಸ್ಕಾರ ಏರೆ ಬಾತಿರುಂದುಲ್ಲಾರೆ ನಮಸ್ಕಾರ ಪನ್ಲೆಣ್ಣರು ಏರು ಪಾತಿರ್ನು ಸಂದೀಪ್ ಅಂದ್ ಸಸಿತ್ಲರ್ದು ಸಂದೀಪ್ ಅಂದ್ ಪನ್ಲೆ ಸಂದೀಪರೇ ದಾಲಜ್ಜಿ ಗುಳಿಗ ಜನ ಬಗ್ಗೆ ಅಂತ ಪಾತ್ರ ಇರ್ತಾನೆ ಪಲ್ಲೆ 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 ಅವೇ ಇತರ ಜವನರಿಗೊಂತೆ ಪೋಡಿಗೆ ಬಂದ ಗುಳಿಗನೇ ಅರ್ಧಗರ್ಧ ಅವು ಆಲಾಡಿ ಗೊತ್ತದ ಕೋಲ ಅದ್ಲ ಬಾರಿ ಕಲೆ ಕಾರ್ಣಿಕದ ಕೋಲ ಅವು ಆಲಾಡಿ ಗೊತ್ತದ ಅವಳು ಅಲ್ತ ಕೋಲ ದೊಡ್ಡ ಕಣ್ಣಲ್ಲಿ ಯಾವ ಜಾಸ್ತಿ ಬಾರಿ ಉಗ್ರದ ರಾವು ಅಲ್ತ ಅಂದ್ ಆಲಾಡಿ ಒಂಜಿ ಕಾರ್ಣಿಕಲ ತೋಜಿದನತ್ತ ಪೋಯಿನ ಸರ್ತಿ ಅಂದ್ ಅವೇ ಅಂದ ಮೂಜು ವರ್ಷ ಅಂದೆ ಜವನರಿಗೆ ಅವು ಹೆಚ್ಚಿಡು ಬರ್ತದ ಬತ್ತನ ಅಂದಂದ ಒಂಜಿ ಬೇಲೆ ಎಣ್ಣೆ ಅಲ್ತ ಪುದರ್ಡ್ ಓಲ್ ಆಯ್ಜಿ ಬಂದಿದ್ದ ಬಾರಿ ಕಲೆತಾರ ಅಲ್ತ ಅವೇ ಆತೆ ಬಂದ್ರೆಗ್ ಸಂಧಿ ಬೇರೆ ಈರು ಒಂಜಿ ಮರ್ಗಿಲ್ಡ್ ಬನ್ಪಾರೆ ಜವನರಿಗೆ ಬಾರಿ ಪೋಡಿಗೆ ಬೊಕ್ಕೊಂಜಿ ಮರ್ಗಿಲ್ಡ್ ಬನ್ಪಾರೆ ತೂಂಡ ಗುಳಿಗೆ ಕಟ್ಟನಾಕಲ್ನ ಪಿರಾವಡ್ ಒಂಜಿ ಕ್ಯಾಮರಾಮ್ಯಾನ್ ನಕಲು ರೆಡಿ ಪೇರು ಬರ್ತದೆ ಅಕಲ್ನ ಎದುರುಡೆ ಬೋದು ವಿಡಿಯೋ ಅಲ್ ಬೇರು ನಿತ್ಯ ಪ್ರಸ್ತುತ ರಡು ದಿನದ ದುಂಬುದ ದೂರುಲು ಸರಿ. ಅಲ್ತ ಆಲಾಡಿದ ರಾವಣ ವಿದೆ ದೆಪ್ಪರೆಜ್ಜಿ ದಿನ ಕಲೆ ಆಲಾಡಿದ ದೆಪ್ಪರೆಜ್ಜಿ ಅವರು ಓಲ್ಲಜ್ಜಿ ಓಲ್ಲಜ್ಜಿ ಆಲಾಡಿನ ಓಲ ದೆಪ್ಪೇರ್ನೆ ಬಲ್ಲಿ ಬಲ್ಲಿ ವಿಚಾರಗೆ ಕನವುದಿಲ್ಲ ಎಡಿಟಿಂಗ್ ಆಯ್ತು ನೆಟ್ ಪೂರ ದೈವದ ಭಕ್ತಿ ಇತ್ತನಾಕಲೆ ಆ ಸಾನ್ನಿಧ್ಯಕ್ಕೆ ಹೋದ ಅಲ್ಪನೆ ಹೋದ ತೂಡಾಕಲೆ ನೇಮ ತೂದು ಆಯ್ತಾ ಸಂತೋಷ ಪಡಿಬಿಡ ಅಂದ್ ಯಾನು ಐಕೋಸ್ಕರ ಬಂದು ಅನ್ಪಿನಿ ನಿಕಲೆಗ್ ಆಲಾಡಿದ ಮಣ್ಣದ ಪೊರ್ಲುಟ ವರಚನೆ ಇದೆ ಬಾತ ತೂಲೆ ಅಂದ್ ಸರಿ ಸಂದೀಪ್ ಬೇರೆ ಜವಣರಿಗೆ ಒಂಜಿ ರೀತಿ ದೈವದ ಭಯ ಐತ ಮಿತ್ತು ಈ ಒಂಜಿ ಆಕರ್ಷಣೆ ಒಂಜಿ ನಿಜವಾದ ತುಯಾರ ಬಂಡ ಜವಣರ್ನ ತಪ್ಪೊಂದು ಪಣ್ಪುಜಿ ರಾಮಣ್ಣ ಒಂಜಿ ಅಕಲ್ನ ಪ್ರಾಯ ಈ ಪ್ರಾಯುಡು ಒಂಜೆನ ಅಕುಲು ಸತ್ಯ ಅಂದು ನಂಬಿ ಎರಡ ಅಕುಲರ ಉಡಲ ಜಿಡ್ಡೆರು ಕುಲ್ಲ ಎರಡ ಬೊಕ್ಕ ವಾ ಕಾರಣಗಳು ಅಕುಲು ಮೇಲೆ ಕುಜೇರು ಯುವ ಪೀಳಿಗೆ ದುಂಬುದ ಕಾಲುಡು ನಮ್ಮ ಜವಣರ ಅಂಚೆ ಬರ್ಪು ನಿತ್ತಂಡ ಒಂಜಿ ಸತ್ಯರನ್ನು ಇರುವ 30 ವರ್ಷದ ಪಿರಾಕ ಬೋಲೆ ಕನಿಷ್ಠ ಆಯ ಮೊಬೈಲ್ ಫೋಟೋ ದೆಪ್ಪೇರೆ ಅನ್ಲ ದೈವದ ಗಲಕ್ಕೆ ಬರ್ಪೆ ಇತ್ತೆ ಪಣ್ಪುನೆ ಬತ್ತುಂಡ್ಲ ಆ ಗುಳಿಗನ ಕತೆ ಐತ ಕಟ್ಟು ಐತ ಕ್ರಮಕ್ಕುಲು ಇತ್ತೆತ್ತೆ ಹೊಸ ಹೊಸ ಜವಣರ ಪೂರ ಅವು ತೆರೆಯೊಂದುಂಡು ಅವು ಆ ಮಿಥ್ಯ ಆಕರ್ಷಣೆ ಆಕಲಿ ದಾದ ಮಲ್ಪುಂಡು ಕೆಲವೊಂದು ಸರ್ತಿ ಈ ರೀತಿ ಅಜೆ ತಪ್ಪ ಉಂಡು ಆಯ್ತಾ ಬಗ್ಗೆ ಅವು ಪಂಡ ಯಾವ ನಿಂಚಿನ ಪಂಡ ಇತ್ತೆ ಒಂಜಿ ದೈವಗು ನಮ್ಮ ದೈವಗು ಪೂವರಿ ಬಾಡ್ ನಂಜಿನ ಪೊರ್ತು ಈ ಪೂವರಿ ಬಾಡ್ ನಂಜಿನ ಪೊರ್ತುಡು ನಿಜವಾದ ನಮ್ಮ ಅವಲ ಭಕ್ತಿರಿ ನಮ್ಮ ಒಂಜಿ ಕೈ ಮುಗಿ ಕೈ ಮುಗಿದುಂತೋಡು ಕೈ ಮುಗಿದುಂತೋಡು ಅಪಗ ನಮ್ಮ ಇದು ಕೆಲವೊಂದು ಮಂಡ ಅಪಗ ವಿಡಿಯೋ ಮಲ್ತ ಒಂದು ಅಪಗ ಭಯ ಭಕ್ತಿ ಬಂದ ಓಲುಂಡು ಅಲ್ಪ ಅವಳು ದಾಖಲೀಕರಣ ಅಂದ್ ಐಕ್ ಬೋಡದು ಯಾವ ಆ ಪೊರ್ತುಡು ಅಲ್ಲ ಒಂಜಿ ಆ ದೈವ ಬರ್ಪುಣ ಒಂಜಿ ಮುಕ್ಕಾಲು ಮೂಜಿಗಳಿಗೆ ಅಂತ ಪನ್ಪುಂಡು ನಮ್ಮ ದೈವ ಆ ಪೊರ್ತುಡ ಒಂಜಿ ಭಯ ಭಕ್ತಿ ಒಂಜಿ ಕೈ ಮಿಗಿದ ಒಂಜಿ ಎರಡು ಪೂವರಿ ಪಾಡ್ನಂಡ ಬಾರಿ ಪೊರ್ತು ದೈವದ ಪ್ರಾರ್ಥನೆದ ಸಂದರ್ಭಡ್ಲ ನಮ್ಮ ಈ ರೀತಿ ಬೊಕ್ಕೊಂದು ಸೊಲ್ಮೇಲು ಅಣ್ಣ ಇರೇಗೆ ಸೊಲ್ಮೇಲು ಪಲ್ಲೆ ನಮಸ್ತೆ ದಯಾನಣ್ಣ. ಏರ್ ಬಾತೇನು ಬಳಲ್ ಬಾಗಡ್ದ ಅಮಿತ್ ಬಂದು ಏರೆ ಬಳಲ್ ಬಾಗಡ್ದ ಅಮಿತ್ ಅಮಿತ್ ರೇ ಬಲ್ಲೆ ನಮಸ್ತೆ ನಮಸ್ತೆ ಮೂಜಿ ಗಣ್ಯ ವ್ಯಕ್ತಿಗಳ ನಮಸ್ಕಾರ ಮಾತ್ರೆಲ್ಲ ರಾಮಣ್ಣ ಲಂಚನೆ ನಮ್ಮನ ಹಿರಿಯರು ತೆರಿದ್ನಾರು ಆರೆಲ್ಲ ಇತ್ತೆ ನಮ್ಮನ ಕಾರ್ಯಕ್ರಮ ಬಾರಿ ಗುಲಿಗ ದೈವದ ಒಂಜಿ ಕತೆ ಬರೋದು ಬಾರಿ ಖುಷಿ ಸಮಯದ ಅಭಾವಲ್ಲ ದಯಾನಣ್ಣ ಬಸ್ತು ಸಮಯದ ಅಭಾವ ಕಮ್ಮಿ ನಮಕ್ ಈತ ಕತೆ ಬಂತಾರೆ ಕಾಣದ ಕಟ್ಟಿದರಿಗ್ಲ ನಿಕ್ಕಲ ಸಂಬಂಧ ಗುಲಿಗನ ಕಟ್ಟಿದ ಸಂಬಂಧ ಅಂತಾರೆ ಅಂದ ಅಂದ ಅಂತ ಅವೇನೊಂಜಿ ಆಯ್ನಾತ್ ಬೇಕಿಲ್ಲ ತಿರುಪತಿ ಕೊಡ್ತೆ ಅಪನ ಜನಕ್ಕೆ ಕಾತುರಡುಳ್ಳಿರ ಖಂಡಿತ ಒಂಜಿನೇ ಕೋರ್ದಬ್ಬುನ ಬಗ್ಗೆ ಟಿಪ್ಪು ನನ್ ಚಿತ್ತನ ಗುಳಿಗನ ಸಂಬಂಧ ಒಕ್ಕೊಂಜಿ ಕಾಣದ ಕಡದೇರಿನ ಬಗ್ಗೆ ಟಿಪ್ಪು ನನ್ ಚಿತ್ತನ ಸಂಬಂಧ ಖಂಡಿತ ಖಂಡಿತ ಅವೇನಿತ್ತೆ ಪನ್ಪ ಸೊಲ್ಮೇಲೆ ಅಂಚನೆ ಜನನ ಈ ಶಂಕರ ಗುಳಿಗೆ ಒಂದ್ ಪುದರ್ಕೆ ಶಂಕರ ಗುಳಿಗೆ ಬಗ್ಗೆ ಮಾಹಿತಿ ಗೊತ್ತಿದ್ದಾಗಲೇ ಎಡ್ಡಾನ್ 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 ಶಂಕರ ಗುಳಿಗೆ ಈರ್ನ ಕೇರ್ ನಾವು ಸರಿ ಬಕ ಒಂಜಿ ವಿಷಯ ಶಂಕರ ಗುಳಿಗೆ ಪಂಡಿರಿತ ಬೆಂಜನ ಪದಾರ್ದು ಸಂಕೋಲೆ ಬಂದು ಊರು ಬತ್ತಿರಂದು ಸಂಕೋಲಿಗೆ ಸಂಕೋಲಿಗೆ ಅಂದ್ ಆಂಡ ಮೊನ್ನೆ ನಮ್ಮ ಬಲ್ಲಾಜೆ ಬಾಬು ಅರಡ ಕೇನ್ನಾಗ ಆರ್ನ ನೆಟ್ ಕತೆ ಸಂಜಿಡು ಸಂಕಲೆ ಗುಳಿಗೆ ಬಂದ ದೈವ ಘಟ್ಟದ ಮಿತ್ ಒಂಪಿನ ತೋಜುಂಡು ಕರ್ಬ ಸಂಕಲೆ ಬಾಳೆನೂರು ಜೇನುಗದ್ದೆ ಬಂತನ ಸ್ಥಳ ಬಂತೇರು ಮೂಲತಃ ಅಲ್ಪರ್ದ ಬೈದಿನಿ ಪನೊಂದಿಲ್ಲ ರಾಣ ಎಂಕ್ಲೆ ಚೂರು ಮುಲ್ಪ ಎದ್ದೋ ತದ್ದ ಒಂದುಂಡು ಇಜ್ಜಿಜಿ ಈರು ಸಂತೋಷರೇ ಈರ್ನ ಪುದರ್ದದೆ ಅಮಿತ್ ಅಮಿತ್ ಅಮಿತರೇ ಈರು ದೈವದ ನುಡಿಕಟ್ಟು ಸಂದಿದ ಕತೆಕಲ್ನ ಬಗೆಟ್ಟು ಈರು ಗೊಂದಲ ಎನ್ನೆರ ಇಜ್ಜಿ ದಾಯಿಜ್ಜಿಗೆಂಡ ಆಯ್ತ ಪಠ್ಯಾಂತರ ಸಹಜ ಇರೆಗರ್ತಾಂಡೆ ಪಠ್ಯಾಂತರ ಸಹಜ ಅಕುಲ್ ಬಂಡಿನವೇನು ಬೊಲ್ಲಾಜೆ ಬಾಬಣ್ಣ ಎಂಚ ಬಂಡಿರು ಅವೇನು ಯಥಾ ಪಠ್ಯದೆ ತೊಲ್ಲೆ ಅವೇ ಸಂಜುವನ್ನೇ ರಾಮನಲ್ಲಿ ಕೆಂಚ ಬಂಡಿರು ಅವೇನು ಯಥಾ ಪಠ್ಯದೆ ತೊಲ್ಲೆ ಆಯ್ತು ಶ್ರದ್ಧೆ ಹೋಗುಂದು ಕೆಂಡ ಗುಳಿಗನ ಆರಾಧನೆ ಮಾತ್ರ ಶ್ರದ್ಧೆ ನಂಗೆ ಗುಳಿಗನ ಆರಾಧನೆ ಮಾತ್ರ ಶ್ರದ್ಧೆ ಐಟ್ ಐಟ್ ಏ ವಾ ಸಮಾಜುಗಾವಡು ಅತ್ತಂಡ ಒಂಜಿ ತೊಡಕು ಬರಿಯರೆ ಬಲ್ಲಿ ನಮ್ಮ ಎನ್ನು ನೆಟ್ ಈ ರೀತಿ ಇದೆ ತೊಲ್ಲೆ ಅವೇ ಸಂಧಿ ಇಂಚಿನ ಉಂಟು ದುಂಬುದಾಗ್ಲಿ ಹಿರಿಯಾಗ್ಲಿ ಬಂದು ರಾಮಣ್ಣ ತೊಂದರೆ ಇಂಗ್ಲಿಗೆ ತೊಂದರೆ ಇತ್ತೆ ತೊಲೆ ಸಿಂಹರಾಜ್ಯಗಳ ನಮ್ಮ ಮಂಗಳೂರುಗಳ ಬಸ್ತು ವ್ಯತ್ಯಾಸ ಉಂಟು ಸಿಂಹಲ ರಾಜ್ಯದ ಸೀದಾ ತೆನ್ಕಾಯಿಗೆ ಹೋಗುನು ಗುಳಿಗೆ ಸಂಕೊಲಿ ಗುಳಿಗೆ ತೆನ್ಕಾಯ ಬೋದು ನೀಲೇಶ್ವರ ತಂತಿನ ಅಡೆ ಪೋಪುನು ಅಲ್ಪರ್ದಂಚ ಬರ್ಪುನು ಸಂಕೊಲಿಗೆ ಬರೋಡತ್ತೆ ಸಂಕೊಲಿಗೆ ಸಂಕೊಲಿಗೆ ಪನ್ಪೋಣ ಅಲ್ಪ ಗೊತ್ತು ನೀರಿಗೆ ಖಂಡಿತ ಖಂಡಿತ ಸಂಕೊಲಿಗೆ ಸಾರಗುಳಿಗೆ ಸಂಕೊಲಿಗೆ ಬಂದು ಸಂಕೊಲಿಗೆ ಬರ್ತೀನಿ ಹಿಡಿದು ಬಕ್ಕ ಅಂದ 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 ಸರಿ ಅಲ್ಪರ್ದು ಬಕ್ಕ ಬರ್ಪುನು ಅಲ್ಪರ್ದು ಸೀದಾ ಉರಿ ಉಳ್ಳಾಲ ಉರಿ ಪೊಯ್ಯಕ್ಕೆ ಬರ್ಪುನು ಅಲ್ತು ಸೀದಾ ಮಂಗಾರಮಣಿ ಮಾಡ ಒಂದು ಅಂಚ ಬರ್ಪುನು ಅಂದ್ ಈ ಕರ್ಬ ಸಂಕಲೆ ಊರಿಗೆ ಪುದರ್ಗೆ ಅಲ್ಲ ಉಂಡು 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 ರಾವಣೆಟ್ಲ ಬರ್ಪುಂಡತೆ ಅತ್ತ ರಾವಣ ಇಟ್ಟ ಸಂಜೆ ಬರ್ಪುಂಡೊಂದು ಆಂಡ ಮೂಲತ್ತ ಇಂಕು ತೂತಿನ ಜಾಗ ಒಂದು ಓ ಸಂಕಲೆ ಒಂದು ಆ ಕ್ಷೇತ್ರ ರಾವಣೆಟ್ಲ ಬರೆಯುಂಡು ಬಲ್ಲು ಆ ಸಂಕ ಸಂಕೋನು ಸಂಕೋನು ಬಲ್ಲು ಬಗ್ಗ ಲೆಕ್ಕ ಬಗ್ಗ ಎಂದು ರಾಹುಲ್ ರಾವಣ ಪನೀರಂಡು ಆ ಸಂಕೋನು ಬಲ್ಲು ಬಗ್ಗ ಲೆಕ್ಕ ಬಗ್ಗ ಎಂದು ರಾವಣ ಸಂದಿರ ಪನೀರಂಡು ಇತ್ತನ ಮಾವಿನ ಇಂಚದೆತ್ತೋನ್ಗ ಏರ್ಲ ಚಿಂತೆ ಮಲ್ಪನ ಬರ್ಚಿ ಅಮಿತರೆ ಅತ್ತತ್ತೆ ಅತ್ತತ್ತೆ ಅವು ತೊಂದರೆ ಆಪುಜಿ ತೊಂದರೆ ಆಪುಜಿ ತೊಂದರೆ ಆವಂದಿಲಕ್ಕೆ ಯಾನು ಕೊರ್ಪೆದುಲೆ ಅವಳು ಆ ಸಂಕೋನು ಸಂಕರದ ಲೆಕ್ಕ ಬಗ್ಗದು ಬಲ್ಲು ಬಗ್ಗ ಲೆಕ್ಕ ಬಲ್ಲು ಬಗ್ಗ ಲೆಕ್ಕ ಬಗ್ಗದು ಅವಳು ಸಂಕಲೆ ಗುಳಿಗೆ ಮೂಲ ಸಂಕೋಲಿಗೆ ಗುಳಿಗೆ ಮುಗಿನಡು ಸಂಕುಲಿಗೆ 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 ಅಂತ ಪನ್ಪುನು ಇಡೀ ಬತ್ತಿನ ಅಂದು ಸಂಕೋಲಿಗೆ ಗುಲಿಗೆ ಸಂಕುಲಿಗೆ ಬತ್ತಿನ ಅಂದಲ್ಲ ಮೂಲ ಸಂಕೋಲಿಗೆ ಗುಲಿಗೆ ಅವಳು ಸಂಕಲದ ಲೆಕ್ಕ ಬಗ್ಗದ ಸಂಕಲೆ ಗುಳಿಗೆ ಅರ್ಥ ಅಂದ್ರೆ ಸಂಕಲ ಈ ರೀತಿಯ ಬನ್ಲೆಕ್ಕ ಶಂಕರ ಗುರಿಗೆ ಶಂಕರ ಗುಳಿಗೆ ಅಂದೆ ಪನ್ನೊಂದು ಬೋನಗ ಐತೆ ಎಂಕ್ಲೆಗೊರ ಬೀಸ ಪಾತೆರ್ನೆಗೆಲ್ಲ ಶಬ್ದ ತಪ್ಪುಂಡು ಅವಳು ಶಂಕರ ಸಂಕೋಲೆ ಗುಳಿಗೆ ಅನ್ಬಿನಡೆ ಶಂಕರ ಗುಳಿಗೆ ಬೊಕ್ಕ ಅವಳ ಅಂದಿಂದ ಹಠಗತ್ತಿಯರಡ ಕೈಲಾಸರದು ಜತ್ತು ಬತ್ತೆತ್ತಿ ಶಂಕರನ ಬಲತ ಕೈಗೆ ಸೂಲ ಕೊರ್ತೆತ್ತ ಅಂಚ ಅದು ಶಂಕರ ಗುಳಿಗೆ ಅಂದ ಪಣ್ಕ ನಂಗೆ ದಾಲ ಬೇಜಾರಿಜ್ಜಿ ಗುಳಿಗೆ ಒಂಜೆತ್ತೆ ಯಾಕೆಯವರಿಗೆ ಅಂಚ ಅದು ಅಂಚ ಸೊಲ್ಮೇಲೆ ಅಮಿತರಿಗೆ ಎಡ್ಡೆ ಇರು ನೆತ್ತ ಬಗ್ಗೆ ಎಡ್ಡರು ಒಂದೇನ ಪ್ರಾಮುಖ್ಯ ವಿಷಯದ ಬಗ್ಗೆ ಮುಗಿಪುಗಾರ ನಮ್ಮ ಪಾತೆರ್ನ ಕಾನದ ಕಟ್ಟದಿರಗಿಲ್ಲ ಬೊಕ್ಕ ಗುಳಿಗಜ್ಜಗ್ಲೆ ಪುನಂಚಿತ್ತನ ಸಂಬಂಧದ ಅದು ಸಂಜೋಣ ಆಯ್ತು ಬಗ್ಗೆ ಇಂಕ್ ಕಾನದ ಕಟ್ಟ ಗುಳಿಗನ ಬಗ್ಗೆ ಇಂಕದಾರ ಕಾನದ ಕಟ್ಟದೇರ್ನೊಟ್ಟಿಗೆ ಪಂಜುರ್ಲಿರು ಪಂಜುರ್ಲಿ ಅರ್ನ ಪುದರ್ ನಮ್ಮ ಅಲೇರ ಪಂಜುರ್ಲಿ ಅಲೇರ ಪಂಜುರ್ಲಿ ಅವಳು ಗುಳಿಗನ ಆರಾಧನೆ ಕತ್ತಲೆ ಕಾನದ ಅವಳು ಕಾನಡು ಮುರಣುಂಜಿ ಪಟ್ಯಾಡು ಬರ್ಪುಂಡು ಆ ಗುಳಿಗಗ್ ಕತ್ತಲೆ ಕಾನದ ಗುಳಿಗಗ್ ಒಂದು ಕೊರ್ತೀನಿ ಕಾನದ ಕಟ್ಟದೇರಿ ಪಣ್ಪನ ಚಿತ್ರ ಒಂಜಿ ಸಂತಿ ಬಣ್ಣಾಕ್ಲಿ ಮೂಲನೆ ಕಾನದ ಕಟ್ಟದಾಕ್ಲಿ ಮೂಲನೆ ಗುಳಿಗೆನೆ ಸುರುಟು ಹಾ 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 ಐದು ಬಕ್ಕ ಅಲೆರದ ಗುಂಡಿ ಬತ್ತಿನ ಬೊಕ್ಕ ಅಕ್ಲೆಗ್ ಅಲೆರೆ ಪಂಜುರ್ಲಿನ ಒಂದು ಹಾ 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 ಕಾನದ ಕಟ್ಟದೆರಿಗೆ ಮೂಲ ಶಕ್ತಿಯೇ ಗುಳಿಗೆ ಗುಳಿಗೆನೆ ಗುಳಿಗೆನೆ ಹಾ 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 ಗುಳಿಗೆನೆ ಮೂಲ ಶಕ್ತಿ ಹಾ ಹಾ ಐದು ಬಕ್ಕನೆ ಅಲೆರದೇ ಬಕ್ಕನೆ ಅಲೆರದೇ ಎಂಕಲ್ನ ಜನಾಂಗ ಒರ್ಲುಂಡು ಅವು ಮಾತೇನೆ ಪಂಜುರ್ಲಿನ ಪಂಜುರ್ಲಿ ದಾಂತಿನ ಕುಟುಂಬ ಕೆಲವು ಕಡೆ ಅವೇನು ಕೋಡಂಜಿ ಚರ್ಚೆ ಅಂಚಿದ ಮರಗಿಲಿ ಹೋನ ಅಕ್ಲೆಗ್ ಧೂಮಾವತಿಯ ಪ್ರಧಾನ ಅಂಡ ಧೂಮಾವತಿಯ ಸ್ವರೂಪ ಪಂಜಿದ ಸ್ವರೂಪ ಅವಳು ಪಂಜಿದವರುಟು ನಮ್ಮ ಈ ಮರ್ಗಿಲ್ದ ಜುಮಾದಿನ ಸ್ವರೂಪ ಅವಳು ಪಂಜಿದವರುಟು ಬಂಡ ಮಲರಾಯ ಎಂದು ಕೆಲವು ಕಡೆ ಉಂಡು ಮಲರಾಯಿಗಳ ಅವೇ ಸ್ವರೂಪ ಇಪ್ಪನು ಮಲರಾಯನ ಅಂಚಂದು ತೂಯರು ಪೋನಾಗ ನಂಗೆ ಪಂಜಿದ ಒರುತ್ತ ದೈವನೇ ನಂಗೆ ಮಾತೆ ರೆಗ್ಯುಲರ್ ಕುಲ ದೈವ ಅಂದು ನಮ್ಮ ಮಾತೆ ಸಮುದಾಯ ಮೊರಣಂಜಿ ಎಂಕಲ್ನ ಬಾರಿ ಪುದರ್ ಪೋಯಿನ ಬಾರಿ ಶಿಷ್ಟಾಚಾರದ ನೇಮದಾರು ಒಂಜಿ ನೇಮೋಡು ನುಡಿಕಟ್ಟು ಬನ್ನಾಗ ಆ ಬಾರಿ ಕಾನೂನುದ ಬಗೆಟ್ಟು ಬತ್ತಾರೆ ಅಂಡ ಆರ್ನ ಉದ್ದೇಶದ ಅದಿತ್ತುಂಡು ಮಾತ ಸಮುದಾಯಗಳ ದೈವ ಅಂದ ಆರು ಬಂಡ್ರೆ ಪೋಯಿನ ದೈವದ ನುಡಿಕಟ್ಟಡು ಕೆಲವೊಂಜಿ ಸಂವಿಧಾನ ವಿರೋಧಿ ಜಾತಿದ ಪುದರ್ ಬರ್ಪುಂಡು ದೈವದ ಕಟ್ಲೆಡು ನುಡಿಕಟ್ಟು ಬಂದ ಮೇಲೆ ಸಂಧಿ ಬಂದ್ಪನಗಲೇ ಗೊತ್ತಾಪುಂಡವು ಐತ ಬಗ್ಗೆ ಸಂವಿಧಾನದ ಬಗ್ಗೆ ಪಾಠ ಮಾತೆರೆಗ್ಲಿಪ್ಪುಜಿ ಪ್ರಸ್ತುತ ಬಾರಿ ಜಾಗೃತಿ ಆವಡಾಪುಂಡು ಮೂಲ ನಿವಾಸಿಲಿಂದ ಈರು ಈರು ವಿದ್ಯಾವಂತೆ ಪಂಡ ಪಟ್ನೆ ಆರ್ಲ ವಿದ್ಯಾವಂತೆ ಪಂಡ ಪಾರ್ದನ ದೈವ ವಿದ್ಯೆ ಅರೆಗುಂಡು ಅಂಡ ಪಠ್ಯ ವಿದ್ಯೆ ಪುನ ಇರೇಗತ್ತೆ ಈರಂಡ ಜಾಗೃತಿ ಮಲ್ಪರ ಬನ್ನ ಅರೆಗೆಂಚ ದುಂಬುದ ಅಜ್ಜ ವಿದ್ಯಾವಂತಿನ ಸಂಧಿನ ಬನಂದುವನ ಬರ್ಪುಂಡು ಎಂಕ್ಲಿಗೆ ಅವೊಂಜಿ ದಾದಗೆಂಡು ಈ ಬನ್ನಗ ಓವು ಸಂವಿಧಾನ ನಿಷೇಧಿತ ಶಬ್ದ ಈತೆ ಈರು ಪನ್ಲೆಕ್ಕನೆ ಅಜ್ಜನೊಂಜಿ ಸಂದಿಡ್ಲುಂಡು ಅಂಚನೆ ಅಂದ ಅಜ್ಜನ ಸಂದಿಡ್ ಪಣ್ಣಗ ಈರು ಬನ್ನೊಡ್ಚಿ ಆ ಶಬ್ದ ಬನ್ನೊಡ್ಚಿ ಮೂಲ ನಿವಾಸಿ ಮೂಲದ ನಿಜವಾದ ಬಂಗ ಆ ಸಂದಿಡ್ ನಿಜವಾದ ಎಂಗ್ಲು ಪನಿಯರೆ ಉಂಡು ಆಂಡ ಯಾನ ಶಬ್ದ ಪನ್ಪುಜಿ ದಾಯ ಬಂಡು ಇರುವಂತೆ ವಿದ್ಯೆ ಯಾನ್ ಪನ್ಪುನು ಅವಳು ಸಂಧಿ ಪಣ್ಣಕನೆ ಮೈರೆಕ್ಕ ಬೇದಿನ ಪಣ್ಣಕ ಅವೊಂಜಿ ಬಾಲೆ ದಾಯದು ಬಾಲೆ ಅಂದ್ ಪನ್ಪುಣಿ ಯಾನ್ ಎಡ್ಡೆ ಅಣ್ಣ ಅಂದ ಅಡೆಗೆ ಅಡೆಗೆ ತಿರ್ಗದೀರ ಒಂಜಿ ಬಾಲೆ ಬಾಲೆ ಅಂದ್ ಪನ್ಪುಣಿ ಆ ಒಂಜಿ ಜ್ಞಾನ ಉಂಡು ಪಾಪ ಮೊಕ್ಕಲು ಅಂಚತ್ತು ಹಿರಿಯರ್ತೆ ಮುರಣಿ ಬತ್ತಿನ ಒಂಜಿ ಕೊಡಬಂದಾಯ ಮುಕ್ಕಲ್ದಿ ಆದಿಪ್ಪು ಇದು ಬತ್ತನ ಸಂಜೋಣ್ಣೆ ಆದಿಪ್ಪು ಮೊಕ್ಕಲು ಹಿರಿಯರು ಬತ್ತೆ ಎನ್ಪ ವರ್ಷ ಕರಿಣ ಮೊಕ್ಕಲಿಗೆ ಮೇರೆಗೆ ಅಜ್ಪ ಎಲ್ಪ ವರ್ಷ ಅಂಡ್ ಅಕ್ಲೆ ದುಂಬುದ ಪಠ್ಯನೇ ಅಕ್ಲ ಬಾಯಿಡು ನಿರರ್ಗಳ ದುಂಬುದೇನೆ ಪಣದು ಬೋಪುಂಡು ಯಾನ್ ಐಕ್ ಪನೀರ್ ಬೋಪುಜಿ ಅವು ಅಕ್ಲೆಗಿಲ್ಲ ಅಂತಿರು ಅಂದೊಂದು ಏರೆಗ್ಲ ಧಕ್ಕೆ ಮಲ್ಪುನ ಬಲ್ಲಿ ನಮ್ಮ ಅಪ್ಪಗ ಈ ವಿಚಾರಡು ನಮ್ಮ ಎಂಚಕೆನ್ನಗ ಅವಳು ಇತ್ತೆ ಕುಲಜನ್ಮದ ದೈವ ಅಕ್ಲೆಗೆ ನಮಕ್ ಅಕಲೆಗ್ ಗುಳಿಗೆ ಗುಳಿಗೆನೆ ಗುಳಿಗೆನೆ ಅಕಲೆಗ್ ಕಾನದ ತೇರಿನ ಮಟ್ಟಿಡು ಗುಳಿಗೆನೆ ಐದು ಬಕ್ಕ ಅಲ್ಲೇರ್ದ ಅಕ್ಲು ಬತ್ತದ ಮೀನು ಬತ್ತೋಜಿ ಬಣ್ಣ ಬಲ್ಲೆ ಪನ್ಪುನು ಮೀನು ಬತ್ತೋಜಿ ಬಣ್ಣ ಸೈಡ್ ಬಣ್ಣಗಲ್ಲ ಅಕ್ಲು ಮೀನು ಬತ್ತೇನೆ ಬರ್ಪುನು ಅಲ್ಪ ಅವಳು ಮುಟ್ಟೆಲ್ಲ ತೋಜುನು ಐದು ಬಕ್ಕ ಮಾಲೆ ಆ ಕತೆ ಕುಲು ಆ ಕತೆ ಬರ್ಪುನು ಮುರಡಿ ಪನ್ಲೆಕನೆ ಐತ ಬಗ್ಗೆ ಪೊರ್ಲು ಕಾನದ ಕಟ್ಟೆದರಿಗೆ ಆ ರೀತಿ ಕೋರ್ದಬ್ಬುಗು ಈ ಪನ್ಲೆಕನೆ ಈ ರೀತಿಯ ಸಂಬಂಧ ಕೋರ್ದಬ್ಬುಗು ಆ ರೀತಿಯ ಸಂಬಂಧ ಓ ಗುಳಿಗೆನಾ ಕೋರ್ದಬ್ಬು ಪಂಡ ಸಂಜೀವನ್ಯ ಬನ್ನಿ ಅವು ಪಣ್ಣತೆ ನಡುಗುತ್ತು ಆಲಾಡಿ ಆಲಾಡಿ ಗುತ್ತು ಸೂಜಿ ಕಲ್ಲು ಸೂಜಿ ಕಲ್ಲು ಉಂಟು ತೋನಾಗ ತೋಜುನು ಪಡಂಬೂರ ಬೀದಿ ಕುಡುಮೂರ ಕಟ್ಟ ಗಿಡಿಕರ ತಪ್ಪಣ್ಣು ಪಾಂಡಾಬೊಟ್ಟು ಅವರು ಕೋರ್ದಬ್ಬನ ಸ್ಥಾನ ಈ ಕೋರ್ದಬ್ಬನ ಒಳಿಗಳು ಉಂಟು ಆಯ್ ಅವಳು ಉಂಟು ಕೋರ್ದಬ್ಬನ ಬಿಟ್ಟು ಪಾಂಡಬೆಟ್ಟು ನಮ್ಮ ಕುಳ್ಳೂರು ಮೂಲ ಪಾಂಡಬೆಟ್ಟು ಪಾಂಡಬೆಟ್ಟ ಅಂದೆ ಅವಳು ಉಂಟು ಅಲ್ತರ ಬೊಕ್ಕ ಸಂಚಾರ ಪೂರ ಬೊಕ್ಕ ಪಂಡ ಈ ತಂದಿಡಿ ಪನ್ಪಿನಿ ಅಡೆ ಬರ್ತದೆ ಅಡೆ ಬರ್ತದೆ ಜೋಗಟ್ಟೆ ಮಸೀದಿ ಕಡೆಗೆ ಬರ್ತುಂಡು ಕಡಿಮೆ ಸಾನ ಬರ್ತುಂಡು ಕಾಂಜಗೋಲಿಗೆ ಬರ್ತುಂಡು ಉಜ್ಜಿಮಾರಿಗೆ ಬರ್ತುಂಡು ಐದೊಕ್ಕ ಇತ್ತೆ ಕೋರ್ದಬ್ಬನ ಸಾನ್ನಿಧ್ಯ ಓಲುಂಡು ಅವಳು ಗುಳಿಗ ಗುಂಡೆ ಗುಂಡೆ ಅಂಚೆ ತುಯರೆ ಬಂಡ ಗುಳಿಗನ ಸಂಪರ್ಕ ಮಾತ ದೈವಗಳು ಉಂಟು ಪ್ರತಿ ಕುಟುಂಬದಲ್ಲೂ ಉಂಡತ್ತೆ ದೈವ ಕೆಲವು ಪಂಡ ಈ ಕೋರ್ದಬ್ಬ ಸಾನೋಡು ಕೆಲವರು ಜಾಗದ ಗುಳಿಗೆ ಆವಂದೆ ಬಾಕಿ ದೈವಗಳ ಆ ಭುಜ ಗುಳಿಗನ ಸುರೂಟು ಗುಳಿಗನ ಅನ್ನೊಂದು ಅವು ಇತ್ತು ಕೋಡೆದಾರಲು ಬನ್ನವೇ ಅಂಚಿದ ಮರಗಿಲಿ ಬೋಂಡ ಚೌಕಾರ ಗುಳಿಗಕ್ಕೆ ಸುರುತ ಕೋಲ ಪಕ್ಕಾರ ಕೋಡಂಜಿ ಬಂಡೇರು ಅವರೊಂಜಿ ಮೊಗ್ರಾಲ್ ಬುತ್ತರುಡು ಅವಳು ಪುನಿ ರಾವತ್ ಸಂಕಲೆ ಗುಳಿಗೆ ಸಂಕಲೆ ಗುಳಿ ಅಲ್ಪ ಪುನಿ ಯಾನ್ ಕಟದೆ ಅಲ್ಪ ಸಂಕಲೆ ಗುಳಿ ಕಟದೆ ಮೊಗ್ರಾಲ್ ಪುತ್ತೂರು ಬಂಡೇರ ಮೊಗ್ರಾಲ್ ಪುತ್ತ ಆರ್ ಕೋಡೆ ಬಂಡೇರ ಸಂಕಲೆ ಗುಳಿಗೆ ಈ ಮುಕ್ ಅಕ್ಲೇಟ್ ಈ ಸುರುಟೊಂಜಿ ಜಾಗದ ಗುಳಿಗೆ ಬೊಕ ರಾವು ಸಂಕಲೆ ಗುಳಿಗೆ ಮತ್ತೊಪ್ಪುಂಡು ಬೊಕ ಒಂಜಿ ಧರ್ಮದೈವ ಅಂದಲ ಉಂಡು ಧರ್ಮದೈವ ಈ ಧರ್ಮದೈವದ ಕತೆ ನೋಡಿ ಗುಳಿಗನ ರಡ್ಡು ಸಮುದಾಯಕ್ಕೆ ಸಂಬಂಧದ ಬಗ್ಗೆ ಇರು ಪಂಡರ್ ಕಾನದ ಕಟ್ಟದೆರೆಗೆ ಮೂಲತಃವಾದ ಶಕ್ತಿ ಗುಳಿಗೆ ಇತ್ತಂಡು ಐದೊಕ್ಕ ನಮ್ಮ ಅಲೇರ ಪಂಜುರ್ಲಿ ನಂಚಿತ್ತಿನ ಅನುಗ್ರಹ ಬತ್ತನು ಕುಟುಂಬ ತಿರ್ಲಾದ ಆಯಲ ಬತ್ತೆ ಐದೊಕ್ಕ ನಮಕ್ ಪಾಂಡವ ಕಲ್ಲಿಡು ಬತ್ತದು ಪಾಂಡವ ಬೊಟ್ಟುಡು ಬತ್ತದು ಕೋರ್ದಬ್ಬುಗೆ ಭೇಟಿ ಆಗ ಈ ಜಬನ್ಪನ ಬೊಕ್ಕ ಯಾನ ಮಾತ ವಿಭಾಗದ ಕಲ್ಲ ವೀಕ್ಷಕ ಬಂಧುಗಳು ವಿನಂತಿ ಮಲ್ಪನು ಇನೇ ಮಾತ ದೈವೊಳಗಿಲ ನೇಮಕೋಲ ಕಟ್ಟುಡ ನಂಚಿತ್ತಿನ ಹಕ್ಕು ನಲಿಕೆ ಸಮುದಾಯದ ನಿಕುಲು ಸಮುದಾಯದ ಕುಲು ಕೆಲವೊಂಜಿ ವಿಭಾಗಡು ಎಂಕಲ್ನ ಇಂಚೆನೆ ಎಂಕಲ್ನ ಇಂಚೆನೆ ಪಂಡದು ಪತ್ತಿ ಬಲ್ಲು ಬತ್ತಂಡ ಮೊಕ್ಕಲಿಗೆ ಬಂಗ ಆಪುಂಡು ದಾಯಕಂಡ ಮಕ್ಕಳಿಗೆ ಮಾತೆಲ್ಲ ಒಂಜೇ ಲೆಕ್ಕ ಮಾತ ಸಮುದಾಯದ ಕುಲ ಅಕ್ಲಿಗೆ ಒಂಜೇ ಲೆಕ್ಕ ಅಪಗದಾದ ಅಕಲ್ನ ಅಕಲ್ನ ಜಾಗಡು ಅಕಲ್ನ ಅಕಲ್ನ ದೈವ ಅಕಲ್ನ ಅಕಲ್ನ ಕಟ್ಟುಕ್ರಮ ಅಕಲ್ ಅಕಲಿಗೆ ಶ್ರೇಷ್ಠ ಪಕ್ಕ ಅಂದ್ ಇತ್ತೆ ಒಂಜಿ ದೈವ ಪಂಡದಕ್ಕ ಇತ್ತೆ ರಾಜೇಂದ್ರ ಉಂಡು ಮಾ ದೈವ ಇತ್ತೆ ಈರೆಗ್ ಒಂಜಿ ಈರ್ನ ಈರ್ನ ಪಂಜುರ್ಲಿ ಈರೆಗ್ ಅಧಿಕಾರ ಈರೆಗ್ ಮೋಕೆ ಜಾಸ್ತಿ ಇರೆಗ್ ಅಂದ ಅಂದ ಒಂಜಿ ಒಂಜಿ ಕೋಡಿಡು ಈರೆಗ್ ಅಕ್ಲೆ ಒಂಜಿ ಕುಟುಂಬದಲ್ಲಂಡ ಇತ್ತೆ ಕೆಲವು ಕಲ್ಲುಟ್ಟಿಯೇ ಜಾಸ್ತಿ ಪ್ರಧಾನ ಪ್ರಧಾನ ಅನ್ಪೇರು ಪಂಜುರ್ಲೇ ಪ್ರಧಾನ ಮಲ್ಪೇರು ಕೆಲವು ಗುಳಿಗೆನೆ ಪ್ರಧಾನ ಇರು ಓ ಮುಲ್ಪ ರನ್ನಾಜೆ ಅಂದು ನಾರತೆ ಬೊಲ್ಲಾಜೆ ಬಾಬಣ್ಣೆ ಬತ್ತಿರತೆ ಅವಳೊಂಜಿ ರನ್ನಾಜೆ ಅಂದ್ ಪನ್ಪುನ ಉಂಡು ಅವಳೊಂಜಿ ಪೂಜಾರ ನಾಕ್ಲೆ ಇಲ್ಲ ಮೇರೆ ಗೊತ್ತು ಅವಳು ಅವಳು ಗುಳಿಗೆ ಕಟ್ಟದೇನಲ್ವಾ ಅವಳು ರಾವುಲಿಗೆ ಕಲ್ಲುಟ್ಟು ಪಂಜುರ್ಲಿ ಬಿರಿಪುನು ಬಿರಿಪುನ ಅಂದೇಕೆ ಬಿರಿಪುನ ವಾದ್ಯೋಗೆ ಗುಳಿಗೆ ಲಕ್ಕಿಯರೆ ರೆಡಿ ಮಲ್ತು ಪೋಡು ಅವಳು ಬಲಿಪುರ ದೀದು ಪೋಡು ದುಮ್ಮೆ ದೀದು ಉಡ್ಪೇರು ಅವಳು ಬಿರಿನ ಬಿರಿಪುನ ಅಂದೇಕೆ ವಾದ್ಯಾಪುನಕ್ಕೆ ಗುಳಿಗೆ ಲಕ್ಕೊಡಿ ಅವಳು ಪೂರ ಗದೆ ಪೂರ ಉಂಡು ಗದೆ ಗುಳಿಗೆ ಅಂದು ಗುಳಿಗೆಗೂ ಕೊದಂಟಿ ಕೊದಂಟಿ ಯಾವ ದುಮ್ಮು ಪಂಡ ಕೊದಂಟಿ ಪಂಡ ಈ ಮುಡಿ ಮಲ್ಪುನ ಕೊದಂಟಿ ಅಂದ ಅಂದ ಅವೇ ಐನು ಪೂರ ಜಾಸ್ತಿ ತಂದೆಲು ತಂದೆ ತಂದೆಲು ಪನ್ಪನೆ ಶಬ್ದ ತಂದೆಲು ಎಂದು ತಂದೆಲು ಗುಳಿಗೆಗೂ ದುಂಬು ಯಾನಕೇಂದಿನ ಮಟ್ಟ ಸಂಜೋಣ್ಣ ಎನ್ನ ಅಪ್ಪನೊಟ್ಟಿಗೆ ಯಾನು ತಿರುಗಿದಿನಂಚೆ ತನಬೋಡು ನಿಖಲಂಚಿ ಈರ್ನ ಎಂಕ್ಲೆಗ್ ಬಾರಿ ದುಂಬುರ್ದಿಂಚ ಸಂಬಂಧ ಇತ್ತೆ ನಿಖಲ ಬರಬೇಕು ಇಂಚ ತೂ ಅಕಲ್ನ ಕಲೊಟ್ಟು ಎಂಕುಲು ಮುಕುಲ ನುಡಿಗಟ್ಟಲೆ ಬರ್ಪಿನಿ ತಂದೆಲುಂದೆ ತಂದೆಲ್ ತಂದೆಲ್ ತಂದೆಲುಂದೆ ಸೂಲ ಅಂದ್ ಬತ್ತೀನಿ ಬೊಕ್ಕ ಎತ್ತೋ ಕಾಲಡ್ದು ಬೊಕ್ಕ ಅವು ಮಾತ್ರ ನಿಘಂಟು ಬನೋಲಿ ಯಾಕಂದ್ರೆ ನಮ್ಮ ಕೇಂದಿನ ನಮ್ಮ ತೂತಿನ ಇತ್ತೆ ಕೋರ್ದಪ್ಪ ನೋಡ್ಲ ಸುರುಟು ಕೆಲವು ಪಂಡ ಈರೆಗ್ ತ್ರಿಶೂಲ ಕೊರ್ಪುನತ್ತು ತಂದೆಲೆ ಕೊರ್ಪುನು ಗಡಿ ಆಪುನ ಗೊತ್ತು ತಂದೆಲೆ ತಂದೆಲೆ ಕೊರ್ಪುನು ಗುಳಿಗೆಗೆ ತಂದೆಲೆ ತಂದೆಲೆ ಕೊರ್ಪುನು ದಾಯ ದಾಯಕೇಂಡ ನಮ್ಮ ಗುಳಿಗೆ ಕೈಲಾಸ ವೈಕುಂಠ ನನೊಂಜಿ ಬೊಕ್ಕೊಂಜಿ ಬೊಕ್ಕ ನಮ್ಮ ಗೋಡೆ ಮೂಲತವಾದ ತುಳುವೆ ತುಳುನಾಡದ ಆಂಡ ಆ ದೈವ ಬ್ಯಾರಿ ಭಾಷೆದ ಐವಾತ್ಯರ್ Beary ಭಾಷೆ ಪಂಡ ತೆನ್ಕಾಯ್ದ ಪಂಡ ಐತೆ ಈ ಧರ್ಮದ ಪಂಡಾರೆ ಕಾಡು ಅತ್ತ ಬ್ಯಾರಿ ಭಾಷೆ ಅಲ್ಲತ್ತೆ ಮಲಯಾಳಿ ಬಾತೇರ್ನು ಬ್ಯಾರಿ ಭಾಷೆ ಬೇತೇನೆ ಮಲಯಾಳಿ ಮಲಯಾಳಿ ಭಾಷೆ ಬಾತೇರು ಅವು ಈ ಆವರಣಗ ಬಾತೇರ್ನು ಅಂದ ಅಂದ ಆವರಣಗ ನಮ್ಮ ಮಲಯಾಳಿ ಒಂತೆ ಪಾತೇರ್ನು ಅಂದ ಅಂದ ಒಂದೆ ಕಾಮಿಡಿ ಲೆಕ್ಕ ಮಾತತ್ತು ಒಂತೆ ಈ ಅತ್ತೆ ಯಾನು ಪಣಪನೆ ತಾವು ಪಾತೆರಡಂತೆ ಬಬ್ಬರಿ ಅಜ್ಜ ಪಾತೆರಡುಂಡ ಬಬ್ಬರಿ ಅಜ್ಜನ ಕೋಲಾಂಡ ಅವು ಒಂಜಿ ಮಲಯಾಳಿ ಬಾತೇರ್ನ ಕ್ರಮ ಉಂಡು ದಾಯ ಕ್ರಮ ಉಂಡು ಕೇಂಡ ಐಕ್ ಆಯನ ಅಪ್ಪೆಮ್ಮನ ಕತೆ ಬರ್ಪುಂಡಾಯ್ತು ಒಂಜಿ ಕತೆ ಬರ್ಪುಂಡು ಆ ರೀತಿ ಒಂಜಿ ಪಾತೆರಂಡು ಕಟ್ಟು ಕ್ರಮಕ್ಕೆ ಹಾಸ್ಯಗೊಂದೇ ತೊಂಡು ಗುಳಿಗಗ್ ನೆಲವುಲ್ಲ ಸಂಖ್ಯೆದಲ್ಲ ಬ್ಯಾರ್ದಿ ಅತ್ತೆ ಅತ್ತಂಡ ಆಯನ ಅಮ್ಮೆದಲ ಅತ್ತು ಅತ್ತಂಡ ಉದಾಲ ಯವನ ರಾಜ್ಯತ್ ಉಂಡಾಯಿನ ಜಾಗೆ ಯವನ ರಾಜ್ಯತ್ ಬೊಕ್ಕ ಪೋಂಡಲ ಭಾಷೆ ಬದಲಾಯರಜ್ಜಿ ಇತ್ತೆ ಮುಲ್ತುರದ ಬೊಕ್ಕ ಅಂಚಿದ ಮರ್ಗಿಲ್ ಪೋಯಿಡ್ಲ ಯಾನ್ ಬನ್ಮಿ ಸೂತ್ರಬದ್ಧವಾದ ಪನ್ಪನ ಒಂಜಿ ತಾರ್ಕಿಕವಾದ ಉಂಡು ಬೊಕ್ಕ ಪೋಂಡಲ ಭಾಷೆ ಬದಲಾಯರಜ್ಜಿ ಅಂಚಂದವು ಮಲಯಾಳ ಭಾಷೆ ದಾಯಬತ್ತಂಡು ಅಂತ ದಾಯಬತ್ತಿ ಮಲಯಾಳ ಗುಳಿಗೆ ಬಂದು ಅಂಚಿದ ತೆನಕಾಯ್ದ ಬತ್ತಂದ ಅಂಚೆ ಮುಂದೆ ಮಲಯಾಳ ಬಾತೆರೋಡು ಆ ಕಡೆ ಮಲಯಾಳಿ ಬಾತೆರೋಡು ಗುಳಿಗೆ ಐಕ್ ಬೊಕ್ಕ ಇತ್ತಿನ ಅಕಲ್ ಬಂದು ಪೇರು ಇಂಕಲ ತುಳುತ ಒಂದು ಭಾಷೆ ಇಂಕಲ್ಲ ತುಳುಟು ಪಾತೆರು ಐಕ್ ಇಂಚ ಕೊರಲಿ ಇಂದು ತೋಜುಂಡೆ ಯಾನ್ ಸೂತ್ರ ಯಾನ್ ಇರಡೆ ಕೇಂದ್ರ ತೂಯಿನಿ ರಡ್ಡು ಜನ ಮಂತ್ರವಾದಿ ನಕಲ್ನ ನಮ್ಮ ಉಳ್ಳಾಲದ ಹೆಜ್ಜೆ ನಕಲ್ನ ರಡ್ಡು ಜಂತ ಮಂತ್ರವಾದಿ ನಕಲ್ ನಲ್ತು ಬಡಕಾಯಿಗೆ ಪೋತೆ ಅಂತ ಮಂತ್ರವಾದಿ ರಡ್ಡು ಅಂದ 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 ಆ ಅಕಲ್ ನಲ್ತಿರ್ದು ಅಕಲ್ ರಡ್ಡು ಜನ ಕೋಡೆಲ್ಲ ಪಂಡೇರ ಪುದರ್ ಉಂಡು ಇಂಕ್ ಬರು ನೆನಪುಗು ಅಲ್ತಿರ್ದು ಅಕಲ್ನ ರಡ್ಡು ಜನತ ಮುಖೇನ ದಾಯಕೆಂಡ ಮಲಯಾಳಿ ಬಂಡ ಬಿಲ್ಲವೆರ್ನ ಪಂಡ ಅರಕ್ ಪಂಡ ಕಲಿ ದೈವಗ ಬಾರಿ ಪ್ರಾಮುಖ್ಯ ಆಯ್ನೆಟ್ಟ ಹತ್ರ ಮಲಯಾಳ ಬಿಲ್ಲವೆರ್ನ ಬ್ಯಾರಿ ಭಾಷೆ ಅಂದತ್ತವು ಮಲಯಾಳಿ ಬಿಲ್ಲವೆರ್ನ ಆರಾಧನೆ ಅಕಲ ಆರಾಧನೆ ಮಲ್ತನೆ ಅಂದ್ ಸರಿ ಅವು ವಿಷಯ ಏನದ ಬಂಡ ಇರಗಿ ತೆಂಗುಲು ಚಾಮುಂಡಿ ಗುಲಿಗನ ಕೋಲಾನಗ ಚಾಮುಂಡಿನ ಗುಲಿಗನ ಕೋಲಾನಗ ಅವಳು ಎಂಕುಲು ಪಾತೆರ್ನಗ ಅಲ್ಪ ಬದಲಾವಣೆ ಅಲ್ಪ ಕನ್ನಡ ಬಾತೆರ್ ಆತತ್ ಅಂದ್ ಕನ್ನಡ ಅಂತ ಗುಲಿಗೆ ಪಾತೆರ್ನ ಅವಳು ಬದಲಾವಣೆ ಮಲ್ಪೊಡಿ ಎಂಕುಲು ಇಂಚೆ ಮನ್ಪಂಡ ಈ ಕಾ ಇದು ಚಾಮುಂಡಿನೊಟ್ಟಿ ಗುಲಿಗೆ ಕಟ್ನಂಡ ಗುಲಿಗೆ ಎಂಚೆ ಮನ್ಪಂಡ ಎಂಕುಲು ಇತ್ತೆ ಸರಳ ಬೆಂಜನದ ಬತ್ತ ಅಲ್ತದ ಸೀದಾ ಬರ್ಪುನಿ ಸಸಿತಲ್ದ ಮಣ್ಣು ಬತ್ತ ಸಸಿತಲ ಮಣ್ಣು ಗೊತ್ತ ಅರ್ಥಂడి ಅಪಗ ಅವಳು ಭಗವತಿ ಭಗವತಿ ಅಂಚ ಐದು ಪಕ್ಕ ಕೊಳ್ಳೂರು ಮುಖಾಮಿಕ ನಡೆ ಪೋಯ ಅಲ್ತೊಕ ಮಾರ್ನಿಗಟ್ಟೆ ಬತ್ತನು ಐದು ಪಕ್ಕ ನಾಲ್ ರಾಜ ಪದ್ನಾಜಿ ಮಗನೆ ಪನ್ಪುಣಿ ಅಂಚ ಅಲ್ಪರ್ದ ಸೀದ ಎಂಕುಲು ಚಾಮುಂಡಿ ಗುಲಿಗೆ ಎತ್ತನಂಡ ಅಂಚೆನೆ ಅಂಚ ಕೆಲವು ಕಡೆಕ್ ವಾವಾ ಸಮುದಾಯದ ಪಂಡ ಆಯಾಯ ಭಾಷಿಗರ್ನ ಸಂಪರ್ಕದ ಆ ಭಾಷೆ ಹೊರತಾದ ಮೂಲತವಾದ ಆ ಭಾಷೆ ಅತ್ ಮಲಯಾಳ ಬಿಲ್ಲವಿರ ಆರಾಧನೆ ಮಲ್ಪುನ ಚಿತ್ರ ಪಂಡ ಅಕುಲು ಅಕುಲು ಆರಾಧನೆ ಮಲ್ತೊಂತಿನೆಟ್ ಹತ್ರ ಬೊಕ್ಕ ಗುಳಿಗ ಅರಕತೆ ಪನ್ಪನೆ ಕಲಿಕ್ ಅಮೃತ ಅಮೃತನು ಎಂಜಿನ ರಾಕ್ ರಾಕ್ ಕೆಲ ಭಾಷೆ ರಾಕುಂಡ ರಾಕುಂಡ ಅಂದ ಕೇಂದ್ರ ಗುಳಿಗನ ಬೊಕ ಅವ ನಿಗ್ಲೆ ಕಟ್ಟುಂಡ ಮಾತ್ರ ಆ ಶಬ್ದ ಬರ್ತೀನಿ ಈ ರೀತಿ ಪಂಡ ಉಳ್ಳಲ್ಲದ ಉಳ್ಳಲ್ಲದ ಪನ್ನ ನೇಲಿ ಮರ್ದ ಬೈದೆ ಮರ್ದ ಬೈದೆ ರಪ್ಪ ಬರ್ಬಿ ಅವು ಮೂಲು ಮರ್ದ ಬೈದೆಲ್ಲ ಅಲ್ತಿರ್ದು ಬೋತನೆ ಅಂದ್ರೆ ಅಂಜಾನಗ ಆ ಭಾಷೆ ಬರೆಯರೆ ಸಾಧ್ಯತೆ ಉಂಡು ಅಂತ ಚೌಕರ ಮಂತ್ರ ಚೌಕರ ಚೌಕರ ಮಂತ್ರ ಇತ್ತೆ ಮೂಲೊಂಜಿ ಕುಡೊಂಜಿ ಪ್ರಶ್ನೆ ಬರ್ತಂಡು ಸಾಮಾಜಿಕ ಜಾಲತಾಣಡೆ ಮಂತ್ರವಾದಿ ಗುಳಿಗೆ ಪಂಡ ಏರೆಂದು ಸಂತೋಷಕ್ಕೆ ನಂತಲ್ಲ ಅವು ಮಂತ್ರಾದಿ ಗುಳಿಗೆ ಪಂಡ ಅವೇ ಚೌಕರ ಮಂತ್ರಾದಿ ಗುಳಿಗೆ ಅವು ಈ ಕೆಲವು ಕೋಟು ಇಂಚು ಇಂಚಿಲ್ಲ ಉಂಡು ಈ ಬಲಿಮೆ ದಾಖಲಾತ ಮಂತ್ರಾದಿ ಗುಳಿಗೆ ಎಂಕಲ್ನ ಎಂಕಲ್ನಕಲೆಲ್ಲ ಹೆಚ್ಚಿಕೊಂಡು ಚೌಕಾರ ಮಂತ್ರಾದಿ ಗುಳಿಗೆ ಎಂದು ಮನ್ಪುಣಿ ಎಂಕುಲೈನ್ ಚೌಕಾರ ಮಂತ್ರಾದಿ ಗುಳಿಗೆ ಎಂದು ಮನ್ಪುಣಿ ಅನ್ನ ಒಂಜಿ ಸ್ಪಷ್ಟಕ್ಕೆ ಏನಂದುಲ್ಲೇರು ರಾಹು ಬೊಕ್ಕ ಗುಳಿಗಜ್ಜನ ಕೋಲ ಕೆಲವು ಕಡೆಟ್ ಬೇತೆ ಬೇತೆ ಆಪುಂಡು ಅವು ಶಕ್ತಿ ಒಂಜೆನ ಕೆಲವು ಕಡೆ ಐತೆ ರಾಹುಗಳಿಗೆ ಒಂಜೆ ಆಪುಂಡು ಕೆಲವು ರಾವುಗು ಬೇತೆನೆ ಕೋಲ ಕೊರ್ಪೇರು ಕೊಡ ಗುಳಿಗಗೆ ಬೇತೆ ಕೊರ್ಪೇರು ಅಂಡ ಶಕ್ತಿ ಒಂಜನ ಅಂತ ಕೇನ ಉತ್ತರ ಏಕರ್ದನೆ ಏಕರ್ದನೆ ಅಕ್ಕಬಂಡ ಒಂಜಿ ರಾಹುಲ ಗುಳಿಗಲಿ ಒಟ್ಟಿಗೆನ ಶಕ್ತಿ ಅಂದ್ ಶಕ್ತಿ ಮಲ್ಲ ಶಕ್ತಿ ಮಲ್ಲ ಶಕ್ತಿ ಅಂದು ರಾಹುಲ ಗುಳಿಗಲ ಬೇತೆ ಬೇತೆ ಬಂದ ಶಾಂತ ಅಡುಗು ಕೊರ್ಪುನ ಶಾಂತ ಅಡುಗು ಕೊರ್ಪುನ ಸ್ವರೂಪಡು ಆ ರೀತಿ ಇಲ್ಲಿ ಬತ್ತದ ಕೊರ್ಪುನ ಇಲ್ಲಿ ಬತ್ತದ ಜಾಸ್ತಿ ಅಂದ್ ಇಂಚ ಬೊಕ್ಕೋ ಇತ್ತೆ ಅವೇ ಅಕೇರಿದ ಯಾನ್ ಪನ್ಪನೆ ಮಂತ್ರವಾದಿ ಗುಳಿಗೆ ಪಣಪುನೆ ಚೌಕಾರ ಗುಳಿಗೆ ಚೌಕಾರ ಮಂತ್ರಾದಿ ಗುಳಿಗೆ ಮಂತ್ರ ಗುಳಿಗೆ ಆ ಮಂತ್ರವಾದಿತ್ತು ಮಲ್ತಿನೆಡ್ದವರ ಆ ಗುಳಿಗೆ ಬರ್ತದ ಆ ವ್ಯವಸ್ಥೆ ಮಲ್ತಿನೆಡ್ದವರ ಮಂತ್ರದ ಮಂತ್ರ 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 ಗುಳಿಗೆ ಪಣಪುನ ಚಿತ್ತನ ಬುದಾರೆ ಮಸ್ತ್ ಜನ ಪಾತಿರಂದುಲ್ಲೇರು ಅತ್ರೇಯ ಗಂಗಾಧರ ಪಣಪೇರು ಒಂಜಿ ಗುಳಿಗೆಜ್ಜನ ಬಗೆಟ ಅವು ಪ್ರಶ್ನೆ ಕೇಳಿದರು. ಸುರೇಶ್ ಪಡುಬಿದಿರಿ ಪಣಂದುಲ್ಲೇರು ದೈವದ ಕಲತ ಪೆರ್ಮೆದ ಕಲಾವಿದರು ಕಡಂದಲೆ ಕಾಳನ್ನನ್ ಲೆಪ್ಪಲೆ ಖಂಡಿತ ಲೆಪ್ಪುಗ. ಬೊಕ್ಕೊಂಜಿ ನಾರಾಯಣ ಬಿ ಒಂಜಿ ಪೊಣ್ಣು ಕೊರಿನ ಪೊಣ್ಣು ಕೋರಿನ ಕಜಿಪು ಮಲ್ತದು ಬಲಸುನ ಕ್ರಮ ಉಂಡತ್ತೆ ಅವುದಾದೆ ಎಂದು ಕೇನೊಂದುಲ್ಲೇರು ವೈಕ್ ಅವು ಎಂಜಿನಕ್ಕಿಂದು ಜಾತೆ ಅಪಗಂಡ ಆತೆಗೆ ಏನೊಂದಿಲ್ಲ ನಾರಾಯಣನ್ನೇ ತುಕ ದಾದೆಕನ್ ತುಕ. ಬೊಕ್ಕ ಭೈರವಗ್ ಕೋಲ ಕಟ್ಟುನ ಕ್ರಮ ಉಂಡ ಅಂಚನೆ ರೂಪೆಂಚ ಭೈರವೆಲ ಗುಳಿಗೆಲ ಒಂಜೆನ ಅತ್ತು ಯಾನು ಭೈರವಗೆಲ್ಲ ಕಟ್ಟದೆ ಗುಳಿಗೆ ಭೈರವ ಪಂಡ ನಮ್ಮ ತೊಕ್ಕೊಡ್ದಲ್ಪ ಸರಸ್ವತಿ ಕಾಲೋನಿ ಮಂದು ಅಲ್ಪ ಕೋಲ ಆವಡೊಂದು ಪಂಡೀರು ನಮ್ಮ ಕೋಲ ಕಟ್ಟನಾಗ್ಲಿ ಆತನ ಅಂಚಿಂಚ ಪಂಡೀರು ಆಂಡು ಐಕ್ ಪಂಡ ಇಂಚೆನೆ ನಮ್ಮ ಗುಲಿಗಲೆಕಣೆ ಗುಲಿಗಲೆಕಣೆ ಪದ್ದೆ ಪೂರ ಕಟ್ಟದು ಗಗ್ಗರಚಿ ಪೂರ ಆದು ಐಡ್ದು ಬೊಕ್ಕ ಗಡುಕು ಪೋಪುನು ಗಡುಕು ಪೋದು ಕೋರಿ ಬರದಲ್ಲಜ್ಜಿ ಗಡುಕು ಪೋಪುನು ಅಲ್ಪ ಕೋರಿ ಬೊಕ್ಕ ಅಲ್ಪ ಬಲ ಸೇರಂಡು ಅಲ್ಪ ಅಲ್ಪ ನೆತ್ತೆರ್ದ ಬಿಂದು ಕೋರ್ಪುನು ಐಡ್ದು ಬೊಕ್ಕ ಗುಲಿಗೆ ಅಲ್ಪ ಫಲವಸ್ತು ಮಾತ್ರ ದಿತ್ತವನ್ನು ಫಲವಸ್ತು ಭೈರವಾಗ ಫಲವಸ್ತು ಮಾತ್ರ ಫಲವಸ್ತು ಮಾತ್ರ ದಿತ್ತನ್ನು ಆ ಕೋರಿ ಕೊಯ್ಪುನ ಗಡುಕು ಗಡುಕು ಮಾತ್ರ ಅವಳು ಗಡುಟು ಗಂಡ ಗಡುಟು ಕೊರ್ಪುನು ಅಂಚ ಕಟ್ಟದೆ ನಾವು ಮರ ಅದಕ್ಕೆ ಇರು ಕಟ್ಟದಾರೆ ಆ ರಾಹುಗು ನೆಕ್ ಭೈರವಾಗ ಕೋಲ ಹಾಕೊಂಡು ಭೈರವೆಲ್ಲ ಗುಳಿಗೆಲ್ಲ ಒಂಜೆತ್ತು ಭೈರವ ಗುಳಿಗೆ ಬೇತೆ ಬೇತೆ ಬೇತನೆ. ಕಾರ್ತಿಕ್ ಶೆಟ್ಟಿ ಒಂದುಲ್ಲೇರು ಬೊಕ್ಕೋ ನಮಕ್ ಜಿತೇಶ್ ಕುಪ್ಪೆಟ್ಟು ಪಂಜುರ್ಲಿ ದೈವಗೆ ಮಾನವ ಮೊಗದಾಯೆ ಆಯ್ತಾ ಪುರಾಪನ್ಲೆ ದುಂಬುದ ದಿನಕ್ಕೂ ಕುಪ್ಪೆಟ್ಟು ಪಂಜುರ್ಲೆನೇ ಒಂಜಿ ಕಾರ್ಯಕ್ರಮ ಮಲ್ಪನಗ ಪನ್ ಪನ್ಕ ಮಸ್ತ್ ಜನ ನೆಟ್ಟು ತೋಂದುಳ್ಳೇರು ಗಳಿಗೆ ತತ್ತಂಡ ಗುಳಿಗೆ ಎಂದು ಪಣಂತುಳ್ಳೇರು ಭೋಜರಾಜ್ ಭೋಜ ಬಬ್ಬುಸ್ವಾಮಿ ಬೊಕ್ಕ ಸತ್ಯರಾಹು ಗಿಪ್ಪುನಂಚಿತ್ತನ ಸಂಬಂಧ ನಿತ್ಯ ನಮ್ಮ ತೆರಿಪಾಯ ಐತ ಬಗ್ಗೆ ಪ್ರತ್ಯೇಕ ಬರ್ಚಿ ವಿಶ್ವನಾಥ್ ತೊಟ್ಟೆಕೋಡಿ ಕುಟುಂಬದಿಲ್ಲಲು ರಾವುಗುಳಿಗಾಗಿ ಕಲ್ಲು ಪಾಡ್ನವು ಸರಿಯ ತಪ್ಪ ಅವು ಪಾಡುಡೆ ಆಪುಂಡು ಕುಟುಂಬದ ಇತ್ತಂಡ ಆರಾಧನೆ ಇತ್ತಂಡ ಕಲ್ಲು ಪಾಡ್ನವು ಸಿಂಹರಾಜ್ಯ ಬೊಕ್ಕ ಬೆಪ್ಪುದ ರಾಜ್ಯ ಓವು ತೆರಿಪಾಲೆ ಅವು ಸುಲಭ ಸಿಂಹರಾಜ್ಯ ಬಂಡ ಸಿಮ ಬಂಡ ಘಟ್ಟ ಅವಳು ಸಿಮ ಬೆಪ್ಪು ರಾಜ್ಯ ಬಂಡ ಇಂಚಿ ಅಂಚ ಈ ಕುಡ್ಲ ಈ ಮಾರ್ಗಿಲಿಗೆ ಬಡಕೈ ತುಳುನಾಡು ದೈವದ ನೇಮಡು ಕಾಸುದ ಮಾಲೆ ಪಾಡುವೆರು ಅವು ಸರಿಯಾ ಅಂತ ಕೇನೊಂದುಲ್ಲೇರು ದೈವ ಕೋಲ ಕಟ್ಟದಿಪ್ಪುನಾಗ ಕಾಸುದ ಮಾಲೆ ಪಾಡುವೆರು ಸರಿಯಾ ಕೇನುವೇರು ಎನ್ನಲಿಕ್ಕೆ ಕೂಡ ಅವು ಸರಿಯತ್ತು ಕಾಸು ಬೊಕ್ಕ ಅಟ್ಟಿ ಕೊರ್ರೆ ತೀರ್ನ ಬೊಕ್ಕ ನೇಮ ಪಿರಿದಾಯ ಬೊಕ್ಕ ಕೊರ್ಲಿ ಅವು ಅಕ್ಲಾಕ್ಲ ಒಂಜಿ ಇಂಚಿನ ಪಂಡ ಭಾವನೆ ಭಾವನೆ ಅಂದೆ ಅಂಡ ನೇಮ ಕಟ್ಟಿನ ಸಂದರ್ಭಡು ಒಂಜಿ ನೋಟುದ ಮಾಲೆ ಪಾಂಡ ದೈವಗೊಂಜಿ ನೋಟದ ಮಾಲೆ ಪಾಂಡ ಐತನಂಜಿ ನಮ್ಮ ಬಡಕೈ ಅಂದ ಅವು ಪೂರ ಅವು ಆತ್ ಸರಿ ಬರ್ಪ ಜನ ತಿದ್ದೊಂಡ ಬಾರಿ ಎಟ್ಟೆ ಗಣೇಶ್ ಬಜ್ಪೆ ಎಡ್ಡೆ ಕಾರ್ಯಕ್ರಮ ಒಂದುಲೇರು ಸುಧಾಕರ್ ತೂವೊಂದುಲ್ಲೇರು ಸುವರ್ಣ ಕುಂಟಾರ್ ದೈವದ ಕೋಲಗ್ ಸಿನಿಮಾ ಪದ್ಯದ ವಾದ್ಯ ವೃತ್ತುಂಡ ಆಪುಂಡ ಸರ್ ಯಾನ್ ಪನ್ನೊಡಂಡ ಐಕೆ ಸ್ಪಷ್ಟ ಒಂಜಿ ಕೊರ್ಪೆ ಸ್ಪಷ್ಟನೆ ಕೊರ್ಪೆ ಯಾನ್ ಕೋಲ ಕಟ್ನ ಅಲ್ಪ ಯಾನ್ ದಾಯಿ ಪನ್ಪೆಂದಿತ್ತನಂಡ ಈ ಸಿನಿಮಾದ ಪದ್ಯ ಉರಿಪೆರೆ ಬಲ್ಲಿಂದ ಏಮನ್ಪುಣಿ ಯಾನು ದಾಯ ಪಂಡ ಐತೆ ನಮಕ್ ಈ ತುಳುನಾಡದಾಗ್ಲಿ ಅರ್ಥ ಆಪುಂಡು ಅವು ಇಂಚಿಂಚಿನ ಪದ್ಯ ಅಂದೆ ಆಂಡ ಐತೆ ತುಳುನಾಡದು ಬೇತಕ್ಲ ನಮ್ಮನ ಐನು ತೂಪೇರು ಕೆಲವರು ಐನು ವೀಡಿಯೋ ಮಂದಿ ತೂಪೇರು ಒಂದು ಈ ಪಿಕ್ಚರ್ದ ಪದ್ಯಗು ನೇನು ಇಂಚ ನಲ್ತಿನಂಡ ಒಂದು ಇಂಚಿನ ನೆನಪೇರು ಬಾಕಿದಾಗ ತೂಪುನಾಕಲಿ ಅಪಗ ಭಕ್ತಿ ಪ್ರಧಾನವತೆನ ಯಥೋ ಪದ್ಯಲು ಭಕ್ತಿ ಪ್ರಧಾನ ಯಥೋ ಪದ್ಯಲು ಉಂಡು ಓ ಶಾಸ್ತ್ರೀಯ ಸಂಗೀತನೇ ಉರಿಪಡು ದೈವ ನಲಿಪುಂಡು ಐಕ್ ಅವು ಉರ್ತನ ಎಡ್ಡೆ ಅಂದ್ ಯಾನ್ ಪನ್ಪುಂಡು ಎಡ್ ಉರಿಪುಡು ಯಾನ್ ಯಾನ್ ಕಟ್ ನಲ್ಪ ಒಂಜೆಲ್ಲ ಇತ್ತು ನಿತ್ತನಲ್ಲ ಯಾನ್ ನಲಿಪೇರ ಪೂಪುಜಿ ಆಡೆಗೆ ಒಂದು ಅಡಿಗೆ ತಾರಾಯಿ ಕೊರ್ಪುನು ಎನ್ I C ಪಂಡ ಯಾನ್ ಪನೀರ ಪೂಪುಜಿ ಅಲ್ಪ ಸಂಜಣ್ಣ ದಾದ ಅನ್ಪರೆ ಅತ್ತತ್ತು ಅವು ಐಕ್ಳು ಕಲ್ತಿನ ಪದ್ಯನು ಉರ್ತಂದು ಪೋಪೇರು ಯಾನ ನೇಮಕಂಡ ಈ ಕೊರದ ನೇಮ ಮೂಜಿ ಸುತ್ತು ಬಲಿ ಆವಡೆ ನಲಿಕೆ ಮೂಜಿ ಸುತ್ತು ಬಲಿ ಆವಡೆ ಆಕಳ ಪದ್ಯ ಉರ್ತಂದು ಇಪ್ಪೇರು ಎನ್ನ ತಾಳ ಬೇತೇನೆ ಖಾಲಿ ಅಂಚೆ ಪೋಪಿನೇ ಈ ಮರ್ಗಿಲಿ ಈ ಮರ್ಗಿಲಿ ಅವು ಸಂಜಣ್ಣ ಮೂಲು ದಾದಾಪುಂಡು ಕೇನ್ನಾಗ ಅಕುಲು ವಾದ್ಯಡು ಪಿಕ್ಚರ್ದ ಪದ್ಯ ಉರಿಪೇರು ದೈವ ಕಟ್ಟುನಕ್ಲೆಗೆ ಇಂಚಕೆಂಡ ಗಂಗೆ ಚ ಯಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಜಲಸ್ಮಿನ್ ಸನ್ನಿಧಿ ಮುಕುರು ಪಂಡದ ಅವಳು ಗಂಗೆದ ಯಮುನೆದ ಗೋದಾವರಿದ ನರ್ಮದೆದ ನೀರು ಕಣ್ಪುಜೇರು ಇತ್ತಿನ ಗಿಂಡ ನೀರಿಡ ಅವೇನು ತೂಪೇರು ಅಂಚಿನ ದೈವದ ಕೊಡಿಯ ನೇಮ ಕಟ್ಟುನು ಆಯ್ ಪಿಕ್ಚರ್ದ ಪದ್ಯಗುಣ ಪಿಕ್ಚರ್ ಪದ್ಯ ಬಣ್ಣದ ನಲ್ತೇನ ಆರ್ಕೆಸ್ಟ್ರಾಗ ನಲ್ತೇಡ ಆಯ್ಕೆ ಪಾಡ್ಲೆ ಬೇರಿಕ್ ಆಯೆ ಡಿ ಜೆ ಬಾರ್ದ ನಲ್ತೇನ ಪಾಡ್ಲೆ ಆಯೆ ಉರಿಪುನ ಸಪ್ತಸ್ವರ ಅಡಕಾಳಾಯನ చేత ನಾದಸ್ವರ ಸಂಗೀತಗು ಆಯನಲಿಪುನ ಆಂಡ ಉರಿಪುನಕುಲು ಆಲೋಚನೆ ಮಲ್ಪು ಇತ್ತೆ ಪನ್ಪುನು ಉರಿಪುನಕುಲು ವಾಕಾರಣಗಳು ಪಿಕ್ಚರ್ದ ಪದ್ಯ ಉರಿಪೇರೆ ಇತ್ತೆ ಒಂಜಿ ಪನ್ಪುನು ಇದು ಪನೇರ ಬಲ್ಲಿ ಚಲಿ ಚಲಿ ತಾಲೆನು ಈ ತಾಲಿ ಅಂಡ ಐಕೆ ಐಕೆ ಅರ್ಥ ಇಂಜಿನ ಅತ್ತ ಮುರಣಿಂಜಿ ಮೇರೆ ಪಂಡೇರು ನಮ್ಮ ಅರುಣ್ ಉಳ್ಳಾಲ್ ಒಂಜಿ ಮರಣದವಳು ಪಾಡ್ನ ಮೊಬೈಲ್ ರಿಂಗ್ ಆನಗ ಇಂಚಿನ ಆ ಪದ್ಯ ಸರಿ ವಿರುದ್ಧ ಏನು ಖುಷಿಯಾಗಿದೆ ಆ ಮರಣ ಮೇಲೆ ಮೊಬೈಲ್ ರಿಂಗ್ ಆಪನಿ ಏನು ಖುಷಿಯಾಗಿದೆ ಮಣ್ಣ ಮರಣ ಏನೋ ಖುಷಿ ಆನಂದ ಪನ್ಪುನಕಲ್ನ ಭಾವನೆ ಅಡಿಗೆ ಬದಲಾಗ ಬೊಕ್ಕ ದೈವಗಿರಿಗೆ ನಾದಸ್ವರದ ಸಂಗೀತ ಅಂದ ಅಂಡ ತೂಪಿನ ಕೆಬಿಕುಲು ಎಂಚಿನ ಪನ್ಪು ನಮಗ್ ಗೊತ್ತಾಪುನು ತೂಪಿನ ಕೆಬಿಕುಲು ಗೊತ್ತಾವು ಅಂಡ ಆಯ್ತು ತುಳುನಾಡದ ಬೇತೆನ ಪೀದೆ ತೂಪಿರೆ ಕನ್ನಡದ ತುಳುನಾಡದ ಜೋಕುಲೆಗ್ಲ ಇನಿ ತೂಪಿನಿ ಮೊಬೈಲ್ ಪಿಕ್ಚರ್ದ ಬಗ್ಗೆ ಒಂದು ಇಂಚಿನ ಆಕ್ಟರ್ ಇಂಚಿನ ಡೈರೆಕ್ಟರ್ ಬಂದ ಗೊತ್ತುಂಡು ಅಂಡ್ ಇಂಚಿನ ಅವ್ಳು ಇಂಚಿನ ನೇಮಗಟ್ಟನಾರು ಇಂಚಿನ ಒಂದು ಗೊತ್ತಿಪ್ಪುಜಿ ಅವು ಗೊತ್ತಿಜಿ ಆ ಸಂದರ್ಭ ಅಕಲ್ನ ಭಾವನೆಲ್ಲ ಆ ಪದ್ಯಗು ತೂಪಿನ ಅಲೆ ಸೋಕು ನಲ್ತೀರ ಆ ಪದ್ಯಗು ಆಂಡ ಎನ್ನ ಕಡೆಟ್ಲಿ ಈರ್ ಬನ್ಲೆಕನೆ ಒಂಜಿ ಪುದರ್ ಬಂಡದೆ ಬನ್ಪೆ ಒಂಜಿ ಮೂಡ್ರಗುತ್ತುಡು ಒಂಜಿ ಸರ್ತಿ ನೇಮಗಟ್ಟನಂಚಿತ್ತನ ಸಂದರ್ಭಡು ಒಂಜಿ ವಾಲಗದಾರು ಬಲಿ ಬಲಿತ ಸುತ್ತು ಬಲಿತ ಸಂದರ್ಭಡು ನಮ್ಮ ದೈವದ ಕಟ್ಟು ಕ್ರಮಟು ಸಾಧಾರಣ ಮುಕ್ಕಾಲು ಭಾಗ ಆವೇಶ ಇಪ್ಪುಜಿ ನಮಕ್ ಪಂಡ ಅವು ನರ್ತನೆ ಆ ಸೇವೆ ಸಂದರ್ಭಡು ಮುಕ್ಕಲು ವಾದ್ಯ ವೃತ್ತಿನ ಸಂದರ್ಭಡು ಮುಕ್ಕಲು ಪಿಕ್ಚರ್ದ ಪದ್ಯ ವೃತ್ತಿಯರು ಹೊರ ಬನ್ನಾಗ ಸೂಚನೆ ಕೊರಂಡು ಉರಿಪೊರ್ಚು ರಡ್ಡನೇ ಸರ್ತಿಲ ಹೊಡ್ತೇರು ಮೂಜನೇ ಸರ್ತಿಲ ಹೊಡ್ತೇರು ದೈವದ ಆದ ಮಲ್ತಂಡು ಸಾನೋಗು ಮೂಜಿ ಸುತ್ತು ಸೀದ ಬಲಿ ಮೂಜಿ ಸುತ್ತು ಸೀದ ಬಲಿ ಕೂಚನೆ ತರ್ತನೆ ಬೀರಿಂಡು ಬೊಜ್ಜೆತ್ತನೆ ಐಡೋ ಕೊಂಚ ಗಲಾಟೆನೆ ಆಂಡು ಗಲಾಟೆ ಅಂಡು ಸರಿಯಾದ ಉತ್ತರ ಎನರ್ದು ಜಾಸ್ತಿ ಮೂಟ ಗುತ್ತು ದಕ್ಲು ಕೊಡ್ತೇನೆ ಅಕಲು ಮಂಡೆ ತಪ್ಪಿ ಒಂದು వండిರ ಆಗಿ ವೃತ್ತನ ವಾದ್ಯ ವೃತ್ತಿನರಿಗೆ ಮಂಡೆ ನಿಜವಾದವುಲು ಪರಂಪರೆದಕಲು ಭಾರಿ ಶಿಸ್ತುಡು ಇರುಪೇರು ಶಿವರಾಮಣ್ಣ ತಿಬಾರಕಲು ಆಂಡ ಅಕುಲು ಇರುವಿಜ ಅಡೆ ಪೊಸತ್ತು ಒಂಜಿ ಬತ್ತಿನ ವ್ಯಕ್ತಿ ವೃತ್ತನೆ ಅದೇ ಅದು ವಿಷಯ ಪಂಡ ಗೊತ್ತ ಈ ಈ ಮಾರ್ಗಿಲ್ಡು ಪೂರ ಸಾಧಾರಣ ಮಟ್ಟಡ್ ಪೂರ ಈ ಕೊರ್ದಬ್ ಸನೊಟ್ಲ ಪೂರ ಈ ಉರಿಪುನ ಪೂರ ಈ ಎಡ್ಡೆ ಜನಪದ ಉರಿಪುಲಿ ಜನಪದ ಪೂರ ಪದ್ಯ ಉಂಡು ಒವೇ ಕಾರಣಗೂ ಒಂಜಿ ಶ್ಲೀಲ ಅತ್ತಂದಿನ ಅತ್ತಂಡ ಪಿಕ್ಚರ್ದ ಪದ್ಯಲು ಜನಪದ ಗೀತೆಲು ಅತ್ತಂಡ ಎಂದನೆ ಮನ್ಪೇರೆ ತ್ಯಾಗರಾಜರ ಕೀರ್ತನೆ ಅವೇನು ಪೂರ ಉರಿಪೊಲಿ ಒಂದು ಅಕಲ್ನ ಜನಕಲಿಗೆ ತೂಪುನಕ್ಲೆ ಗೊಂದಲ ನಮಕ್ ದೈವ ಕಟ್ಟನಕ್ಲೆಗೆ ಎಲ್ಲ ಪಂಡ್ರೆ ಅವು ನಮ ನಲಿಪುನು ದೈವ ಕಟ್ಟುನಕುಲ್ ನಲಿಪುನ ಅತ್ತನ ದೈವ ನಲಿಪುನ ನಾದಸ್ವರದ ಸಂಗೀತ ಐಕೋಡಾದ ನೇಮ ಮಲ್ಪುನಾಯಿ ಜಾಗೃತೆ ಮಲ್ಪಡು ಇಂಚ ಮಲ್ಪಾವುನಾಯಿ ಜಾಗೃತೆ ಮಲ್ಪಡು ಎಂಕೊಂಜಿ ಇಲ್ಲು ಕಟ್ಟುಂದಂಡ ಎನ್ನ ಇಲ್ಲು ಇಂಚಿತ್ತಿನ ಮೇಸ್ತ್ರಿ ಆವಡು ಇಂಚಿತ್ತಿನ ಇಂಜಿನಿಯರ್ ಆವಡು ಇಂಚಿತ್ತಿನ ಪೇಂಟರ್ ಆವಡು ಇಂಚಿತ್ತಿನ ವಾಸ್ತುಶಿಲ್ಪಿ ಆವಡು ನಿಘಂಟು ಮಲ್ತ ನಮ್ಮ ಇಲ್ಲು ಮಲ್ಪ ಅವು ನಮ್ಮ ಈ ಜನ್ಮಗು ಮಾತ್ರ ಮುರಣಿ ಪೂರ್ವ ಜನ್ಮಗು ಬಾಯ್ದಾಡು ಅನ್ಪೆ ಮುರಣಿ ಏನೊಂಜಿ ಅಜ್ಜನ ಕೋಲ ಬದಿತ್ತೆ ಅಜ್ಜನ ಕೋಲ ಪೋನಾಗ ಎದುರುಡು ಪಾರ್ದೇರಿ ಎಂಜಿನ ಮೊಬೈಲ್ನಲ್ಲಿ ವಿಡಿಯೋ ವಿಡಿಯೋ ಚಿತ್ರೀಕರಣ ನಿಷೇಧಿಸಲಾಗಿದೆ ಅವ್ರು ಎದುರುಡೆ ಕೋಲದ ಎದುರು ಫೋನ್ ಬರ್ದೇರಿ ಯಾನ್ ಜೊತೆ ಬರೆದು ಬರ್ದೇರಿ ಮೊಬೈಲ್ ಅನ್ನು ಏರೆಗ್ಲ ಮೊಬೈಲ್ ಮುಟ್ಟಿ ಎರ್ನೆಜ್ಜಿ ಮುಟ್ಟಿ ಎರ್ನೆಜ್ಜಿ ಅವ ಹಿಂಗ ಏನ್ ಬಂಡ ಒಂದು ಇಂಚನೆ ಪೂರ ಮಾತೇರ್ನೆಲ್ಲ ಇಂಚನೆ ಎದುರುಡು ಪಾಡ್ದು ಬಿಟ್ಟಿಯರ್ನ ಒಂಜಿ ಎಡ್ಡೆ ಐಟ್ ಒಂಜಿ ನಮ್ಮ ಸ್ಪಷ್ಟೀಕರಣ ಮೊರನಿ ಬತ್ತಂಡು ಇತ್ತೆ ಮೊಬೈಲ್ಡ್ ವಾದ್ಯ ಒಂದು ನಿಷೇಧ ನಮ್ಮ ಮಲ್ತಾಡಲ್ಲ ಇತ್ತೆ ನಮ್ಮ ಮಲ್ಪ ಸರಿ ದಾಖಲೀಕರಣ ಮುರಣಿ ದಿನ ಇತ್ತೆ ಒಂಜಿ ಸಂಜುವನ್ನಾಗ ದಾದಾನ್ಲ ಒಂಜಿ ಪ್ರಶಸ್ತಿಗ ಮುರಣಿದ ದಿನ ನಮಕ್ ಅರ್ಜಿ ಬಾಡಿನ ಸಂದರ್ಭಡು ಈ ಫೋಟೋ ದಾಖಲೆ ಇಜ್ಜಿಂದಂಡ ಅಕಲೆಗ ಅವಳು ಬಂಗ ಆಪುಂಡು ಈ ಕಲಾವಿದರ ಇಟ್ಟು ಸೋಪೇರು ಅಪಗ ಒಂಜಿ ನೇಮ ಮಲ್ಪವನಕುಲು ಮಲ್ಪವನಕಲು ಅಕಲು ಮಾತ್ರ ಚಿತ್ರೀಕರಣ ಮಲ್ಪಡು ಒಂಜಿ ತಿಕ್ಕಿನಕುಲು ನಮ್ಮ ಮಲ್ಪುನವು ಇತ್ತೆ ಒಂಜಿ ಬಣ್ಪುನ ಇತ್ತೆ ಒಂಜಿ ಚಿತ್ರೀಕರಣ ಮಲ್ಪುನ ಈರು ಎಕಡ ಬಣ್ಣ ಪೂ ಬತ್ತಡಿ ಪ್ರಾರ್ಥನೆ ಮಲ್ಪುನಾಗ ವಿಡಿಯೋ ಮಲ್ಪುನಾಯಿ ಕುಟುಂಬದ ఆయన ವಿಡಿಯೋ ಮಲ್ತೇಡ ಆ ದೈವಗ ఆయన ದೈವಗ ಪ್ರಾರ್ಥನೆ ಈ ನರ್ತನ ಪೂರ ಬಿಡ್ತಾನೆ ಮಲ್ಪಾಡು ನರ್ತನ ಪೂರ ಅಂತ ಇಂಚಿತ್ತಿನವೇನು ಪೂರ ಮಲ್ಪನ ಯಾಂ ಪನ್ಪುನ ಹೊರ ನರ್ತನಗ ಅವಕಾಶ ಕೊರನ ನರ್ತೆಗಿಂದ ಗಂತಿನವು ಇರ್ನ ಬೊಲ್ಲೆಂಜಿರಿಗಲ ಬರ್ಕೊಂಡು ಬಕ್ಕ ಅದು ಐಡ್ದ ಅವಕಾಶ ಇಂಚೆಗೆಂಡ ಏರು ನೇಮ ಮಲ್ಪವೇನ ಮಲ್ಪವು ನಾಯನ ದಾಖಲೆಗೆ ಮಾತ್ರ ಒಂಜಿ ಅವಕಾಶ ಕಲ್ಪಿಸಾಡು ಹೊರತಾದು ಪ್ರತಿ ಒರಿ ವಿಡಿಯೋ ದೆಪ್ಪುನವು ಮೊಬೈಲ್ ಮಲ್ಪುನವು ಐಕ ಅವಕಾಶ ಕಲ್ಪಿಸಾಯರೆ ಬಲ್ಲಿ ಪಣಪನವೇನು ನಿಘಂಟು ಮಲ್ತಂಡ ಈರು ಬನ್ಲಗನೆ ಸುರುಕೆ ಚಿತ್ರೀಕರಣ ಇಜ್ಜಿ ಬಣ್ಣದ ಮಲ್ತಂಡ ಕಾರ್ಯಕ್ರಮ ಮುಕ್ತಾಯಕ್ಕೆ ಬರಂದಿಲ್ಲ. ಧರ್ಮ ದೈವದ ಒಂಜಿ ವಿಷಯ ಅವು ಪಂಡ ಈ ಕೋರ್ದಬ್ಸ ನೋಡು ಈ ಸಂಕೊಳಿಗಳಿಗೆ ಕೋಲ ಆವಡ್ದು ಇತ್ತು ನಂಡ ಧರ್ಮ ದೈವಗೂ ಅಲ್ಪ ಕೋಲ ಆವಡಿ ಕೋರ್ದಬ್ಸ ನೋಡು ಈ ಧರ್ಮದೈವ ಬಂಡೆಯರವು ಧರ್ಮದೈನ ಗುಲಿಗೇನಿ ಗುಲಿಗೇನೆ ಗುಲಿಗೇನಿ ಅವು ಪಂಡ ಈ ಸಂಕೊಳಿಗೆ ಬರ್ರೆ ದುಂಬು ಈ ಓಮ ಎರಡು ಓಮ ಓಮ ದೀಪುನಿ ಓಮ ದೀದ್ ಈ ಕೋರಿ ಪುರ ಪಂಡ ಕೈಟೆ ಕೋರಿನ ಮಲ್ಪೋಡು ಓಮ ಪುರ ಮಲ್ಪೇಡು ಕೋರಿದ ಮಂಡೆನ ಕೈಕೆ ಹಾಕದು ಕೈಟೆ ಹಾಕದು ಅವಿನ ತುಂಡು ಮಲ್ತದು ಅವೇ ನೆತ್ತಿರನು ಓಮಗ ಮೈತದು ಅವು ಬಂಡ ಅವು ಕಟ್ಲುಂಡು ಸಂಗುಲಿಗೆ ಅವಳು ಶುದ್ಧ ಮಂಡ ಸಂಗುಲಿಗೆ ಕೋಲ ನೇಮ ಆಪುಣಿತನಲ್ಲ ಅಲ್ಪ ಅವು ಓಮ ಆವಡೊಂದು ಧರ್ಮದೈವದ ಓಮ ಅದು ಅಪ್ಪ ಮಾತೆರ ಶುದ್ಧ ಆದಲ್ಪ ಐದೊಕ್ಕ ಮಾತ ಪೊರ್ಲು ಅವು ಈ ರೀತಿ ಅವು ಧರ್ಮದೈವ ನೇಮೋಡೆ ಆ ಓಮ ಮಲ್ಪು ಓಮ ಮಲ್ಪುಣ ಮುಕ್ಕಲ್ದಿ ಮಲ್ಪುನತ್ತೆ G G G G G ಆವರಜ್ಜೇಕ್ ಆವರಜ್ಜಿ ಆವರಲಜ್ಜಿ ಆ ಓಮನೆ ಆವರ ಓಮನ ಬಚ್ಚಿರೆ ಬುಲೊಂಜಿ ಕೊಡ್ಪುನು ಬಚ್ಚಿರೋ ತಿನ್ಪುನು ಐದು ಬೊಕ್ಕ ಅವು ಗುಳಿಗ ಕಟ್ನಾಯನ ಮಲ್ಪುನ ಅಥವಾ ಬೇತೇನೆ ಕಟ್ಟುನಾಯನ ಎಂಚ ಸಂಕೋಳಿ ಗುಳಿಗ ಕಟ್ನಾಯನ ಓಮದ ಧರ್ಮದೈವ ಸಂಕುಳಿಗೆ ಧರ್ಮದೈವ ಗುಳಿಗೆ ಆಪುನ ಸಂಕುಳಿಗೆ ಆಪುನಿಗೆ ದುಂಬವು ಅವು ದುಂಬು ಮಲ್ಪುನಾಯೆ ಬೇತೇನೆ ಪಾತ್ರಿ ಕಟ್ಟುನಾರು ಬೇತೇನೆ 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 ಧರ್ಮದೈವ ಧರ್ಮದೈವ ಆ ಧರ್ಮದೈವ ಸಂಧಿಂಡ ಅಂದ ಅವು ಇಂಚನೆ ಗುಲಿ ಅವು ಪಂಡ ಈ ಪಂಡ ಈ ಗುಲಿಗನ ಕೋಲ ಹೊಡತ್ತೆ ಒಂದು ಪಂಡ ಆ ಪೊರ್ತುಡು ಪಂಡ ಮೈಲೇಡ್ ಬತ್ತುನು ಸಂಕುಳಿಗೆ ಅದನ್ನ ಈ ರಾವಣ ಪುರಾಂಡ ಬಣ್ಣೊಡ್ಲಾಕುನು ಬಣ್ಣೊಡ್ಲಾಕುನು ಸಂಕುಳಿಗೆ ಅದನ್ನ ಅಂಚತ್ತ ಕಚ್ಚಬಾರ್ದು ಎಣ್ಣೆ ಬತ್ತುನ ಅವು ಎಣ್ಣೆ ಬತ್ತನ ಎಣ್ಣೆ ಪತ್ತೋಡು ಈ ಹೋಮ ಆವಡು ಧರ್ಮದ ಎಣ್ಣೆ ಬತ್ತಿರ ತುಂಬ ಅವಡು ಬಕ್ಕ ಈ ಪಂಡೇರಿ ಎಕಡೆ ಪಂಡೇರಿ ಈ ಬಟ್ಟಲ್ಡು ಒಂಜಿ ಹಾಕೊಂಡು ಎಕಡೆ ಪಂಡೇರಿ ಬಟ್ಟಲ್ಡು ಪಂಡ ಈ ಕೋರ್ದಪ್ಪ ನೋಡು ಸಾಧಾರಣ ಮಟ್ಟಡು ಅವ ಮೇರೆ ಗೊತ್ತುಪ್ಪು ಈ ತಿಪ್ಪಿಡು ಎಣ್ಣೆ ಬತ್ತನಲ್ಲ ಉಂಡು ತಿಪ್ಪಿಡು ಎಣ್ಣೆ ಬತ್ತನ ತಿಪ್ಪಿಡು ಎಣ್ಣೆ ಬತ್ತುನ ತಿಪ್ಪಿನ ಏತೋ ತಿಪ್ಪಿ ಕೊರ್ಪೇರು ಐನು ಮಂಡೇಡು ಹಾಕದ ಆ ತಿಪ್ಪಿನ ದರಿಪೋಡು ಅವು ನಮ್ಮ ನೆತ್ತೇರು ಜಪ್ಪುನ ಉಂಡು ದೇಟು ಮಂಡೇಡು ಪೂರ ಅಂಚಿನ ಪೂರ ಕಮ ಉಂಡು ಬಕ್ಕ ಈ ಮೌನೋಡು ಎಣ್ಣೆ ಬತ್ತನಲ್ಲ ಉಂಡು ಮೌನ ಉಗ್ರಜ್ಜಿ ಅಂದೆ ಶಾಂತ ಅತ್ತ ಅತ್ತತ್ತು ಮೌನ ಪಂಡ ಇರೇಗ್ ಇರು ವಾದ್ಯ ಎರಜ್ಜಿ ಆ ವಾದ್ಯ ಗುಳಿಗೆ ಉಗ್ರೋಡೆ ಉಗ್ರೋಡೆ ಆ ವಾದ್ಯ ಎರಜ್ಜಿ ವಾದ್ಯ ಎರಜ್ಜಿ ಮನಿ ಮಂಬು ಮನಿ ಪರಿಜ್ಜಿ ಏರ್ಲಜ್ಜಿ ರೈಟ್ ಪೂರ ಆಪ್ ಮಲ್ಪೇರು ಆ ರೈಟ್ ಪೂರ ಆಪ್ ಮಲ್ಪೇರು ಪೂರ ಉಂದವೇರು ಐಡ್ದು ಬೊಕ್ಕ ಇರು ಎಣ್ಣೆ ಪತ್ತದು ಎಣ್ಣೆ ರಾಪ ಉಂಡತಿ ರಾಪದ ಅದು ಸಂಧಿ ಆಯ್ನ ಹಿಡ್ದು ಬೊಕ್ಕ ವಾದ್ಯ ವಾದ್ಯ ಐಡ್ದು ಬೊಕ್ಕನೆ ವಾದ್ಯ ಆ ಗಗ್ಗರ ಪತ್ತನಾಗ ವಾದ್ಯ ವಾದ್ಯ ಐಕು ದುಂಬು ದಾಲಜ್ಜಿ ಮನಿ ಮಂಬಿಜಿ ಮಾಣಿ ಮಂಬುಜ್ಜಿ ಅವು ಒಂಜಿ ಕ್ರಮ ಕೊರ್ದ ನೋಡು ಬಕ್ಕ ಅಕ್ಕನ ಕ್ರಮ ಇಂಚಿನದ ಪಂಡ ಇರೆಗ್ ಅಕ್ಕಲಿ ಒಂಜಿ ನೇಮ ಪುರಾಂಡ್ ಒಂಜಿ ನೇಮ ಪುರಾಣ ನೇಮ ಆಯ್ನಿ ಬೆಟ್ಟಿಗೆ ಅಕ್ಲಿ ಪನ್ಪುನ ಇಂಚಿನದ ಪಂಡ ಅಕ್ಕನ ಶಬ್ದ ಈ ಸರ್ತಿದ ನೇಮ ಮುಗಿಂಡು ನೀವು ಆ ಪಂಡ ಅಕ್ಲಿ ಬೇಜಾರು ಪಂಡ ಬರಿಪಿನ ಕಾಲ ಗತ್ತ ಒಂಜಿ ವರ್ಷ ಪಿರಬೋಣು ಅನ್ಪಿರ ಅಕ್ಲಿಗೆ ಪಂಡ ಆ ಭಾವನೆ ಉಂಡು ಅವು ಒಂಜಿ ಬಾರಿ ಹೆಂಗ್ ಖುಷಿ ಆಕಲ್ಡ ಬೊಕ್ಕಂಚೆಗಂಡ ಈ ಭಾವನೆ ಪ್ರತಿ ಒಂಜಿ ಶ್ರದ್ಧೆಡು ಆರಾಧನೆ ಮಲ್ಪನಂಚಿತ್ತಿನ ಪ್ರತಿ ಕ್ಷೇತ್ರದ ಅಕ್ಕಲ್ಡ ಉಂಟು ಅವಕ್ಕಲ್ ಪನ್ಪಿನ ಈ ಕಾಲದ ಆಂಡು ನನ್ನ ಮೇಲ್ ಕಾಲದ ಒಕ್ಕ ನೇಮ ಕಟ್ಟುನಕ್ಲ ನುಡಿಕಟ್ಲ ಕೆಲವು ಕಡೆ ಅಂಚುಂಡು ಆ ಕಟ್ಟ ಕಡೆಕ್ ನನ್ನ ನನ್ನ ಮೇಲ್ ಕಾಲುಗತ್ತ ಪನ್ಪುನ ಬನ್ನಗ ಕನ ನೀರು ಬರಪನಂಚಿತ್ತಿನ ಒರುತ ದುಂಬದಕ್ಕಲಂಜಿ ಪಾತ್ರೆ ಕತೆ ನೇಮ ಕಟ್ಟುನಕ್ಲ ನಮ್ಮ ನಿಷ್ಠೆ ನಿಷ್ಠೆ ಅಂದ ನಿಷ್ಠೆ ನಿಯಮ ನಮ್ಮ ಅವು ನಮ್ಮ ಪಾಲನೆ ಮಲ್ಪುಡ ನಮಕ್ ಸಮಯ ಒಂಜಾತ ದುಂಬು ಪೋಂಡು ಮಸ್ತ್ ಹೆಚ್ಚಿಗೆ ದೆತ್ತೊಂಡ ಎಂಕೊಂಜಿ ಎರಡನೇ ರಾಮನ್ನಡೊಂಜಿ ಕೇಂದ್ರ ಎತ್ತಂಡು ಎಂಕ್ ಭಾರಿ ಖುಷಿ ಆಯ್ನಿದಾದ ಕೇಂದ್ರ ದೈವದ ಕೊಡಿಯಟ್ಟು ನಮ್ಮ ಹಿರಿಯಾಕುಲು ಅನಿವಾರ್ಯ ಆ ಕಾಲಗಟ್ಟೋಡು ಕಲಿ ಗಂಗಸರ ಪರಂದೆ ಅಕಲೆ ಸಾಧ್ಯನೇ ಇಜ್ಜಾಂಡ್ ತಿಕ್ಕುನು ಮೂಜಿ ಮುಕ್ಕಾಲು ತಿಕ್ಕುನ ಪೊರಿಬೊದ್ದೊಳ್ಳು ಇಲ್ಲ ದಿನದೆಪ್ಪೊಡು ಬಡಜೋಕ್ಲೆಗೆ ಅವ್ವತ್ತಂದೆ ಬೇತ ಇಜ್ಜಿ ಅಪಗ ಈ ಸಂದರ್ಭದ ಅಕಲೆಗೆ ಆ ಮೇಕೈತ ಬೇನೆ ಪೋಯರೆ ಗಂಗಸರ ಕಲಿ ಅನಿವಾರ್ಯ ತಿಕ್ಕಿರೆಟ್ಟೆ ಅಕುಲು ಮಲ್ತಂದ್ರೆ ನಾ ಪರಾದಂದು ಪಣಪನತ್ತೆ. ಪ್ರಸ್ತುತ ನಮ್ಮ ಈ ಒಂಜಿ ದೈವದ ಕಲತಕುಲು ಸಮಾಜದ ಕಲೆಗೆ ಒಂಜಾತ್ ಕುಸಿತಾಯರೆ ಕಾರಣ ಲವ್ವೆ ನಮ್ಮನ ನಮ್ಮ ಜುಟ್ಟು ಹೋಗೆಂಡ ಅವ್ವೆ ನಮ್ಗೆ ದುರ್ಬುದ್ಧಿ ಉಂಡು ಪಣಪುನವೇ ಅಕಲ್ನ ಕೈಕ ನಮ್ಮ ಜುಟ್ಟು ಕೊರಲೆಕ್ಕ ಪಂಡ ತಪ್ಪು ಮಲ್ಪ ಮೋಕೆ ಮಲ್ಪನಕ್ಲ ಮಸ್ತ್ ಜನ ಅಪ್ಪಗ ದುಶ್ಚಟ ಮುಕ್ತವಾಯಿ ನನ್ನ ಚಿತ್ತನ ದೈವಾರಾಧನೆದ ಬಗ್ಗೆ ಪಂಡರೀರು ಈರ್ಲ ಒವೇ ಕಾರಣಗೂ ದುಶ್ಚಟ ದಾಂತೆ ಈರು ಮಲ್ತೊಂದುಳ್ಳಾರೆ ಯಾನ್ ಪನ್ಪುನಿತೆ ದೈವೊಳಗೆ ಈರು ಸ್ಪಷ್ಟ ಬಂಡರ ಅಮೃತ ಅಂದ್ ಕಲಿಯತ್ ಐತ ಅರ್ಥ ಮುಹೂರ್ತ ಕಾಲಡು ಮುಹೂರ್ತದಾರೆ ಒರಿ ಮೂರ್ಣಂಜು ನೀರ ಐಕ್ ಒಂಜಿ ಬೊಟ್ಟುಲ ನೀರು ಪಾಡಂದನೆ ಕೊರ್ಪನ ಉರ್ಕಾರ ಒಂದಿಪ್ಪೋಡು ಅವು ಪರಂಡ ಆರೋಗ್ಯ ಗೆಡ್ಡೆ ಅವದಾಲ ತೊಂದರೆ ಹಚ್ಚಿ ಆ ಗುಲಿಗನ ಮೂಲೋಡು ನಮಕ್ ರಾಕ್ ಬಂಡ ಕಲಿ ಗಂಗಸರ ಕಾಲಗೊಟ್ಟಿತ್ತಂಡೆ ಇಜ್ಜಾಂಡತೆ ಅಪ್ಪಗ ದಾದ ಬಂಡ ನಾನು ಇರ್ಡಲ ವಿನಂತಿ ಮಲ್ಪುನು ದಾಯಕೆಂಡ ಸಮಾಜ ನಿಕುಲು ಯುವ ಪೀಳಿಗೆ ನಮ್ಮ ದೈವ ಕಟ್ಟುನಕುಲು ಸಾವಿರ ಜನ ನಮ್ಮನ್ನು ನಂಬುದುಲ್ಲೆ ರಾಮಣ್ಣ ದಾದಕೆಂಡ ನಮ್ಮ ಸಮ ಕುಟುಂಬನ ಪುಡಪೆರಿಪ್ಪುನಕುಲತ್ತು ಕುಟುಂಬನ ಒಟ್ಟು ಮಲ್ಪೆರಿಪ್ಪುನಕುಲು ಕಷ್ಟೊಡಿತ್ತಿನಕಲ ಕಣನೀರು వచ్చిನ ಒಂಜಿ ಇಂಬುದ ಶಕ್ತಿಯಾದ ನಮ್ಮ ತೋಜನಕುಲು ಅಪಗ ಸಮಾಜಗೂ ಸದ್ಬುದ್ಧಿ ಕೊರ್ಪುನಂಚಿತ್ತನ ಗುರುಕುಲ ಆವಡ್ ನಮ್ಮ ಅಪಗ ದುಶ್ಚಟ ಕಲಿ ಅವೇನು ಒಂಜಿ ವೇಳೆ ಕಲಿ ಇತ್ತಲ್ಲ ಅವೇನು ಇಡ್ಲಿ ಮಲ್ಪೆರನ್ಲ ಆಪುನು ಅತೆ ಈ ಗಂಗಸರ ಪ್ರಸಾದ ರೂಪ ಕೋರುಂಡ ಎಲ್ಲ ದಿನ ಅಮಲಾದ ಆಯಿ ಪ್ರಸಾದ್ಯತೋನು ಅಭ್ಯಾಸ ಅದು ಇತ್ತು ಈರೆಗೊಂಜಿ ಗಟ್ಟಿ ನಿರ್ಧಾರ ಉಂಡು ಇರ್ನ ಆತ್ಮಸ್ಥೈರ್ಯ ಮಾತೆರೆಗ್ಲಿ ಇಪ್ಪೊಡೊಂದಿಜ್ಜತ್ತೆ ಎನ್ನ ಆತ್ಮಸ್ಥೈರ್ಯ ಮಾತೆರೆಗ್ಲಿ ಇಪ್ಪೊಡೊಂದಿಜ್ಜತ್ತೆ ಅವೇ ಎಲ್ಲ ದಿನ ದುರ್ಬುದ್ಧಿಗೆ ಪ್ರೇರಣೆ ಆಯಿರಬಲ್ಲಿ ಇಂಚಿತ್ತಿನ ದುಶ್ಚಟ ಮುಕ್ತ ಆರಾಧನೆಗೆ ಆಯಿ ನಾತ್ ಈರು ಪಂಡನಲ್ಕನೆ ಅವೇನು ದುಶ್ಚಟದ ವಿಮುಖ ಆಪನಲ್ಕ ಈರ್ನೊಂಜಿ ಒಂಜಿ ದುಂಬುದ ಪೀಳಿಗೆಗೆ ಈರೊಂಜಿ ಮಾರ್ಗದರ್ಶನ ಈರ್ ಮಲ್ಪೊಡು ಈರ್ ವಿದ್ಯಾವಂತೆ ಆದ ನೇಮ ಕಟ್ಟೊಂದುಳ್ಳಾರು ಅವತ್ತೊಂದು ಈರ್ನ ಬದುಕಡವೇನು ಪಾಲಿಸ ಒಂದುಳ್ಳಾರು ಎನ್ನೊಂಜಿ ಭಿನ್ನಪ ದಯಗೆಂಡ ಸಮಾಜೋನ್ನಮ ದುಶ್ಚಟ ಮುಕ್ತ ಸಮಾಜ ಆಪಿಲಕ ಮಲ್ಪೊಡು ದಾದ ಪನ್ಪರ್ ಈರ್ನಕ್ಕೆ ಪಂಡ ಇತ್ತೆ ಈ ಅಜ್ಜನ ಇಟ್ಟೆ ಪನ್ಪುನು ಎಂಕ್ಲಿತ್ತೆ ಯಾನ್ ಅಜ್ಜ ಕಟ್ಟನಲ್ಲ ಒಂಜಿ ಕಟ್ಟುಂಡು ಅಮೃತಲ ಕರಿಯ ಬಂಗಾರಲ ಅಂತ ಪನ್ಪುನು ಅಮೃತ ಬಣ್ಣ ನಾವು ಯಾನೊಂಜಿ ಅವು ಮಲ್ತ ಕಾಲಿಂಜ ನಾಲಾಗಿ ನಕ್ಕುನು ಮಾತ್ರ ಪಂಡ ಈ ದುಂಬುದ ಪೀಳಿಗೆ ಪಂಡ ಎನ್ನಲೆ ಕೊಡಿ ಯಾನತೆ ಏರು ಪಂಡಲ ಈ ಈ ಕೋಲದ ಪೊರ್ತುಲ್ಲಂಚೆನೆ ಕೋಲದ ಪೊರ್ತುಲ್ಲಂಚೆನೆ ಪಾರ್ಪುನ ಇತ್ತನಂಡ ಅವು ಬುಡುಗಡೆ ಮಲ್ಪುಲೆ ಮಲ್ಪುಲೆ ಬುರ್ಚಿ ಅವು ಪನ್ಪುನಂಚಿನ ವಿಚಾರನೇ ದೈವದ ವಿಚಾರ ಎಲ್ಲ ಪನ್ಪುನೆ ದಾಯಿ ಪನ್ಪೆಗೆಂಡಿನ ಪಾತ್ರೆ ದಡ್ಡ ಎರುಬೋರಿ ಕರ್ತೊಂದಿನ ಕಾಲ ಇತ್ತಂಡು ನಮ್ಮವಳು ಪರಿವರ್ತನೆ ಅದು ಉಂಟುದುಂಡಿತ್ತೆ ತೆತೋನು ಜೇರ ಸತ್ಯುಳು ದೆತ್ತನು ಅವ್ವತ್ತು ಮುಖ್ಯ ನಮ್ಮ ಭಕ್ತಿ ಮುಖ್ಯ ಆಲೋಚನೆ ಎರುಬೋರು ಹಿಡಿದು ಕೋರಿಗೆ ಜೈದುಂಡು ಸತಿ ಸಹಗಮನ ಪದ್ಧತಿ ಇತ್ತು ನಮ್ಮವಳು ಉಂತುಜ ಇತ್ತೆ ಪುಣ್ಣು ನಮ್ಮ ಲೋಕದ ಕಣ್ಣು ಪಂಡದು ನಮ್ಮ ಅಗ್ಲೇನು ತೂಪು ಜನ ಸಮಾಜ ಕಂಟಕಾಪನ ಆರೋಗ್ಯಕರ ವಿಚಾರಲೇನು ನಮ್ಮ ಕೆಲವೊಂಜಿ ರೀತಿಯ ಬದಲಾವಣೆಗೆ ನಮ್ಮೊಂಚೂರು ಮನಸ್ಸು ಮಲ್ತಡ ದುಂಬುದ ದಿನೋಕಲೆಡು ಶ್ರೇಷ್ಠವಾಯಿನ ಶುದ್ಧವಾಯಿನ ಸುಸಂಸ್ಕೃತವಾಯಿನ ಒಂಜಿ ದೈವಾರಾಧನೆಗೊಂಜಿ ಅಜ್ಜ ಆವು ಪಣಪನಂಚೆ ತುನೋಚನೆ ನಮ ಪನ್ನವೇ ಸರಿಯತ್ತು ಸರಿ ಸಹಸ್ರ ದೃಷ್ಟಿಲು ಮಾತ ಉಲ್ಲ ಅಕಲ್ನ ಅಕಲ್ನ ಇಚ್ಛೆಗೆ ಅನುಸಾರ ಅದು ಪೋಪುಂಡು ಇನ್ನಿತ ಕಾರ್ಯಕ್ರಮ ಬರ್ತದೆ ಬಯಲು ಸಂಜೀವಣ್ಣ ಬಾರಿ ವಿಶೇಷವಾದ ಮೂಡಾಯಿ ಪಡ್ಡಾಯಿ ಬಡಕಾಯಿ ಈ ಗುಳಿಗೆ ಕೋಲದ ಕ್ರಮದ ಬಗ್ಗೆ ಬುಕ್ಕ ಆಚರಣೆದ ಬಗ್ಗೆ ಒಂಜಾತ ಕಟ್ಟುಕ್ರಮಕಲ್ನ ಬಗ್ಗೆ ಬಾರಿ ಸ್ಪಷ್ಟವಾದ ಬುಡುಪಾದ ಕೊರಿಯರು ಇವ್ರನ್ನ ಆಶೀರ್ವಾದ ಮಾತ ತುಳುನಾಡದ ಬಂಧುಳಿಗಿಪ್ಪಡು ಮಾತ ವೀಕ್ಷಕ ಬಂಧುಳಿಗಿಪ್ಪಡು ಪಣದಿಯಾನಿರಡ ಮಲ್ಲ ಆಶೀರ್ವಾದ ಪೂರ್ವಕವಾದ ಚೇತನ ವಿನಂತಿ ದೊಟ್ಟಿಗೆ ಹಿರಿಯ ಸೊಲ್ಮೇಲಿನ ಸಂದೈತ ಮಲ್ತಂದಿಲ್ಲ ಒಂಜಿ ವಿಷಯ ಎಂಜಿನ ಪಂಡ ನಮ್ಮ ರೀತಿ ಕೆಲವು ವ್ಯಾಕ್ಸಿನ್ ಬರಾತಿಜಿ ನಮ್ಮ ಮಕ್ಳು ಎಂಕ್ಲ ನಕ್ಲಿ ಬರೋ ಗೊತ್ತಿಜಿ ಪಂಡ ಯಾನ ದೇತೊಂದೆ ಮಾತೆಲ್ಲ ದೇತೊನ್ಲೆ ಯಾನು ಅನ್ಪುನು ಎಡ್ಡೆ ಇರ್ನ ಸೂಚನೆ ಪಂಡ ಇತ್ತು ಯಾನ ಇತ್ತು ದೇತೊಂದು ಬತ್ತೀನಿ ನೇಮ ಕಟ್ಟು ನಕುಲ್ಲ ವ್ಯಾಕ್ಸಿನೇಷನ್ ಸಾರ್ವಜನಿಕ ವ್ಯಕ್ತಿ ರಂಗೋಗು ಪೋಪಿನ ಇತ್ತೆ ಇಂಜಿನ ಸರ್ಕಾರದ ಫ್ರಂಟ್ ಲೈನ್ ಅಂದ ಇಂಜಿನ ಅಲ್ಲ ಆ ಫ್ರಂಟ್ ಲೈನ್ ದೈವದ ಕೆಲಸ ನಕುಲ್ಲ ಬರ್ಪೆ ಅಂದ್ರೆ ನಮ್ಮ ಪೋಡಿರದಾಲಜಿ ಪೋಡಿರದಾಲಜಿ ಸರಿಯಾದ ಇರು ವ್ಯಾಕ್ಸಿನೇಷನ್ ದೇತೊನ್ಲೆ ಎಡ್ಡೆ ಸೂಚನೆ ರಾಮಣ್ಣ ನಿಜವಾದ ಇರು ಒಂಜಿ ದೈವ ಕಟ್ಟುನಾರಾದಿತ್ತೊಂದು ಸಮಾಜಗೂ ಗುರು ಸದೃಶವಾದ ಎಡ್ಡೆ ಬೊಲ್ಪುದ ಪಾತ್ರ ಕೊರಿಯರು ಈ ಕಾರ್ಯಕ್ರಮ ಬರ್ತದೆ ಸ್ಪಷ್ಟವಾಯಿನಂಚುತ್ತಿನ ನಿಖರವಾಯಿನ ಪಾರ್ಧನ ದಾಖಲೆದೊಟ್ಟಿಗೆ ಇರ್ನ ಅನುಭವ ಜ್ಞಾನದೊಟ್ಟಿಗೆ ಜನಕ್ಲೆಗ್ ಸಾಮಾಜಿಕ ಜಾಲತಾಣದಕ್ಲೆಗ್ಲ ವೀಕ್ಷಕ ಬಂಧುಗಳಿಗೆಲ್ಲ ಸ್ಪಷ್ಟ ಸಂದೇಶ ಕೊರಿಯರು ರಾಮಣ್ಣರಿಗೆ ಮಲ್ಲ ಸೊಲ್ಮೇಲನ ಸಂದೈತ ಮಾಡ್ತಂದಲ್ಲ ಅಂಚನೆ ಇರ್ನ ಜೀವನಡು ಒಂಜಿ ಆದರ್ಶ ವ್ಯಕ್ತಿ ಆಯಿನಂಚಿತ್ತಿನ ಇರ್ನ ತಮ್ಮಲೇನು ಹಿರಿಯರ ನೆಂಪು ಮಲ್ಪನ ಕೆಲಸ ಮಲ್ತಾರೆ ಒಂದು ನಮ್ಮ ದುಂಬುದ ಪೀಳಿಗೆಲ ನಂಗೆ ಏರು ಸಾಧಿತೋಜ ಏರು ಬೊಳುಪು ಪರಡೆ ಅಕ್ಲ ನೆಂಪು ದೀಪ ನಂಚಿತ್ತನ ಕೆಲಸ ಆವಡೆ ಪಣಪನೆ ತೊಟ್ಟಿಗೆ ಏರಿಗೆ ಮಲ್ಲ ನಮಸ್ಕಾರ ವೀಕ್ಷಕ ಬಂಧುಗಳೇ ನಿರಂತರವಾದ ತೋಂದಿಪ್ಪುಲೆ ದೈವದಗಳ ಕಾರ್ಯಕ್ರಮ ಇನಿತ ದಿನ ನಮ್ಮೊಟ್ಟಿಗೆ ಗುಳಿಗ ದೈವದ ಪುಟ್ಟು ಪುರಾಪದ ಬಗೆಟ್ ಬಾರಿ ಪುರುಳುಡು ನಂಗೆ ತಿಳುವಳಿಕೆ ಕೊರನಂಚಿತ್ತನ ರಡ್ಡು ಒಂಜಿ ಹಿರಿಯ ತಾರೆ ಒಂಜಿ ಕಿರಿಯ ತಾರೆ ರಡ್ಡು ಜನಲ ಬಾರಿ ಪೊರ್ಲುದ ನಂಗೆ ಸಂದೇಶ ಕೊರಿಯರು ಅಕಲ್ನ ನುಡಿಸೇಸಿದ ಒಂಜಿ ಸಿಂಚನ ನಮ್ಮ ನೆತ್ತಿದ ಮೆತ್ತಿಪ್ಪಡು ಏಪಲ ನಮ ಆರೋಗ್ಯಕರವಾಯಿನಂಚುತ್ತನ ಆರಾಧನೆ ನಡಪಡೆ ನೋಪುನ ದೈವಳು ನಮಡೆಜ್ಜ ನಮ್ಮ ಕಾಪುನ ದೈವಳು ಪಣಪನಂಚುತ್ತನ ಸತ್ಯವನ್ನು ತೆರೆದುಕೊರೊಂದು ಈ ಗುಳಿಗ ದೈವ ನಮಕ್ ಕಬ್ಬಿನಂಚಿತ್ತನ ಮಾತ ಈ ಪ್ರಸ್ತುತ ಗಳಿಗೆ ದೋಷಗಳೇನು ಪೂರ ದೂರ ಸಾರಿ ಮಲ್ಪಡೆ ಲೋಕಗೂ ಕಬ್ಬಿನಂಚಿತ್ತಿನ ಈ ಒಂಜಿ ಕೊರೋನಾದಂಚಿತ್ತನ ಪೂರ ಸಂಕಷ್ಟನು ತಟ್ಟು ಪಾರಾವಡ ಪನಪನಂಚಿತ್ತನ ಆಶಯದೊಟ್ಟಿಗೆ ಇರಿತ ದೈವದ ಕೆಲ ಕಾರ್ಯಕ್ರಮಗೂ ನಿಖಲ ಅನುಕೇನೊಂದು ಮುಗಿತರದ ಚುಕ್ಕಿದೆ ಒಂದುಳ್ಳೆ ಮಾತೆರೆಗಳ ಸೊಲ್ಮೆ.